ನಮಸ್ಕಾರ. ಎನ್ನ ಪುದರು ಅಶೋಕ್ ಬಂಗೇರಂದು ಪದವಿನಂಗಡಿ ಗಂಧಕಾಡದ ಪರಿಸರಗಳು ಪೊಂಬದ ಜನಾಂಗಗಳು ಪುಟುದು ದಾಮುನ ಪುಲ್ಲಿ ದಾಮುಂದು ಬನ್ಪಿನಾರು ಎಂಕಲ ಅಜ್ಜೇರು ಪುರಾತನ ಕಾಲುಡುಂಚಲ ನೇಮದ ಚಾಕಿರಿನ ಮಲ್ತೊಂದು ರಾಜನ್ ದೈವದ ಮತ ನೇಮ ನಡಾವಳಿನ ಮತ ಮಲ್ತೊಂಬೈದು ನಂಚಿತ್ರ ಎಂಕಲ ಅಜ್ಜೇರು ಅಜ್ಜೇರು ಕರಿಮೆ ಹಿಡಿದು ಬೊಕ್ಕ ಎಂಕಲ ಅಮ್ಮೇರು ಚಿಕ್ಕಪ್ಪನಕುಲು ಮಾತ ಮಾಧವ ಬಂಗೇರ ಜಾರಪ್ಪ ಪೊಂಬದ ಬೊಕ್ಕ ಗಂಗಾಯ ಪೊಂಬದ ಜಯಂತ ಪೊಂಬದ ಮುಕುಲು ಮತ ದೈವದ ಚಾಕಿರಿ ಮಲ್ತೊಂದು ಬತ್ತದು ಆನಿಡ್ದು ಇನಿವಾರ ಉಂಟಲ ಅಕಲ್ನ ಜೋಕುಲು ಎಂಕುಲು ಎಂಕುಲು ಲಂಚಿನೆ ಎಂಕಲ್ನ ಅಮ್ಮೇರ್ನ ಎಂಕಲ್ನ ಜಾತಿದ ಕುಲಕಸಬುನು ಎಂಕುಲ್ಲ ಮಿಗ್ಗಿ ಬಲಯ ಮಾತೆಲ್ಲ ಎಂಕಲ್ನ ಅಮ್ಮೇರ್ನ ಪಿರವಡು ಪೋದು ಅವಿನ ಕಲ್ತೊಂಬೈದ ಕಲ್ಪದೆರೆ ಎಂಕಲೆಗೆ ಅಂಚಾದ ಪುನಗ ರಾಜನ್ ದೈವದ ಚಾಕಿರಿ ಎಂಕುಲು ಉಡುಪಿ ಕುಂದಾಪುರ ಬೊಕ್ಕ ಈಮೇಟು ಮಂಜೇಶ್ವರ ಹೊಸಂಗಡಿ ಮಾತ ಈಮೇಟುಲ ಪೋದು ಬೊಕ್ಕ ಎಂಕಲ್ನ ನಮ್ಮ ಕುಡ್ಲಾಡು ಮಾತ ದೈವಲ್ನ ಮಾತ ಚಾಕಿರಿ ಮಲ್ತೊಂಬೈದ ಎಂಕಲ್ನ ಅಪ್ಪೆಗ್ ಆಜಿ ಜನ ಜೋಕುಲು ಆಜಿ ಜನಟು ಎಂಕುಲು 4 ಜನ ನೇಮಕಟ್ಟುನಕುಲು ಮನವರು ಬೊಕ್ಕ ವಿಶ್ವನಾಥ್ ಭಾಸ್ಕರ್ ಯಾನ ಅಶೋಕ್ ನೇಮಕಟ್ಟೊಂದು ಬೈದ ಎಂಕಲ ಸಾಧಾರಣ ಮಟ್ಟಿಗೆ ಒಂಜಿ 50 ವರ್ಷ ಪ್ರಾಯ ಆಂಡ್ ಈ ಪೊರ್ತುಡ್ಲ ಎಂಕುಲು ಚಾಕಿರಿ ಮಲ್ತೊಂದು ಎಂಕಲ್ನ ಅಮ್ಮೇರೆಗ್ಲ ಅಂಚೆನೆ ಒಂಜಿ 80 ವರ್ಷ ಪ್ರಾಯ ಮುಟ್ಟೋಗ್ಲ ಆರು ನೇಮಕಟ್ಟೊಂದು ಇತ್ತೇರು ಇತ್ತೆ ಜೋಕುಲು ಎಂಕುಲು ಅಂಚಿನ ಚಾಕಿರಿನ ಮತ ಪೊರ್ಲುಡು ನೀತಿ ನಿಯಮಡು ಮತ ಮಲ್ತೊಂದುಲ್ಲ. ನಾನು ಸಾಧಾರಣ ಮಟ್ಟಿಗೆ 14 ವರ್ಷ ಪ್ರಾಯಡು ಐದು ದುಂಬುಯಾನು ಬೊಂಬೈದ ಊರುಗು ಪೋದು ಅಲ್ಪ ಎಂಕಲ್ನ ದನಿಕುಲೊಂಜಿ ಶೆಟ್ರು ಅರ್ನಲ್ಪ ಒಟೇಲ್ಡ್ ಮಾತ ಬೇಲೆ ಮಾತ ಮಲ್ತದು ಐದು ಬೊಕ್ಕ ಮೂಲು ಒಂಚೂರು ಅಮ್ಮೇರೆಗ್ ಒಂಚೂರು ಎಂಕಲ್ನ ನೇಮ ಕಟ್ಟುನ ಪೊರ್ತುಡು ಅಸೌಖ್ಯ ಆಪುನ ಅಂಚೆತ್ತನ ಪೊರ್ತುಡು ಆ ಪೊರ್ತುಡು ಮಾತ ಫೋನ್ ಮಾತ ದಾಲ ಇಜ್ಜಾಂಡ್ ಅವು ಟೆಲಿಗ್ರಾಮ್ದ ಮುಖಾಂತರಡು ಏನಾನ ಊರುಗು ಲೆಪ್ಪುಡಾದೆ ಅಮ್ಮೇರೆಗ್ ಹುಷಾರಿಜ್ಜಿಂದ ಬನ್ಪಿನ ಲೆಕ್ಕು ಪಾಡಾದೆ ಐದು ಬೊಕ್ಕ ಯಾನು 17 ವರ್ಷ ಪ್ರಾಯಡು ನೇಮ ಕಟ್ಟಿಯರೆ ಶುರು ಮಲ್ದೆ. ಆ ನೇಮ ಕಟ್ಟಿಯರೆ ಶುರು ಮಲ್ತದು ಅಮ್ಮೇರನೊಟ್ಟಿಗೆ ಆ ಪೊರ್ತುಡು ಪಿರವುಡು ಪೋವೊಂದಿತ್ತಿನ ತಂದೆದಾಲ ನೇಮ ಕಟ್ಟದು ಜಂಕುಲು ಆ ಪೊರ್ತುಡು ಐದು ಬೊಕ್ಕ ಒಂಜಿ 2 ವರ್ಷ ಅಂಚ ಅಮ್ಮೇರ್ನ ಪಿರವಡೆ ಪೋದು ಮಾತ ಒಂದೆಂತೆ ಮಾತ ಕಲ್ತದು ಮಾತ ಸಂಧಿ ಐತ ಪಾಡ್ದನ ಬೊಕ್ಕ ಕಟ್ಟು ಕಟ್ಟಲೆ ಮಾತ ಎಂಕುಲು ಅಮ್ಮೇರ್ನ ನೇಮನು ಮಾತ ತೂದು ಕಲ್ತದು ಐದು ಬೊಕ್ಕ ಎನ್ನ ಆರಂಭಡು ಈ ದೈವದ ಮೋನಿಗೆ ಅರ್ಧಲ ಎಂಕಲ್ನ ಎನ್ನ ಮೋನಿಗೆ ಅರ್ಧಲ ಪಾಡ್ದಿನಿ ಓಲುಂದು ಕೇಂಡ ಬೋಳೂರು ಬೋಳೂರು ಜಾರಂದಯನ ಸಾನೋಡು ಎಂಕಲ್ನ ಅಪ್ಪಗ ಅಜ್ಜೇರುಳ್ಳೇರು ಸುಬ್ಬ ಅಜ್ಜೇರು ಆರು ಬಾರಿ ಮಲ್ಲ ಪುದಾರ್ದಾರು ಬಾರಿ ಮಲ್ಲ ನೇಮ ಕಟ್ಟುన్నారు ಆರು ಯಾನ್ ಬೋಳೂರು ನೇಮ ಅಲ್ಲೆದೊಂದು ಪೋಯೆರು ಇಂಚೇನೆ ಕಾಲಿ ಇಂಚೇನೆ ಪೋತೀನಿ ಯಾನ್ ಆತಡ ತನಕ ಅವರು ಒಂಜಿ ಸರಳ ಜುಮಾದಿ ಬಂಟನ ನೇಮು ಬಂಟ ಕಟ್ಟು ಎಂದು ಬಂಡೀರು ಅಜ್ಜೇರು ಅಂಚ ಯಾನ್ನ ತಯಾರ ಅಲ್ಪನೆ ಮತ ಅಜ್ಜೇರಡ ಮತ ಅಂಗಿಜಾರ ಮತ ಇತ್ತಂಡು ಯಾನು ಊಲ ಪತೊಂದು ಪೋತುಜಿ ನೇಮ ಕಟ್ಟೇರೆಂದು ಪೋತಿನ್ನತ್ತು ಅಂಚ ಇಂಕಪಗ ದಾದ ನೇಮದ ಎಂಚಿನಲ ಆ ವಿಷಯನೇ ಗೊತ್ತುಜ್ಜಾನೆ ಇಂಕ್ ಅಂಚ ಬೋಡರುಡು ಬಂಟ ಕಟ್ಟನು ಅದಲ್ಲ ವಿಶೇಷದಲ್ಲ ನೇಮತ್ತೆ ಕಲ್ಪುನಿ ಕಾಲಿ ಒಂಜಿ ಪಿರಾವಡು ಒಂಜಿ ಜುಮಾದಿನೊಟ್ಟಿಗೆ ಒಂಜಿ ಪಿರಾವಡು ಬಂಡಿ ಅಂಚಿ ಪೋದು ಬಂಟ ಕಟ್ಟದೆ ಅಲ್ಪರ್ದು ಶುರುವಾತನು ದೈವದ ಚಾಕಿರಿ ಮಲ್ಪೆರೆ ಐದು ಬೊಕ್ಕ ಎಲ್ಲೆಲ್ಲಿ ಅಂಚೆನೆ ಬಂಟಾಗು ಮೂಲಮೈ ಸಂದಾಯಗು ಮತ ಕಟು ಕಟು ಕಟ್ಟದು ಐದು ಬೊಕ್ಕ ಸಾಧಾರಣ ಐದು ಬೊಕ್ಕ ಯಾನು ಪೆರ್ರದ ಐತಪ್ ಮಾಮ್ ಪೆರ್ರಡ್ ಬಲಾಂಡಿ ಕಟ್ಟುನಾರು ಎಂಕಲೆಗ್ ಮಾಂಬುರುವೇರು ಅರ್ನೊಟ್ಟುಗು ಇತ್ತೆ ಏತೋ ವರ್ಷ ಅರ್ನೊಟ್ಟಿಗೆ ಇತ್ತದು ಸಾಧಾರಣ ಬಾಯಿ ಜಪ್ಪುನೆಕ್ ಮತ ಪಾತೆರ್ರೆ ಒಂದೆಂತೆ ಪಾತೆರ್ನ ದೈವಗು ಮಾತ ನೇಮ ಕಟ್ಟಿಯ ಆರ್ಲ ಮತ ಎಂಕ್ ಮಸ್ತ್ ಐಕ್ತ ಬಗೆಟ್ ಮತ ಪಂಡು ಕೊರ್ದು ಐತ ದೈವದ ಕಟ್ಟು ಕಟ್ಲೆ ಪಾಡ್ದನ ಮತ ಪಂಡು ಕೊರ್ದು ಯಾನ್ ಒಂಜಿ ಸಾಧಾರಣ ಒಂಜಿ ನೇಮ ಕಟ್ಟುಲೆಕ ಆಯೆ ಐಡ್ದ್ ಬೊಕ್ಕ ಎನ್ನ ಚಿಕ್ಕಪ್ಪ ಜಾರಪ್ ಚಿಕ್ಕ ಅರ್ನ ಮಗೆ ಉಮೇಶನ್ನೇ ಉಮೇಶನ್ನೊಟ್ಟಿಗೆ ಇತ್ತೆ ಎಂಕುಲು ಮಿಗ್ಗಿ ಬಲಯ ಮಿಗ್ಗಿ ಬಲಯನನೇ ಜೋಕುಲು ಉಮೇಶನ್ನೊಟ್ಟಿಗೆ ಏತೋ ಸಮಯಡು ಎಂಕುಲು ಒಟ್ಟುಗು ನೇಮ ಕಟ್ಟದು ಅಲ್ಪಲ ಮತ ಯಾನ್ ಬಾಯಿ ಜಪ್ಪುನೆಗ್ ಮತ ಕಟ್ಟದು ಐದು ಬೊಕ್ಕ ಒಂಜಿ ಒಂಜಿ ಸಾಧಾರಣ ಎಂಕೆ ಒಂಜಿ ಸ್ವಂತ ನೇಮ ಬರ್ರೆ ಶುರುವಾಂಡ್ ಬಾರಿ ಸಂತೋಷ ಆಂಡ್. ಆ ಎಂಕೆ ಒಂಜಿ ನೇಮ ಬತ್ತಂಡತ್ತ ಯಾನೆ ಒಂಜಿ ನೇಮ ಕಟ್ಟುಲೆಕ ದೈವಲು ಮಲ್ತೇರತ್ತ ಅಂದ್ ಪನ್ಪಿನ ಬಾರಿ ಖುಷಿ ಆಂಡ್. ಎಂಕುಲ ಆಶೀರ್ವಾದ ಮಾತ ಮಲ್ತೇರು ಐತಾಪ್ ಮಾಮೂಲ ಅಂಚಿನ ಎಂಕಲ್ನ ಸುಬ್ಬಾಜ್ಜಿರ್ಲ ಎಂಕಲ್ನ ಅಮ್ಮೆರ್ಲ ಐದು ಬೊಕ್ಕ ಎಂಕಲ್ನ ಗುರುನ ಸ್ಥಾನ ಉಪ್ಪುನಂಚಿತ್ತಲ ಉಮೇಶ್ ಅನ್ನಿಲ ಮಾತೆರ್ಲ ಎಂಕಲೆಗ್ ಮಾತ ಆಶೀರ್ವಾದ ಮಾತ ಮಲ್ತುದು ನಾನ ನಿಕಲ್ ನಿಕಲ್ನ ಕಾರುಡು ನಿಕುಲೆ ಉಂತುದು ದೈವದ ಚಾಕಿರ್ನೆ ಮರ್ಯಾದಿಡ್ ಮಲ್ತೊಂಬಲೆ ಎಂದು ಪನ್ಪುನಂಚಿತ್ತಿನ ಆಶೀರ್ವಾದನು ಆ ಪೊರ್ತುಡು ಕೊಡ್ತೇರು. ಐದು ಬೊಕ್ಕ ಎಂಕುಲು ಮಾತ ಈ ದೈವದ ಚಾಕಿರಿಗೆ ಜತ್ತ್‌ದ್ ಪಿದಾಡಿಯ ಎಂಕಲೆ ಎಂಕಲ್ನ ಮಾತ ಕುಲ ಕಸಬು ಜಾತಿಲಿ ಮಾತ ಎಂಕಲೆ ಎಂಕಲೆಗೆ ಪನ್ಪಿನಂಚಿತ್ತಿನ ನೇಮ ಮಾತ ಬತ್ತುಂಡು. ಇತ್ತೆ ಸಾಧಾರಣ ಮಟ್ಟಿಗೆ ಕಟ್ಟಂದನಂಚಿತ್ತಿನ ದೈವ ರಾಜನ್ ದೈವಡು ಒವುಲಜ್ಜಿ ಪೂರಾ ದೈವದಲ ನೇಮ ಇತ್ತೆ ಎಂಕ 50 ವರ್ಷ ಪ್ರಾಯ. ಈ 50 ವರ್ಷ ಪ್ರಾಯ ಆನಾಗ ಸಾಧಾರಣ ನಮ್ಮ ದೈವಲು ಮಾತ ರಾಜನ್ ದೈವಲು ಏತ ದೈವಲುಲ್ಲ ಐಕ್ ಮಾತ ಕಟ್ಟದಾಂಡ್ ಪೂರ ಕಲ್ತದಾಂಡ್ ಪನಿಯರಜ್ಜಿ ದೈವದ ಚಾಕಿರಿ ಮಲ್ತದಾಂಡ್. ಆ ಚಾಕಿರಿ ಮಲ್ಪದೆ ಇತ್ತಿನೆಟ್ಟ ನನ್ನ ಮಿತ್ತುಗಳು ಅಂಚೆನೆ ಎಂಕಲೆಗ್ ಒಂಜಿ ಆ ದೈವ ದೇವೆರ್ನ ಒಂಜಿ ಅನುಗ್ರಹ ಸತ್ಯ ಮಂತ್ರ ದೇವತೆ ಸಾರ್ಲ ಪಟ್ಟದ ಕೊರಗಜ್ಜಿ ಆ ಮಂತ್ರ ಗುಳಿಗನ ಅನುಗ್ರಹಲ ಎಂಕಲ ಪೂರ ಹಿರಿಯರ್ನಗಲ ಧರ್ಮಲ ಕುಟುಂಬದ ಸತ್ಯ ಅನ್ನಪ್ಪೆಲ ಸತ್ಯ ಕಲ್ಲುಟಿಲ ಆ ಗುಳಿಗೆಲ ನಾಗದೇವಿಯಲ್ಲ ಎಂಕಲ ಕೈಟಿ ಇತ್ತಿನೆಟ್ಟ ಆ ಚಾಕಿರ್ನೆ ಮಲ್ಪಾವೊಂದು ಬೈದೇರು. ನನ್ನ ಮಿತ್ತುಗಳೇ ಎಂಕಲ್ನ ಕೈಟಿ ಎಂಚಿನ ಮಾತ ಈ ದೈವಾರಾಧನೆ ಮಾತ ಓ ಮಾತ ಆವರಂಡ ಎಂಕಲ್ನ ಋಣ ದೈವಗೆ ಎಂಚಿನ ಮಾತ ನನ ಸಂಧ್ಯರಂಡ ಅಂದ್ ಗೊತ್ತುಜ್ಜಿ ಅವೆನ್ ದೈವಲು ಮಲ್ಪವೇನು ಪೊರ್ತುದ ಬೇರೆ ಪೊರ್ತುಡು ಮಲ್ಪವೆ. ಯಾನ್ ಹೆಚ್ಚಿನವಾದ ಈ ದೈವಾರಾಧನೆ ಒರಿಯೊರಿಯಗ್ ಒಂಜೊಂಜಿ ದೈವದ ಹೆಚ್ಚಿನ ನೇಮ ಉಪ್ಪುಂಡು. ಅರೆಗ್ ಇಂಚಿತ್ತಿನ ನೇಮ ಪತ್ತುನಿ ಇಂದ್ ಪನ್ಪಿನಂಚಿತ್ತಿನ ಎನ್ನ ಜೀವಮಾನೊಡು ಯಾನ್ ಸುರುಟು ಗಂಟಗ್ ಕಟ್ಟದೆಂದಿತ್ತನಾಂಡಲ ಬೊಕ್ಕ ಎಂಕ್ ಬಾಯಿ ಜಪ್ಪುನೆಕ್ ಎಂಕ್ ಸ್ವಂತ ಅಂದ್ ಪನ್ಪುನಂಚಿತ್ತಿನ ನೇಮ ಬತ್ತಿನೇ ಅಣ್ಣಪ್ಪನ ಅಣ್ಣಪ್ಪಂಜುರ್ಲಿನ ಅಣ್ಣಪ್ಪಂಜುರ್ಲಿನ ನೇಮ ಯಾನ್ ಇತ್ತಿನೆಟ್ಟ ಒಂಜಿ 108 ಒಂಜಿ 75% ಹೆಚ್ಚಿನವಾದ ಅಣ್ಣಪ್ಪಂಜುರ್ಲಿಗೇ ಕಟ್ಟದೆ. ಅಣ್ಣಪ್ಪಂಜುರ್ಲಿ ವರ್ಣಾರ ಪಂಜುರ್ಲಿ ಜಾಗದ ಪಂಜುರ್ಲಿ ನೆಕ್ ಮಾತ ಕಟೊಂದು ಬೈದೆ. ಅಂಚಾದ್ ಉಪ್ಪುನಗ ಎಂಕ್ ಒಂಚೂರು ಪುದರ್ ಉಪ್ಪುನ ಅಣ್ಣಪ್ಪಂಜುರ್ಲಿನ ನೇಮೊಡೆ ಐಡ್ದ್ ಬೊಕ್ಕ ಮಲರಾಯೆ ಐಡ್ದ್ ಬೊಕ್ಕ ರಕ್ತೇಶ್ವರಿ ಲೆಕ್ಕೇಸೇರಿ ಬೊಕ್ಕ ಜುಮಾದಿ ಬಂಟೆ ಕಾಂತೇರ್ ಜುಮಾದಿ ಬಂಟೆ ಸರಳ ಜುಮಾದಿ ಬಂಟೆ ಮರ್ಲು ಜುಮಾದಿ ಬಂಟೆ ವೈದ್ಯನಾಥೆ ಉಳ್ಳಾಲ್ದಿಗ್ ಮಾತ ಇಂಚಿತ್ತಿನ ಮೂಲಮೈ ಸಂದಾಯಗ್ ಮಾತ ಕಟೊಂದು ಬೈದ. ಎಂಕಲ್ನ ಅಮ್ಮೆರ್ ಮಾಧವ ಬಂಗೇರ ಆರ್ಲ ಮಸ್ತ್ ಕ್ಷೇತ್ರೋಡು ಎಡ್ಡೆಡ್ಡೆ ಕ್ಷೇತ್ರೋಡು ನೇಮ ಮತ ನೀತಿ ನಿಯಮಡು ನಿಷ್ಠೆಡು ಸತ್ಯೋಡು ಕಟ್ಟದನಾರ್. ಅಂಚಾದ್ ಉಪ್ಪುನಗ ಎಂಕಲ್ನ ಅಜ್ಜೆರ್ನ ಗಗ್ಗರ ಏತೋ ತಲೆ ಮಾಡ್ದ ಗಗ್ಗರ ಅವು ಇತ್ತೆಲ ಅಯ್ಯೇಲ ಅವೇನೇ ಕಟ್ಟೊಂದಿತ್ತೀನಿ. ಅಂಚಿನ ಗಗ್ಗರ ಇತ್ತೆ ಎರಡಲ ಉಪ್ಪಂದ್ ಆತ ದುನ್ನಲ ಆತ ತೋರಲ ಅಂಚಿನ ಐತ ಗಗ್ಗರದ ಸ್ವರಲ ಅಂಚಿತ್ತಿನ ಗಗ್ಗರನು ಕಟ್ಟೊಂದಿತ್ತೀರ ಅಮ್ಮೇರು ಇತ್ತಲ ಎಂಕಲ್ನ ಇಲ್ಲಲ್ ಉಂಡವು ಗಗ್ಗರ. ಅಂಚಾದ್ ಉಪ್ಪುನ ಎಂಕಲ್ನ ಅಮ್ಮೇರು ಮಾಧವ ಬಂಗೇರ ಪಂಡ ಅಲ್ಲ ಮಲ್ಲ ಪುದರ್ದಾರ್ ಕಣಿಲಡ್ ಕಣಿಲದ ಗಿರಿಟ್ ಪಿಲ್ಚಂಡಿ ನೇಮ ಅಂದ್ ಪಂಡ ಎಂಕಲ್ನ ಅಮ್ಮೇರು ಕಟ್ಟುನಿ ಅಂದ್ ಪಂಡ ಅವು ಬಾರಿ ಮಲ್ಲ ಒಂಜಿ ನೇಮಲ ಬಾರಿ ಒಂಜಿ ಅಬ್ಬರದ ನೇಮಲ ಬಾರಿ ಮಲ್ಲ ಪುದರ್ದ ಊರುಲ ಪೊಲ್ಲೆರ ಚಾವಡಿ ಪನ್ಪುನಂಚಿತ್ತಿನ ಕಣಿಲದ ಗಿರಿ ಅವು ಬಾರಿ ಮಲ್ಲ ಅವು ದುಂಬು ಎಂಕಲ್ನ ಹಿರಿಯಾಕುಲು ಕಟ್ಟೊಂದುಪ್ಪುನಗ ಪಿಲಿ ಬತ್ತುದು ಉಂತೊಂದಿತ್ತಿನನೆ ಆ ಜಾಗಗೆ ಅವು ಅಂಚಿತ್ತಿನ ಕಣಿಲದ ಗಿರಿ ಅವು. ಅಂಚಾದ ಪುನಗ ಐದು ಬೊಕ್ಕ ಕುಲ ವಿಷ್ಣುಮೂರ್ತಿ ದೇವಸ್ಥಾನ ಬೊಕ್ಕ ಐತಾಳ ನಕಲ್ನ ರಕ್ತೇಶ್ವರಿ ಪೂರ ಎಂಕಲ್ನ ಅಮ್ಮೇರೆ ಕಟ್ಟೊಂದಿತ್ತನ. ಐದು ಬೊಕ್ಕ ಕಲ್ಲಮುಂಡೇರು ಕಡಂದಲ ದೇವಸ್ಥಾನ ಅಲ್ಪ ಬೊಕ್ಕ ವೈಗೆ ಬಜಾರ್ ಬೊಕ್ಕ ಕುಕ್ಕಾಡಿ ವೈದ್ಯನಾಥನ ಪೂರ ಎಂಕಲ್ನ ಅಮ್ಮೇರು ಮತ್ತೆ ಎಡ್ಡೆ ನೀತಿ ನಿಯಮಗಳು ಚಾಕಿರಿ ಮಲ್ತೊಂದು ವೈದ್ಯನಾರು ಬಾರಿ ಮಲ್ಲ ಧರ್ಮಿಷ್ಠೆಲ ಅವೇ ಕಸಬು ಎಂಕುಲ್ಲ ಅದನ್ನೊಟ್ಟಿಗೆ ಪೋದು ಪಿರವಡು ಪೋದು ಎಂಕುಲ್ಲ ಕಲ್ತದು. ಐದು ಬೊಕ್ಕ ಎಂಕಲ್ನ ಅಮ್ಮ ಇಮಲ ಪಂಬದೇದಿ ಆರ್ಲ ಎಂಕಲೆಗ್ ಇತ್ತೆಲ್ಲ ಉಲ್ಲೇರು ಸಾಧಾರಣ 80 ವರ್ಷ ಕರೀಂಡಾರಿಗೆಲ್ಲ ಆರ್ಲ ಎಂಕಲೆಗ್ ಇತ್ತೆಲ್ಲ ದೈವದ ಚಾಕಿರಿಗೆ ಪೋನಾಗ ಎಂಕಲ್ನ ಅಮ್ಮೇರಿಜ್ಜೇರಂದಿತ್ತ ಕರಿದು ಪೋತೇರಂದಿತ್ತಲ ಅಮ್ಮಲ್ಲೇರು ಅಮ್ಮನ ಎಂಕುಲು ಆಶೀರ್ವಾದ ಗೆತ್ತೊಂದು ಅಮ್ಮನ ಕಾರ ಬತ್ತದು ಎಂಕುಲು ಎಂಕಲ್ನ ಕುಲ ಕಸಬುಗು ಪಿದಡ್ಲಿ. ಅಂಚಾದ ಪುನಃ ಇತ್ತನೆಟ್ಟ ಆ ಮಾನಗುಲ ಪ್ರಾಣಗುಲ ಧಕ್ಕೆ ಬರ್ರೆ ಗುರ್ತುಜೇರು ನನ ಮಿತ್ತಗಿಲ ಬೊಕ್ಕ ಎಂಕುಲು ಈ ರಾಜನ್ ದೈವಗು ಕಟ್ಟಿಯರೆ ಆರಂಭ ಮಲ್ತಿನ ಹಿಡ್ದಿಂಚಲ ಎಂಕುಲು ಎಂಕಲ್ನ ನೇಮ ಕಟ್ಟವನ ಧನಿಕಲು ನಕುಲು ಮಾತ ಮಾತ ಬರ್ಕೆದಕುಲ್ಲ ಗುತ್ತುದಕುಲ್ಲ ಮೊಯ್ಲಿ ಮೂಲೆ ನಕಲ್ನ ಪೂರ ಜಾತಿ ಜನಾಂಗದ ಇಲ್ಲಲ್ಲ ಎಂಕುಲು ಚಾಕಿರಿ ಮಲ್ಪೆರೆ ಕೋಪ ಅಂಚಾದ ಪುನಃ ಎಂಕಲೆನ್ನ ಅಂಚೆನೆ ಎಂಕಲ್ನ ಹಿರಿಯಾಕಲೆನ್ನ ಅಂಚೆನೆ ತೂತೇರು ಎಂಕಲೆನ್ನ ಅಂಚೆನೆ ಅವೇ ನೆಟ್ಟು ತೂವೊಂದುಲ್ಲೇರು ಎಡ್ಡೆಪೊಡು. ಐದು ಬೊಕ್ಕ ಎಂಕಲೆಗ್ ಇತ್ತಿನೆಟ್ಟಲ ಒಯ್ಕಲ ಕೊರತೆಲ ಆತುಜಿ ಇತ್ತಿನೆಟ್ಟಲ ಆ ದೈವದ ಚಾಕಿರಿನ ಎಂಕುಲು ಮಲ್ತೊಂದುಲ್ಲ ನನ ಮಿತ್ತ ನನದ ಜೋಕುಲ್ಲ ಅಂಚೆನೆ ಮಲ್ಪಡಂದು ಎಂಕುಲೊಂಜಿ ನಟೊನ್ನಿ. ಎಂಕ್ 50 ವರ್ಷ ಪ್ರಾಯಾನಂದಿತ್ತನಾಂಡಲ ಸಾಧಾರಣ ಎಂಕಲ ಬೊಡಿದಿ ಮೂಜಿ ಜೋಕುಲು ಪೊಂಜೋಕುಲು ಮಾತ ಉಲ್ಲೇರು. ಅಂಚಾದ ಪುನಃ ನನ ಮಿತ್ತಗ್ ಮರ ಮಗರ್ನೇರ್ದ ಬೊಕ್ಕ ಐದು ಬೊಕ್ಕ ಎನ್ನ ಬಾಲುಡು ಅಶೋಕನ ಮಗೆಂದು ಪಂಡದು ಏರ್ಲ ಕಟ್ಟೆರಜ್ಜಿ ಅಂತೂ ಎನ್ನ ಮಗೆ ಜಿಂದಿತ್ತನಾಂಡಲ ಎಂಕಲ ಅಣ್ಣನ ಜೋಕುಲು ಉಲ್ಲೇರು ಮಾತೆರ್ಲ ಮಲ್ಲಣ್ಣನ ಜೋಕುಲು ಅತ್ತ ಬಾಕಿತ್ತನ ಅಣ್ಣನ ಜೋಕುಲು ಮಾತ ಅಕುಲು ಮಾತ ಪೂರೆಲ್ಲ ನೇಮ ಕಟ್ಟುವಿರ ಅವೇ ಒಂಜಿ ಸಂತೋಷ ಅವಲ ಎಂಕಲ್ನ ಜೋಕುಲಿ. ಅಂಚಾದ ಪುನಗ ನನ ಎಂಕಲ್ನ ಒಂಜಿ ಆ ಪುರಾಪುನು ಒರಿಪೆರೆ ಪಡಾದ ನಮ್ಮ ಒಂಜಿ ಸಂಸಾರ ಉಲ್ಲೇರತ್ತ ಅಂದ್ ಪನ್ಪುನ ಅಂಚೆತನ ಆ ಒಂಜಿ ಸಂತೋಷ ಉಂಡು ಎಂಕಲೆಗ್. ಅಂಚಾದ ಪುನ ನನ ಮಿತ್ತಗಿಲ ಎಂಕಲೆಗ್ ಎಂಕಲ್ನ ಸಂಸಾರದಕ್ಲೆಗ್ ಆ ದೈವ ದೇವಿಯರು ಮಾತೆಲ್ಲ ಆ ದೈವದ ಚಾಕಿರಿ ಮಲ್ಪುನ ಅಂಚೆತನ ಅನುಗ್ರಹ ಮಲ್ಪಡಂದು ಎಂಕುಲು ನಟು. ಎಂಕಲೆಗ್ ಇತ್ತ ಆರಂಭಡು ಯಾನ್ ಬೊಂಬೈದ ಊರುಡ್ದು ನಮ್ಮ ಊರುಗು ಬರ್ಪಿನ ಕೊಡ್ತರು ಎಂಕ ಆ ಕೊಡ್ತರು ನೇಮದ ಬಗ್ಗೆ ಆತ ಒಂಜಿ ವಿಶೇಷವಾದ ದಾಲ ಗೊತ್ತುಜ್ಜಿ. ಎಂಕಲ ಅಮ್ಮೇರ್ನ ಬಿರವಡು ಬೋತ ಅಮ್ಮೇರ್ನ ಬಿರವಡು ತಿರಿದಿಗುರು ಅಂತ ದಾದಂಡಲ ಗಾಲಿ ಬಾಡೊಂದಿತ್ತ ಈ ತತ್ತಂದೆ ನೇಮ ಕಟ್ಟದು ಮೋನಿ ಗಡ್ದಲ ಬಾಡ್ದು ಕಾರ್ಗ ಗಗ್ಗರ ಕಟ್ಟದು ಸೊಂಟಗು ತಿರಿ ಕಟ್ಟದು ಎಂಕಲಿಗ್ ಎಂಕ ಗೊತ್ತುಜ್ಜಿ ಆ ಬರ್ತದೆ ಅಂತೂ ದಾನೆ ಆತಡು ಆ ಗುರ್ತುಡು ಆ ಬೋಲೂರ್ದ ಸಿರಿಮಣ್ಣಗೆ ಪೋಪುನಂಚೆತ್ತನ ಗುರ್ತುಡು ಎಂಕಲ ಅಜ್ಜೇರು ಸುಬ್ಬಜ್ಜೇರು ಬಾರಿಮಲ್ಲ ಧರ್ಮಿಷ್ಠಿ ಬಾರಿಮಲ್ಲ ನೇಮ ಕಟ್ಟುನಾರು. ಎಂಕ್ ಆರಂಭಡು ಯಾನ್ ಕಟ್ಟೆರ ಎಂಕ್ ಗೊತ್ತುಜ್ಜಿ ನಿಜವಾದ ನೇಮದ ನರ್ತನನೇ ಗೊತ್ತುಜ್ಜಿ. ಕಟ್ಟು ದಾಲಾಪುಜಿ ಯಾನುಳ್ಳೆ ಬಂಡೀರ ಅಜ್ಜೇರು ದಾಲಾಪುಜಿ ದೈವಲು ಜಾರಂದಯ ಬುಡೈ ಆ ಜುಮಾಜಿ ಬುಡ ಅಂದು ಈ ಕಟ್ಟು ಬಂಟಾಗ ಯಾನುಳ್ಳೆ ಅಂದು ತೋರ್ತನಗ ಬಂಟಾಗ ಕಟ್ಟಿ ಅಜ್ಜೇರೇ ಎಂಕಿತ್ತೆ ಆ ಸುಬ್ಬಜ್ಜೇರು ಎಂಕ ಆ ಪೊರ್ತುಡು ಒಂಜಿ ಆಶೀರ್ವಾದ ಮಲ್ದೇರು. ಆ ಆಶೀರ್ವಾದನು ಇತ್ತೆಲ್ಲ ಯಾನ ಮೋನಿಗೆ ಅರ್ಧಲ ಬಾಡೋಡು ಅಂಡಲ ಆ ಸುಬ್ಬಜ್ಜೇರನಿ ಯಾನ ಎನ್ನ ಮುಂಡುಗು ಅರ್ಧಲನು ಮುಟ್ಟಾವದು ದುಮ್ಮು ಆ ಸುಬ್ಬಜ್ಜೇರೇನಿ ಬೊಕ ಎಂಕಲ ಅಮ್ಮೇರೇನಿ ಜಾರಪ್ ಚಿಕ್ಕಾನು ಎಂಕಲ ಚಿಕ್ಕಪ್ಪನಾಕಲೇನಿ ಗಂಗಾಯ ಚಿಕ್ಕಾನು ಜಯಂತ ಚಿಕ್ಕಾನು ಮಾತ ಚಿಕ್ಕಪ್ಪನಾಕಲೇನಿ ದೈವದೇವಿನಿ ಮಾತ ಎನ್ನಿದು ಐದು ಬೊಕ್ಕ ಮೋನೆಗೆ ಅರ್ಧಲ ಪಾಡ್ಲೆ. ಅಂಚಾದ ಪುನಃ ಐದು ಬೊಕ್ಕ ಎಂಕಲ ಅಮ್ಮೇರ್ನೊಟ್ಟಿಗೆ ಪೋಯ ಅಮ್ಮೇರ್ನೊಟ್ಟಿಗೆಲ್ಲ ನೇಮ ಕಟ್ಟೆದು. ಐದು ಬೊಕ್ಕ ಚಿಕ್ಕಪ್ಪನ ಮಗೆ ಉಮೇಶಣ್ಣನೊಟ್ಟಿಗೆಲ್ಲ ಎನ್ನ ಗುರುನ ಸ್ಥಾನ ಪುನರ್ ಅರ್ನೊಟ್ಟಿಗೆಲ್ಲ ನೇಮ ಕಟ್ಟೆನು ಅರ್ನೊಟ್ಟಿಗೆಲ್ಲ ಮಸ್ತ್ ದೈವದ ಮಾತ ಕಲ್ತೆ. ಐದು ಬೊಕ್ಕ ಎಂಕಲ್ನ ಎಂಕಲ್ನ ಪೂರ ಮಿಗಿ ಬಲಾಯನಕುಲು ಮಾತ ಒಗ್ಗಟ್ಟಾದ್ಲ ಎಂಕುಲು ಪೋಪ ಅಣ್ಣಗ ನೇಮತ್ತನಂದಿತ್ತಂಡ ಎಂಕುಲ್ಲ ಯಾನ್ನ ಪೋಪೆ ಎಂಕ ನೇಮತ್ತನಂದಿತ್ತನ ಅಣ್ಣನ ಕುಲ್ಲ ಬರ್ಪೇರು ಎಂಕಲ್ನ ಉಲಾಡಿ ಇತನೆಟ್ಟಲ ಒಂಜಿ ಪರಿಭೇದ ಅಂದ್ ಪನ್ಪಿನಂಚಿತ್ತಿನ ಬೈಜಿ ಮಾತೆರ್ಲ ಒಮ್ಮತ್ತಡೆ ಪೋವೊಂದುಲ್ಲ ಒಗ್ಗಟ್ಟುಡೆ ಉಲ್ಲ ಇತನೆಟ್ಟಲ ಎಂಕುಲು ಒಂಜಿ ನಾಲ್ ದೈವದ ನೇಮ ಅಂದಾಂಡಲ ನಾಲ್ ಜನ ಮೆಗ್ಗಿ ಬಲಾಯನ ಕುಲ್ಲ ಪೋದು ಎಂಕುಲು ಒಂಜೇ ಕಾಲಟ್ಟ ನೇಮ ಕಟ್ಟುವ ಅಂಚಾದ್ ಅಂದು ಮಾತ ಎಂಕಲ್ನ ಯೋಗ ಇಂಚಿತ್ತಿನ ಯೋಗ ನನ ಮಿತ್ತೆಲ ಎಂಕಲೆಗ್ ದೈವ ದೇವೆರ್ ಕೊರಡೆಂದ್ ನಟ್ಟೊಡು. ನಮ್ಮ ದೈವಾರಾಧನೆದ ಬಗೆಟ್ ಆನಿ ದೈವಾರಾಧನೆಗಳ ಇನಿ ದೈವಾರಾಧನೆಗಳ ಮಸ್ತ್ ವ್ಯತ್ಯಾಸ ಉಂಡು. ವ್ಯತ್ಯಾಸ ಇತ್ತನಂದು ಇತ್ತನಾಂಡಲ ಅಪಗ ಎಂಕುಲು ಸುರುಟು ಕಟ್ಟೊಂದು ಉಪ್ಪುನಗ ಮಡಲ್ದ ದೊಂಪ ಮಡಲ್ದ ಕೊಡಿಯಡಿ ಉಂದು ಮಾತ ಇತ್ತಂಡು. ಇತ್ತೆ ಮಾತ ಅನುಕೂಲ ಶಾಸ್ತ್ರವಾದ ಎಂಚ ಎಂಚ ದೈವಲೆಗ್ ಮಾತ ಬೋಡು ಅಂಚ ಉಂಡು. ಬೊಕ್ಕ ಅವೆನ್ ಮಾತ ನಮದಲ ಪನ್ಪಿಲೆಕಲಜ್ಜ ಒಂಜಿ ಕ್ಷೇತ್ರ ಜೀರ್ಣೋದ್ಧಾರ ಆವೊಂದು ಬನ್ನಗ ಆ ಕ್ಷೇತ್ರೊಗು ತಕ್ಕ ಎಂಚ ಎಂಚ ಬೋಡ ದುಂಬು ಪಾಲೆದಾನಿ ಎಂಕಲ್ನ ಜಾಲ್ಡ್ ಮಲ್ತೊಂದಿತ್ತ ಎಂಕುಲು ಪಾಲೆದಾನಿ ಇತ್ತೆ ಆ ಪಾಲೆದಾನಿ ಕಟ್ಟುನಂದಿತ್ತಂಡ ಕೆಲವರಿಗೆ ಗೊತ್ತಿತ್ತನ ಕಡೆಗೆ ಗೊತ್ತುಂಡು ಪಾಲೆದಾನಿತ ಮಹತ್ವ ಎಂಚಿನ ಅಂದ್ ಪನ್ಪುನಂಚಿತ್ತನ ಅಂಚಾದ್ ಕೆಲವರಿಗೆ ಗೊತ್ತಿಜ್ಜಂದಿನ ಕಡೆಗೆ ಗೊತ್ತಿಜ್ಜಿ. ಇತ್ತೆ ಮಾತ ಕಡೆಟ್ಲ ಬೊಳ್ಳಿದಾನಿ ಆತಲಿ ಬೊಳ್ಳಿದ ಜಕ್ಕೇಲಾನಿ ಆತಲಿ ಬಂಗಾರದ ಮುಗೋಕುಲ ಆತಲಿ ಬೊಳ್ಳಿದ ಮುಗೋಕುಲ ಆತಲಿ ದುಂಬು ಪಾಲೆದ ಮುಗೋನು ಏರ್ದಲ ಯಾನ್ ನೇಮ ಕಟ್ಟದನ ಉಂಡು. ಇತ್ತೆಲ ಕೆಲವು ಕೊಡಿಲು ಉಂಡು ಪಾಲೆದ ಮುಗನೇ ಏರ್ದು. ಎಂಕುಲು ಇತ್ತೆ ದೈವದ ಚಾಕಿರಿ ಮಲ್ಪೆರೆ ಪೋಪಿನಿಯ ಪಂದ್ ಕೇಂಡ ಇತ್ತೆ ಪತ್ತನಾಜಿಗೆ ಎಂಕಲೆಗ್ ಮುರನಿ ಕಡೆ ಆಂಡ್ ನೇಮ ಮಾತ ಪೂರ ಮುಗಿತುದು ಕುಲೊಂದ. ಇತ್ತೆ ನನ್ನ ಆರಂಭ ಎಂಕಲೆಗ್ ಆರಂಭ ಎಲ್ಲ ಈ ಚೌತಿಗ್ ಚೌತಿದ ಮನದಲ್ಲಿ ಪಟ್ಟೆಜಾರಂದೈ ಬಾರಿಮಲ್ಲ ಊರು ಬಾರಿಮಲ್ಲ ಧರ್ಮಜಾರಂದೈ ಆ ಜಾರಂದಯನ ಚಾಕಿರಿ ಎಲ್ಲ ಈ ಚಾವಡಿ ನೇಮ ಆ ಚಾವಡಿ ನೇಮ ಚೌತಿದ ಮನದಲ್ಲಿ ಎಂಕಲೆಗ್ ಆ ಚೌತಿದ ಮನದನಿ ಎಂಕುಲು ದಾನಿ ಮಲ್ಪಂದಿಗೆ ಮುಲ್ಪ ಎಂಕಲ ಒಂಜಿ ಗಗ್ಗರ ಪೂಜೆ ಉಂಡು. ಆ ಗಗ್ಗರ ಪೂಜೆನ್ ಗಗ್ಗರನು ಬೊಕ್ಕ ಎಂಕಲ ತೆಂಬರ ಎಂಕುಲು ನೇಮುಗು ಮಾತ ಒಯ್ಯನು ಮಾತ ಗಲಸ್ವಮ ಒಯ್ಯನು ಮಾತ ಉಪಯೋಗ ಮಲ್ಪನ ಅವೇನು ಪೂರ ಆನಿದ ದಿನ ಎಂಕಲ ಒಂಜಿ ಗಗ್ಗರ ಪೂಜೆ ತುಳಸಿ ಕಟ್ಟೆದಲ್ಪ ಆ ಗಗ್ಗರ ಪೂಜೆ ಅಮ್ಮ ಬೊಕ್ಕ ಎಂಕಲ್ನ ಒಟ್ಟುಗು ಮಾತ ಎಂಕುಲು ಮೆಗ್ಗಿ ಬಲೈ ಬೊಕ್ಕ ಎಂಕಲ ಸಂಸಾರದಕುಲು ಮಾತೆರ್ಲ ಸೇರ್ದು ಅವು ಒಂಜಿ ಗಗ್ಗರ ಪೂಜೆ ತುಳಸಿ ಕಟ್ಟೆದಲ್ಪ ಮಲ್ಪುನು. ಅವು ಎಂಚ ಮಲ್ಪು ಅಂದ್ ಕೇಂಡ ಎಂಕಲ್ನ ಖಾಲಿ ಎಂಕಲ್ನ ಸಂಸಾರದಕುಲತ್ತ್ ಎಂಕುಲು ಇತ್ತೆ ತೂಯೆರೆ ಪನೊಂದು ಇತ್ತಂಡ ಎಂಕಲ್ನ ಅಮ್ಮೆರೆಗ್ ಎಂಕುಲು ಆಜಿ ಜನ ಆಂಜೋಕುಲು ಆಜಿ ಜನ ಆಂಜೋಕುಲು ಅಂದಾಂಡಲ ಮೂಲು ಎಂಕುಲು 45 50 ಜನ ಮುಟ್ಟ ಎಂಕುಲು ಒಂಜಿ ಬಿತ್ತುಲು ಉಲ್ಲ ಆತ್ ಜನ ಮಾತೆರ್ಲ ಸೇರ್ದು ಎಂಕುಲು ಗಗ್ಗರ ಪೂಜೆ ಮಲ್ಪುನಗ ಬೊಕ್ಕ ಎಂಕಲ್ನೊಟ್ಟಿಗೆ ನಮ ಏರೆನ ಮಾತ ಚಾಕಿರಿಗ್ ಲೆತೊಂದು ಪೋಪ ಅಕಲೆನ್ನ ಮಾತ ಲೆಪುಡಾದ್ ಒಂಜಿ ಗಗ್ಗರ ಪೂಜೆದ ಒಂಜಿ ಕ್ರಮನು ಮಾತ ಮಲ್ತುದು ಐದು ಬೊಕ್ಕ ಎಂಕುಲು ಗಂಟು ಕಟ್ಟುದು ಐದು ಬೊಕ್ಕ ಎಂಕುಲು ನಮ್ಮ ದೈವ ಉಂಡು ಮುಲ್ಪ ನಮ ಆರಾಧನೆ ಮಲ್ಪುನ ಮಂತ್ರ ದೇವತೆ ಕೊರಗಜ್ಜಿ ಮಂತ್ರ ಗುಳಿಗೆ ಐಕ್ ದೀಪನು ಮಾತ ಪೊತ್ತಾದ್ ಐದು ಬೊಕ್ಕ ಹಿರಿಯಾಕಲ ಮಾತ ಕಾರು ಬತ್ತುದು ಎಂಕಲ ಪೂಜೆ ಪುರಸ್ಕಾರವನ್ನು ಮಾತ ಮಲ್ತುದು ಐದು ಬೊಕ್ಕ ಮಾತೆರ್ಲ ಎಂಕುಲು ಬಿದಡ್ನಂಚಿತ್ತನ ಪೊರ್ತುಡು ಆನಿದ ದಿನ ಎಂಕುಲು ಆರಂಭದ ಎಂಕಲ ನೇಮದ ಚೌತಿದ ಪರ್ವಕಾಲದ ನೇಮ ಆನಿ ಕಾಂಡೆ ಪೂಜೆ ಎಂಕುಲು ಕದ್ರಿ ಮಂಜುನಾಥ ದೇವರನ್ನ ನಡೆಟ್ಟು 7 ಕೆರೆಟ್ ಮೀದು ಗೋಮುಕೊಟ್ಲ ತರೆ ಬತ್ತದು ತೀರ್ಥ ಮಂಜುನಾಥ ದೇವರನ್ನ ಕೊಡಿಮರತ್ತ ಅಲ್ಪ ಕೊಲ್ದು ಕಲಶ ನೀರು ಮೀದು ಅಲ್ತು ಬೊಕ್ಕ ಬತ್ತದು ಗಗ್ಗರ ಪೂಜೆ ಮಲ್ತದು ದೈವ ದೇವರಿಗೆ ದೀಪ ಧೂಪ ಮತ ಮಲ್ತದು ಐದು ಬೊಕ್ಕ ಎಂಕುಲು ನೇಮ ಒಪ್ಪಿದಾಡಿ ಪಟ್ಟೆ ಜಾರಂದಾಯನ ಸುರೂತ ಚೌತಿದ ನೇಮ ಐದು ಬೊಕ್ಕ ನೇಮ ಎಂಕಲ್ನ ಆರಂಭ ಸುರೂತು ಇಂಚೆ ಎಂಕುಲು ಆವಿನ ಆ ಕಟ್ಟುನಿಟ್ಟನ್ನು ಮಲ್ತೊಂಬೈದನ ಎಂಕಲ್ನ ಹಿರಿಯಾಕುಲು ಅಂಚೆನೇ ಮಲ್ತೊಂಬೈದೆ ಇತ್ತಿತ್ತೆ ಎಂಕುಲು ಮಾತ ಪೊರ್ಲುಡು ಮಾತ ಮಲ್ತೊಂದುಲ್ಲ ಆತ ಮಲ್ಪುನಡೆ ಮುಟ್ಟದ ಪೊರ್ತುಡು ಅಕಲೆಗ್ ಅನುಕೂಲ ಜಾಲೆ ಅಂತೂ ಇತ್ತೆ ಮಾತ ಎಂಕುಲು ಎಂಕಲ್ನ ನೆಕ್ ತಕ್ಕಂತನ ಎಂಕಲ್ನ ನೀತಿ ನಿಯಮಕ್ಕೂ ತಕ್ಕಂತ ಎಂಕುಲು ಇತ್ತೆ ಅವಿನ ಮಾತ ಮಲ್ತೊಂದು ಪಾಪ. ಅಂಚನೆ ನನದಕುಲ್ಲ ಎಂಕುಲು ನೀತಿ ನಿಯಮಡೆ ಪೋದು ಅಲ್ಪ ಚಾಕಿರಿ ಮಲ್ತದು ಊರುಗು ತಕ್ಕಲ ಗುತ್ತುಗು ತಕ್ಕಲ ಅಂಚನೆ ಬರ್ಕೆಗೆ ತಕ್ಕಲ ಮಾತೆರೆಗಲ ಆ ದೈವಲೆಗೆ ತಕ್ಕಲ ಆ ಚಾಕಿರಿని ಇತನೆಟ್ಟ ಮಲ್ತೊಂಬೈದ ಅಂಚನೆ ನನ್ನ ಮಿತ್ತಗಲ ಎಂಕುಲು ಮಲ್ಪವರಿಗೆ ಎಂಕಲ ಕೈಟಿರಿಂದ ಕನ್ಪುನ ಅಂಚೆತ್ತನ ಒಂಜಿ ಆತ್ಮವಿಶ್ವಾಸ. ಮುಖ್ಯವಾದ ಈ ದೈವಾರಾಧನೆ ಎಂಕುಲು ಎಂಕಲ್ನ ಅಮ್ಮೆರ್ನ ಕಾಲೊಡ್ದುಂಚಲ ಅಮ್ಮೆರೇನೆ ತೂತಿನ ತಂದೆ ಅಜ್ಜೆರಿನಿಂದ ಎಂಕುಲು ತೂತುಜ ಆ ಅಮ್ಮೆರ್ನ ಕಾಲೊಡ್ದುಂಚಲ ಎಂಕುಲು ಎಂಕಲ್ ಅಮ್ಮೆರ್ನ ಪಿರವಡು ಪೋಂದುಲ್ಲ ಈ ಪಾಡ್ದನ ದೈವದ ಸಂಧಿ ಈ ಸಂಧಿ ಪಾಡ್ದನ ಎಂಕಲ್ನೆಟ್ಟು ಪೊಂಜೋಲು ಪೋದು ಪನ್ಪುನಂಚೆತ್ತನ ಕ್ರಮಜ್ಜಿ ಪೊಂಜೋಲು ಬಜೆಟ್ ಕುಲ್ದು ಎಂಕಲ್ನ ಜೀವಮಾನೋಡು ಇತ್ತದ ನೆಟ್ಟು ಕಾಲಕಟ್ಟೋಡು ಏರ್ಲ ಪಂತನಂಚೆತ್ತನ ಪೊಂಜೋಲು ಕುಲೊಂದು ಪಾಡ್ದನ ಪನ್ಪುನಂಚೆತ್ತನ ಎಂಕುಲು ತೂತುಜ ಎಂಕಲ ನೆಟ್ಟು ಎಂಕುಲು ದಾನೆ ಮಲ್ಪ ಎಣ್ಣೆ ಬೂಲ್ಯ ಮಾತ ಆಯ್ನ ಹಿಡಿದು ಬೊಕ್ಕ ಮೀದು ಬತ್ತದು ಎಂಕಲೆಗ್ ಮೀದು ಬತ್ತದು ಆಯ್ನ ಹಿಡಿದು ಬೊಕ್ಕ ಹೊಸ ಕೋಡಿ ಕೊರ್ನ ಹಿಡಿದು ಬೊಕ್ಕ ಹೊಸ ಕೋಡಿ ತೂತುದು ಎಂಕುಲು ಕೊಡಿ ಅಡಿಕ ಪೋದು ಎಂಕುಲೇ ತೆಂಬರೇನ ಪುಗೆಲಿಗೆ ಪಾಡ್ದು ಎಂಕುಲು ರಡ್ಡು ಜನ ಪನ್ಪಿನಿ ಪೊಲೀಸರುಟು ಪಾಡ್ದನ ಪಣಂ ಪೋಪಿನಿ ಐಕ್ ದನಿ ಒಯ್ತದು ಪಿರವಡ್ದು ಅವೇ ಪಾಡ್ದನ ಬೊಕ್ಕೊರಿಗೆ ತೊಂಡಿ ದನಿ ಒಯ್ತದು ಅಂಚ ಮಲ್ತೊಂದು ಎಂಕುಲು ಇತ್ತಿನಟ್ಟಗುಲ ಅಂಚೆನೆ ಪಾಡ್ದನ ಬೊಕ್ಕ ಎಂಕಲ್ನ ಇಲ್ಲಲ ಅಮ್ಮ ಅವಡು ಅಥವಾ ಬಾಕಿತ್ತನ ಕುಲಾವಡು ಎಂಕಲ್ನ ಏರೆನ್ನ ಲೆತೊಂಬೋದು ಒಂಜಿ ಪೊಂಜೆರೆನ್ ಲೆತೊಂಬೋದು ಸಂಧಿ ಪಾಡ್ದನ ಇತ್ತಿನಟ್ಟ ಎಂಕಲ್ನ ಕುಡ್ಲದ ನೆಟ್ಟು ಇಜ್ಜಿ ಪಂತ ಜೆರಿ ಎಲ್ಲ ಪನ್ಪುನ್ನ ಜೆರಿ ಇತ್ತದ ಪುಲ್ಲ ಬೊಕ್ಕ ಪಾಡ್ದನ ಗೊತ್ತುಂಡು ಎಂಕಲ ಪೊಂಜೆಲೆಗ್ ಇತ್ತೆ ಅಮ್ಮಗಲ ಗೊತ್ತುಂಡು ಪಾಡ್ದನ ಬೊಕ್ಕ ಬಾಕಿತ್ತನ ಎಂಕಲ ಚಿಕ್ಕಪ್ಪನ ಬೊಡೆದಿಗಲ ಗೊತ್ತುಂಡು ಪಾಡ್ದನ ಮಾತ ಎಂಕಲ ಪಾರಂಪರನೆ ಪಾಡ್ದನಲ ನೇಮ ಕಟ್ಟುನ್ನಲ್ಲ ಅಂತೂ ಪಾಡ್ದನದ ನೆಟ್ಟು ತಿರ್ಲಿ ಎಂಚಿನಂದ ಪನ್ಪುನಂಚಿತ್ತನ ಪೂರ್ವ ದೈವದ ಪಾಡ್ದನಲ ಇತ್ತದ ಪೊಂಜೆಲೆಗ್ ಎಂಕಲ್ನ ಮಾತೆರೆಗ್ಲ ಅಮ್ಮನಕಲೆಗ್ ಮಾತ ಗೊತ್ತುಂಡು ಅವು ಪಾಡ್ದನ ಅಂತೂ ನೇಮದ ಕೊಡಿಯಡಿಗೆ ಬತ್ತದು ಎಂಕಲ್ಲ ಬಜೆಟ್ ಕುಲ್ದು ಪೊರ್ಜೋಲು ಮಾತ ಪಾಡ್ದನ ಪನ್ಪುನಂಚಿತ್ತನ ಕ್ರಮ ಅವು ಅಂಜೋಲೆ ಎಂಕುಲೆ ಎಂಚಿನತ್ತನಾಂಡಲ ಇತ್ತೆ ಅರ್ಧಲ ಪಾಡುದು ದುಂಬುಲ ಎಂಕಲ ಬಜೆಟ್ ಕುಲ್ದು ಪನ್ಪಿನಿಂದಾಂಡಲ ಪಾಡ್ದನ ಅಂಜೋಲೆ ಪನ್ಪಿನಿ ಬೊಕ್ಕ ಎಣ್ಣೆ ಪೂಜೆ ಕೊರ್ನೇರ್ದು ಬೊಕ್ಕ ಪಾಡ್ದನ ಪನ್ಪಿನ ಅವು ಅಂಜೋಲೆ ಪನ್ಪಿನಂತಂದೆ ಪೊಂಜೋಲು ಪನ್ಪುನಂಚಿತ್ತನ ಕ್ರಮ ಪಾಡ್ದನ ಎಂಕಲೆ ನೇಮದ ಕಲಟ್ಟು ಪೊಂಜೋಲು ಅಂಚಿತ್ತನದಲ ದುಂಬುದಕುಲು ಮಾತ ಒಂಜಿ ತಿರಿತ ಬೇಲೆ ಮಾತ ತಿರಿದಿಗುರ್ನ ಮಾತ ಬೇಲೆ ಮಾತ ಮಲ್ತೊಂದುಪ್ಪೇರು ಐದು ಬೊಕ್ಕ ದಾದಂಡಲು ದುಂಬು ಎಂಕಲೆಗ್ ಎಂಚ ಪನ್ನ ಒಂಜಿ ನೇಮದಡಿ ಪೋಣುಂದಿತ್ತಂಡ ಎಂಕಲ್ನ ಹಿರಿಯಾಕಲ್ನ ಕಾಲೋಡು ಒಂಜೊಂಜಿ ತಿಕ್ಕಡ್ ಐನ್ ದಿಂತ ನೇಮ ಮೂಜಿ ದಿಂತ ನೇಮ ಅಪಗ ಪೊಂಜೋಲು ಬರುಂತೇರು ಒಯ್ಕ್ ಎಂಕಲ್ನ ಒಂಜಿ ಬುಡರದ ಇಲ್ಲುಂದು ಪನ್ಪುನಂಚಿತ್ತನ ಗುತ್ತುದ ಇಲ್ಲದ ಬರಿಟ್ ಒಂಜಿ ಎಂಕಲೆಗ್ ನೇಮ ಕಟ್ಟುನಕಲೆಗ್ ಪನ್ಪುನಂಚಿತ್ತನ ಒಂಜಿ ಇಲ್ಲು ಇತ್ತೇನೆ ದುಂಬು ಇಲ್ಲುನು ಕೊರೊಂದಿತ್ತೇರು ಆ ಕುಲ್ಲೆರೆ ಅಲ್ಪ ಎಂಕಲೆಗ್ ಅಡಿಗೆ ಮಲ್ತದ್ದು ಪಾಡ್ರೆ ಪೊಂಜೋಳು ಬರಂತೀರು ಆ ಅಡಿಗೆ ಮಲ್ತದ್ದು ಪಾಡ್ರೆ ಪೊಂಜೋಳು ಬರೋಂದಿತ್ತದು ಅಪಗ ಮತ ನೇಮದ ಅಲ್ಪ ತಿರಿತ ಬೇಲೆ ಮತ ದಾದಂಡಲ ಮತ ಅಂಚ ಮತ ಮಲ್ತೊಂದಿತ್ತದು ತೋಟ ಹೋಗುದು ಪಾಲೆ ಕೊಂದತ್ತದು ಅವೇನು ಮಾತ ಮಲ್ತೊಂದಿತ್ತೀರತ್ತಂದೆ ಬೊಕ್ಕ ಸಂಧಿ ಪಾಡ್ದನೋಡು ಪೊಂಜೋಳು ಕುಲ್ದು ಪನ್ಪಿಲೆ ಕಜ್ಜಿ. ಎಂಕಲೆಗ್ ಎಂಕಲ್ನ ಹಿರಿಯಾಕಲ್ನ ಕಾಲೋಡು ನೇಮದಡಿ ಪೋಪುನಂಚಿತ್ತನ ಪೊರ್ತುಡು ಆ ಪೊರ್ತುಡು ಎಂಕುಲು ಎಂಚ ಪೋವೊಂದಿತ್ತಗೇಂಡ ಬಸ್ಟ್ ಪಿರವುಡು ಲೆಂಚಿಗ್ ಅಣಿ ಕಟ್ಟುದು ಎಂಕಲ್ನ ಅಣಿತ ಅಟ್ಟೆನ್ ಕಟ್ಟುದು ಆ ಪೊರ್ತುಡು ಕುಂಟುದ ಗಂಟೆ ಪತೊಂದು ಪೋವೊಂದಿನಿ ಎಂಕುಲು ಅಂಚ ನೇಮದಡಿ ಪೋಯಿನ ಹಿಡಿದು ಬೊಕ್ಕ ಐಡಿದು ಬೊಕ್ಕ ಏತೋ ತಿಕ್ಕು ನಡತೊಂದು ಪೋತಿನಲ ಉಂಡು ಆ ಕಣಿಲಾಗ ಮಾತ ಅತ್ರೇಲಾದ ಎಂಕುಲು ಕೂಡೂರುದ ಕಡಪವಾದ ಎಂಕುಲು ನಡತೊಂದು ಪೋತಿನಲ ಎಂಕ್ ಗೊತ್ತುಂಡು ಮುಲ್ತುರ್ದು ಕಣಿಲ ನಡತೊಂದು ಪೋತ ಎಂಕುಲು ನೇಮ ಅಪಗ ಎಂಕಲ್ನ ಅಮ್ಮೆರ್ನ ಕಡೆಗ್ ಆ ನೇಮದಲ್ಪ ಆತು ಒಂಜಿ ಮರ್ಯಾದೆ ಇತ್ತಂಡು ಅಕುಲು ನಡತೊಂದು ಪೋದು ನೇಮ ಕಡತೀರಂದು ಇತ್ತನ್ನ ಅಂಡಲ ಆ ಪೊರ್ತುಡು ಅಂಚಿತ್ತನ ಅಕಲೆಗ್ ಒಂಜಿ ಘನಾಸ್ತಿಕೆ ಎತ್ತಡು ಆ ಮಾದು ಬತ್ತಿ ಜಾರಪ್ಪೆ ಬತ್ತಿ ದೂರೊಡೆ ಅವು ಅಕಲೆಗ್ ಮಾದು ಉಂದತ್ತು ಅಥವಾ ಜಾರಪ್ಪೆಯಿಂದತ್ತು ಗಂಗಯ್ಯಿಂದತ್ತು ಅಕಲ್ನ ಓ ದೈವಂಡು ಆ ಬಿಲ್ಚಂಡಿ ಆ ನಮ್ಮ ಬಿಲ್ಚಂಡಿ ಬತ್ತಲು ಅಂಚ ಪನೊಂದಿತ್ತೇರು ನಮ್ಮ ಪಂಜುರ್ಲಿ ಬತ್ತಲು ಅಂಚ ಕಟ್ಟುನರೇನು ಆ ರೀತಿಯಲ್ಲಿ ದೈವದ ರೂಪಡು ತೂವೊಂದಿತ್ತೀರು. ನೇಮ ಕಟ್ಟದ ಖಾಲಿ ಬಿರಿನೆಟ್ಟುಗು ಮಾತ್ರ ಪೊಂಬದೆತ್ತು ಅಥವಾ ನಲಿಕೆದಾರತ್ತು ಅಥವಾ ಪರಬೆತ್ತು ಅಕಲೇನು ಬಾಕಿ ಪೊರ್ತುಡ್ಲ ಅವೇ ರೀತಿಡು ತೂವೊಂದಿತ್ತೀರು. ಆತು ಒಂಜಿ ಎಡೆಡ್ಡೆ ಪುದಾರ್ದ ಕುಡಿತ್ತೀರು ಕಲಾವಿದರ್ನಕುಲು ಖಾಲಿ ಎಂಕಲ ಬಂಬದ ಜನಾಂಗೊಡುಂದತ್ತು ನಲಿಕೆ ಜನಾಂಗೊಡ್ಲಂಚಿನ ಮಲ್ಲ ಮಲ್ಲ ಪುದಾರ್ದ ಕುಡಿತ್ತೀರು ಎಡೆಡ್ಡೆ ಸಾಧನೆ ಮಲ್ದನ ಕುಡಿತ್ತೀರು. ಬೊಕ್ಕ ಪರವ ಜನಾಂಗೊಡ್ಲಂಚಿನ ಮಸ್ತ್ ಎಡ್ಡೆ ಪುದರ್ಗೆಯನ್ನ ಕುಡಿತ್ತೀರು. ಮುಕ್ಕಾಲ್ದಲ್ಲೇ ನಕಲನೆಟ್ಲಂಚಿನ ಅವು ದೂರೋಡು ಬತ್ತೀರಂದಿತ್ತಂಡ ಅವೊಂಜಿ ಕೊಡಮಂದಾಯನ ಮುಕ್ಕಾಲ್ದಿ ಆವಡು ಅವತ್ತಂದೆ ಬಾಕಿತ್ತನ ಒಯ್ತಂಡಲ ಮುಕ್ಕಾಲ್ದಿ ಅವೊಂದಿತ್ತಂಡಲ ಆ ದೈವದ ಉದರ ಬಂಡದೆ ಅವು ದುಂಬು ಕಚ್ಚ ಮತ ಪಾಡ್ದು ಪೋಂದಿತ್ತೀವಿ. ಅಂಚ ಅಕಲೆ ಒಂಜಿ ಆ ದೈವನು ದೈವನು ಅಕಲ್ನ ಮೋನು ಹಿಡಿದು ಹೊಂದಿತ್ತೇವೆ ನಮ್ಮ ದೈವ ಭಕ್ತನೊಂದೇ ಮನೊಂದಿತ್ತೇವೆ. ಬೊಕ್ಕ ಆ ಪೊರ್ತುದ ಮರ್ಯಾದೆ ಈ ಪೊರ್ತುಡು ಉಂಡಾಂದಕ್ಕೆ ಏನೊಂದಿತ್ತಲ್ಲ ಈ ಪೊರ್ತುಡ್ಲ ಉಂಡು. ಈ ಪೊರ್ತುಡ್ಲ ಕೊರ್ಪುನ ಮರ್ಯಾದೆ ಎಂಕಲೆಗ್ ಎಂಕಲೆಗ್ ಇತ್ತೆ ಅಶೋಕೆಂದು ಪಂಡಿತೇರಂದಿತ್ತನ್ನಾಂಡಲ ಅಥವಾ ಉಮೇಶೆಂದು ಪಂಡೇರಂದಿತ್ತನ್ನಾಂಡಲ ಅಥವಾ ಬಾಕಿತ್ತನಕಲ ಪುದಾರ ಪಂಡೇರಂದಿತ್ತನ್ನಾಂಡಲ ಅವು ಮಗೆ ಅನ್ನಂದು ಅವೇನು ಸುರುಕು ಬನ್ನಿ ನಾವು ಮಾದುನ ಮಗೆ ಆ ಪುದಾರ ಬಕ್ಕ ಬರ್ಪಿ ನಾವು ಆಯ್ ಮನವರೇನ ಅಥವಾ ಅಶೋಕೇನ ಎಂಚಿನ ಅಂಚಿನ ಜಾರಪ್ಪನ ಮಗೆ ಅವು ಒಂದು ಬನ್ಪಿನ ಅತ್ತಂದ ಇತ್ತೆಲ್ಲ ಅವು ಅವು ಉಮೇಶೆಂದು ಬರಂದ ಕೆಲವು ಅವು ಇತ್ತೆಲ್ಲ ಅಂಚಿನ ಅವು ಜಾರಪ್ಪನ ಮಗೆ ಬನ್ಪಿನ ಅಂಚಿತ್ತ ಅಂಚಿತ್ತನ ಅಕಲ ಪುದರ್ ಇತ್ತೆಲ್ಲ ಮಾಗಿದ್ದಿಚ್ಚು ಅವು ಇತ್ತೆಲ್ಲವ ಜೀವಂತವಾದ ಉಂಟು ಭೂಮಿದ ಬಿತ್ತು ಆ ಅಂಚಿತ್ತನೇ ಪುದರ್ ಅವು ಎಂಕಲೆಗೆಲ್ಲ ಇತ್ತೆ ಉಂಡಿ ಮುಲ್ಪ ಅಂಚಿತ್ತನೇ ಗಣಾಸ್ತಿಕೆ ಎಂಕಲೆಗೆಲ್ಲ ಇತ್ತೆ ಕೊಲ್ಪೇರು ಎಂಕುಲು ಎಂಕಲ್ಲ ಎಂಕಲ್ಲ ನೆಟ್ಟಿ ಎಂಕಲ್ಲ ನೆಟ್ಟಿ ಕೋಪಂದ ಇತ್ತನ್ನ ಅಂಡಲ ಎಂಕಲ್ಲ ಹಿರಿಯಾಕುಲು ಬಡಪತ್ತಲು ಪೋತಿರುಂದಿತ್ತನಲ್ಲ ಬಡಪತ್ತದ ಕೊಡ್ತುಡ್ಲ ಅವೇ ಮರ್ಯಾದೆ ಇತ್ತಲು ಇತ್ತೆ ಎಂಕಲ್ನ ನೆಟ್ಟು ಕೋಪಂದ ಇತ್ತನಲ್ಲ ಅವೇ ಮರ್ಯಾದೆ ಎಂಕಲೆಗೆಲ್ಲ ಉಂಟು. ಬೊಕ್ಕ ಐಟು ಇತ್ತ ನೆಟ್ಟಲ ಭೇದ ಮಲ್ತಿಜೇರು ಓಲ್ಲ ಬೊಕ್ಕ ಎಂಕಲೆ ಕೊರ್ಪಿ ನೆಟ್ಟ ಆವಡು ಅತ್ ಎಂಕುಲು ಪೋದು ಕೇಂದಾಂಡಲ ಓಲ್ಲ ಎಂಕಲೆಗ್ ಇಜ್ಜಿಂದ ಬಂತಜೇರು ಮರ್ಯಾಲದ ಪೊರ್ತುಡ್ಲ ಬೊಕ್ಕ ಬಡಪತ್ತದ ಪೊರ್ತುಡ್ಲ ಕೊರೋನಾದ ಪೊರ್ತುಡ್ಲ ಆ ಪೊರ್ತುಡು ಜಗತ್ತಿಗೆ ಬೈದನಂಚಿತ್ತನ ಆ ಕಾಯಿಲೆ ಆ ಪೊರ್ತುಡ್ಲ ಎಂಕಲೆಗ್ ನೇಮದಲ್ಪ ಲೇತದು ಮಸ್ತ್ ನೇಮದಲ್ಪ ಲೇತದು ಎಂಕುಲು ಕೇಂದತ್ತ ಆ ಪೊರ್ತುಡು ಕರೆ ಮಲ್ತದು ಇಂದ ಬಲೆ ಇಂಚಿನ ದಿನ ಮಾತ ಚಾಕಿರ್ದಾಕಲೇನ ಲೇದ ಆನಿದ ದಿನ ನಿಕುಲು ಬರಡು ಇಂದು ಪಂಡದು ಮಾತ ಚಾಕಿರ್ದಾಕಲೇನ ವಾದ್ಯದಾಕಲೆ ಬತ್ತಿನ ಮಾತೆರ್ಲು ಮಾತೆರನ್ನ ಲೆತ್ತದು ಕೆಟ್ಟುಲ ಬೊಕ್ಕ ದುಡ್ಡುಲ ಮಾತ ಎಂಕಲೆಗ್ ಮತ ಎಂಚ ಉಲ್ಲಾರಂದು ಕಷ್ಟ ಸುಖನು ಮತ ಕೇಂದು ಅಲ್ಪ ಮಾತ ಚಾ ತಿಂಡಿ ಮಾತ ಕೊಡ್ತು ಎಂಕಲೆಗ್ ಮಾತ ಪೂರ ಕೇಂದು ನನಲ್ಲ ದಾಲ ಕಷ್ಟ ಎತ್ತನಂದಿತ್ತನ ಪಣ್ಣೆ ದಾಲ ದಾಕ್ಷಣ ಮಲ್ಪೊಡ್ಚಿಂದು ಪಂಡದು ಆ ಪೊರ್ತುಡು ಪೊರ್ಲುಡು ತೂತೇರು ಪೊರ್ಲುಡು ಎಂಕಲೆನ್ ಲೆತ್ತು ಕೇಂದೇರು ನನ ಮಿತ್ತುಗಳ ಅಂಚೆನೆ ಎಂಕಲೆನ್ ಲೆತ್ತು ಕೇನ್ವೆರು ಎಂಕಲ ನೇಮದ ದನಿಕುಲು ಮಾತೇರಲ್ಲ ಒಂದು ಪನ್ಪುನಂಚೆತ್ತನ ಆತ್ಮವಿಶ್ವಾಸ ಎಂಕಲೆಗುಂಡು ನನ್ನ ಮಿತ್ತುಗಳ ಎಂಕಲೆನ್ ಕೈ ಬುಡ ಇருந்து ಪನ್ಪುನಂಚೆತ್ತನ ವಿಶ್ವಾಸ. ಎಂಕ್ ಇಂಚ ನೇಮದಲ್ಪ ಮಸ್ತ್ ಮಸ್ತ್ ತಿಕ್ಕುಡು ಸನ್ಮಾನ ಆತನ ಬೊಕ್ಕ ಇಂದು ಮಾತ ಯಾನ ಮಲ್ತೊಂಬೈದನಂಚೆತ್ತನ ಬಂಗಾರು ಎಂಡ ಓವುಲಚ್ಚಿ ಎನ್ನಂದ ಪನ್ಪಿನಂಚೆತ್ತನ ಬಂಗಾರು ಎಂಡ ಓವುಲಚ್ಚಿ ಎನ್ನಂದ ಪನ್ಪುನಂಚೆತ್ತನ ಬಂಗಾರು ಎಂಡ ಉಪ್ಪುನಿ ನೇಮ ಮಾತ್ರ ಅವು ಎಂಕ್ ಮಲ್ಲ ಬಂಗಾರು ಎನ್ನ ಕುಲ ಕಸವು ಐದು ಮಿತ್ತದ ಬಂಗಾರು ಎಂಕ್ ಓವುಲಚ್ಚಿ ಅಂಚಾದ ಪುನಗ ಸನ್ಮಾನ ಇಂಕ ಸರಕಾರದ ನೆಟ್ಟು ಇಂಕು ಸನ್ಮಾನಗಳ ಯಾನ್ ಇತ್ತ ನೆಟ್ಟಲ ಒಂಜಿ ಅರ್ಜಿಲ ಪಾಡ್ದಜಿ ಐಕ್ ಬಯಕದಿನ್ನಜ್ಜಿ ಅವೇನು ಎರಡಂಡಲ ಒಂಜಿ ರಾಜಕೀಯದ ಕಂಡ ಯಾನ್ ಕೇಂದಿನ್ನಜ್ಜಿ ಇಂಕೊಂಜಿ ಒಲ್ಲ ಸನ್ಮಾನ ಮಲ್ಪಲೆ ಎಂಕ್ ಲೆತ್ತದು ಗೊರ್ಲೆ ಯಾನ್ ಇತ್ತ ನೆಟ್ಟ ಐತ ಬಿರವಡು ಪೋತುನ್ನಜ್ಜಿ ಯಾನ್ ಬೊಕ್ಕ ಇಂಕ್ ಅಂಚ ಸರಕಾರದ ಸನ್ಮಾನ ಆತ ಜಿಂದಿತ್ತನ್ನಾಂಡಲ ಎಂಕ್ ಇಂಚ ಸನ್ಮಾನ ನೇಮದಕುಲು ಮಸ್ತ್ ಸನ್ಮಾನ ಮಲ್ದೇರು ಅವೇ ಎಂಕ್ ಮಲ್ಲ ಸರಕಾರದುಲ ಮಿತ್ತದ ಸನ್ಮಾನ ಅವು ಎಂಕ್ ಓ ಪತ್ತೆರ್ನ ಕಲಾಟ್ ಒಂಜಿ ಪತ್ತೆರ್ನ ವೇದಿಕೆಡು ಕುಲ್ಲಾದೆ ರಾಜ್ಯದ ಕಲಾಟ್ ದೈವದ ಕೊಡಿಯಡಿಟ್ಟು ಕುಲ್ಲಾದ ಒಂದು ಸನ್ಮಾನ ಮಲ್ಪಿರತ್ತೆ ಐದು ಮಿತ್ತು ಒವು ಐದು ಮಿತ್ತದ ಸನ್ಮಾನ ಓಲಜ್ಜಿ ಅವು ದೈವನು ಕೊಡಿಯಡಿಟ್ಟು ದೀದು ದೈವದ ಎದುರುಡು ಸನ್ಮಾನ ಮಲ್ಪಿರು ಅವು ಮಲ್ಲ ಸನ್ಮಾನ ಐದು ಮಿತ್ತದ ಸನ್ಮಾನ ಓಲಜ್ಜಿ ಬೊಕ್ಕ ಬಲೆ ಇಂಕ್ ಮಸ್ತ್ ಎನ್ನ ಕೈಟ್ 15 ಬಲೆ ಅವು 15 ಬಲೆ ಅಲ್ಲ ಇಂಕ್ ಮಾತ ತಿಕ್ಕಡಿ ಪಾಡ್ದನೇ ಬಲೆ ಯಾನ ಮಲ್ತದ ಪಾಡೋದು ನಾನು ಚಿತ್ತನ ಬಲೆ ಇಚ್ಚಿ ಮಲಮಲ್ಲ ಕ್ಷೇತ್ರ ಇಂಕ್ ಬಲೆ ದೀತೇರು ಬೊಕ್ಕ ಎಂಕಲ್ನ ಹಿರಿಯಾಕಲ್ ಮಲ್ತೊಂಬೈದ ನಂಚಿತ್ತನ ಎಂಕಲ್ಲ ಈ ಖಾಲಿ ಎಂಕೆ ಎತ್ತ ದೀತೀನಿ ಅವ ಕ್ಷೇತ್ರೋಡು ಎಂಕಲ ಅಮ್ಮೆರುಗಳ ದೀತೇರು ಅಮ್ಮೆರ್ನ ನಂತ್ರೋಡ್ದು ಬೊಕ್ಕ ಅವೇ ಕ್ಷೇತ್ರೋಡು ಪಿರ ಎಂಕಲ ಬಲೆ ದೀತೇರು ಅಮ್ಮೆರ್ನ ಕೈಡಿದ ದೆತ್ತದ ಎಂಕ ದೀತೀನಿ ಅತ್ತ ಎಂಕ ಪ್ರತ್ಯೇಕವಾದ ಬಲೆ ದೀತೇರು ಅಲ್ಪ ಎಡ್ಡೆಡ್ಡೆ ಕ್ಷೇತ್ರೋಡು ಎಂಕಲ ಅಮ್ಮೆರ್ ನೇಮ ಕಟ್ಟೊಂದಿತ್ತನ ಅಲ್ಪಲ ಬೊಕ್ಕ ಎಂಕುಲು ಇತ್ತ ನೇಮ ಎಂಗಲೆಗಂದೇ ಸ್ವಂತ ನೇಮ ಬೈದ ನಲ್ಪಲ ಮಸ್ತ್ ಕ್ಷೇತ್ರೋಡು ಸನ್ಮಾನ ಬಲೆ ಮತ ಅಂದೇನು ಮತ ದೀತೇರು ಗೌರವ ಮಲ್ದೇರು ಅಂಚೆನೆ ಸನ್ಮಾನ ಪತ್ರೋಲೇನು ಮಾತ ಕೊಡ್ತೀರಿ ಅವು ಒಂಜಿ ದಾಖಲೆ ಎಂಕಲೆ ಅಂಚಾದ ಪುನಗ ಮಸ್ತ್ ಎಡ್ಡೆ ರೀತಿ ತೂತೀರಿ ನನಲ ತೂವೊಂದುಲ್ಲೇರು. ತುಂಬುದ ಕಾಲೋಡು ನೇಮ ಆತ ವಿಶೇಷದಲ್ಲ ನೇಮ ಅಂದ್ ಬನ್ಪುನ ಅಂಚಿತ್ತನ ಇಜ್ಜಾಣ ಮಲ್ತೊಂದು ಲಜ್ಜಾನ ಅಂಚಿತ್ತನ ಅನುಕೂಲ ಲಜ್ಜಾನ ಓ ಮಲ್ತೊಂದಿತ್ತೀರು ಇಂದು ತತ್ತೊಂದಿಜ್ಜಾನ ಓ ಊರು ಸೇರಿದ ಆಪುನ ಅಂಚಿತ್ತನ ಗ್ರಾಮ ದೈವೋಗ ಆಪುನ ಅಂಚಿತ್ತನ ನೇಮ ಇಂದು ಕಾಲವಾದಿ ಹಿಡಿದ ಕಾಲವಾದಿ ಆ ಒಂದೇ ಇತ್ತನು ಈ ಮನೆ ದೈವೋಗು ಕುಟುಂಬದ ದೈವೋಗು ಮಾತ ಆಪಿನ ಅಂಚಿತ್ತನ ನೇಮ ದುಂಬುದ ಕಾಲೋಡು ಆತ ವಿಶೇಷವಾದದಲ ವರ್ಷ ವರ್ಷ ಮಲ್ಪು ಲೆಕ್ಕ ಇಜ್ಜಿ ಒಂಜಿ ಮಲ್ಲ ಕುಟುಂಬದಕುಲುಂದಾಂಡ ಒಂಜಿ 5 ವರ್ಷ ಬರೋಣ 3 ವರ್ಷ ಬರೋಣ ಇಂಚ ಸೇರ್ದು ಮಾತ ಮಾತ ಹೊರಡುವಂತಿಗೆ ಮಾತ ಪಾಡ್ದು ಕುಟುಂಬಸ್ಥಿರನ್ನು ಮಾತ ಸೇರ್ಪಾದ ಅಂಚ ನೇಮ ಮಲ್ತೊಂತೆ ಇತ್ತೆ ಅಂಚತ್ತು ಇತ್ತೆ ಪ್ರತಿ ವರ್ಷಲ ನೇಮ ಮಲ್ಪುನ ಅಂಚೆತ್ತನ ಅನುಕೂಲ ಮಾತ ಬೆನ್ಪಿನಕಲೆಗಲ ಅಕಲ ಅಕಲ ಉದ್ಯೋಗದಕಲೆಗಲ ದೈವ ದೇವಿಯರು ಕೊಡ್ತೀರಿ ಇತ್ತೆ ನಾಗಮಂಡಲ ಬಂಪಿನಿ ದುಂಬು ನಾಗಮಂಡಲ ತುಯ್ಯರ್ನೆ ಅಪರೂಪ ಇತ್ತನೆ ಇತ್ತೆ ನಾಗಮಂಡಲ ವರ್ಷಡು ಒಂಜಿ ದಾಲಜ್ಜಿ ನಾಂಡಲ ಒಂಜಿ ನಾಲಾಯಿನ ನಾಗಮಂಡಲ ಆಪುನು ತೂಪಿನ ಅಂಚೆತ್ತನ ಯೋಗಲ ಮಾತೆರೆಗಳ ಉಪ್ಪುನು ಧರ್ಮ ನೇಮ ಬಂಪಿನಿ ದುಂಬು ಧರ್ಮ ನೇಮ ತೂಡುಂದಾಂಡ ಒಂಜಿ ಧರ್ಮ ಸಾಂಗ್ಯ ಓಡುಂದಾಂಡ ಆ ಧರ್ಮ ನೇಮ ತೂತಿನಕುಲು ಪೂಜೆರು ಕೆಲವೇರು ಆ ಬರ್ತುಡು ಧರ್ಮ ನೇಮ ಓಲಂಡಲ ಆಪುನಿಂದಾಂಡ ಅಡೆಗೆ ಓರ್ತಿನಾತ್ರ ಸಭೆ ಬರ್ಪಿಲೆಕ ಇತ್ತನು ಧರ್ಮ ನೇಮ ಪಂಡ ಧರ್ಮ ನೇಮ ತುಯ್ಯರ್ನೆ ತಿಕ್ಕು ಜತ್ತ ಅಂದ್ ಬನ್ಪಿನ ಅಂಚೆತ ವಿಶೇಷದಾದ ಅಂದಕ್ಕೆಂಡ ಧರ್ಮ ಸಾಂಗ್ಯ ಅವನಿಗೆ ಬನ್ಪಿನಿ ಇತ್ತೆ ಧರ್ಮ ನೇಮಗೂ ಇತ್ತೆ ಗ್ರಾಮದ ದೈವದಲ್ಪ ಬೂಲ್ಯ ಪತದ ಧರ್ಮ ನೇಮಗೂ ಆರಂಭವು ಬೂಲ್ಯ ಪತದ ಆ ಗೊತ್ತುದ ಬಾಮುಗು ಏಪ ಆ ಬೂಲ್ಯನು ಬತದ ಬೊಗ್ಗುವಿರ ಆ ಯಜಮಾನೆ ಗೊತ್ತಿನಾರು ಏಪ ತರೆಕ್ ತಲೆತ್ರ ಕಟ್ಟದು ಏಪವು ಕಚ್ಚ ಕಟ್ಟದು ಏಪ ಗುತ್ತುದ ಬಾಮುಗು ಮುಲ್ಪ ಗ್ರಾಮದ ಸತ್ಯನಲ್ಪ ಬೂಲ್ಯ ಪತ್ತದ ಧರ್ಮ ನೇಮಗುಂದು ಆನಿಡ್ದು ಶುರುವಾಯಿನ ಏಪ ಮುಟ್ಟ ಧರ್ಮ ನೇಮ ಉಂಡು ಧರ್ಮ ನೇಮ ಆಪುಡ ಅತನೆಟ್ಟುಗು ನಿರಂತರ ದಾನ ಮಲ್ಪುನು ದಿನಕ್ಕೊಂಜಿ ದಾಲಜ್ಜಿಂದಾಂಡಲ ಒಂಜಿ 10 ಜನಕ್ಕೊಂದಾಂಡಲ ಅಲ್ಪ ಒಂಜಿ ಅನ್ನದಾನ ನಡಪುನ ಅಂಚಿತ್ತನ ಆ ನೀರ್ದು ಬೊಕ್ಕನೆ ಮೂರ್ತ ಅವು ಧರ್ಮ ನೇಮವು ಆ ನೀರ್ದು ಬೊಕ್ಕನೆ ಬೇರೆ ಸುರು ಅಲ್ಪ ಧರ್ಮ ನೇಮದ ಅವು ಧರ್ಮ ನೇಮ ಒಂಜಿ ತಿಂಗಳು 48 ದಿನೊಟ್ಟುಪ್ಪು ಅತನೆಟ್ಟುಗುಲು ಅಲ್ಪ ಆ ಧರ್ಮ ನಡಪುನ ಅವು ನಮ್ಮ ತೂತ ಇತ್ತೆಲಂಚೆ ಧರ್ಮ ನೇಮ ಇತ್ತೆ ಅಲ್ಪ ಅಲ್ಪ ಧರ್ಮ ನೇಮ ದೈವಲೆಗ್ ಮಾತ ಆಪುಂಡು ದಾಯಡೆಂದಿಗೆ ಬ್ರಹ್ಮ ಕಲಶ ಆಪುಂಡು ಎಡ್ಡೆಡ್ಡೆ ದೇವಸ್ಥಾನಡು ಎಡ್ಡೆಡ್ಡೆ ದೈವಸ್ಥಾನಡು ಚರತ್ತನಂಚೆತ್ತನ ದೈವಸ್ಥಾನನು ಸ್ಥಿರ ಮಾತ ಮಲ್ತೊಂದು ಬರೊಂದುಳ್ಳಿರುತ್ತೆ. ಇತ್ತ ಪರಾಸಾನಂದ ಬನ್ನಿಯರೆ ಓಲ್ಲಜ್ಜಿ, ಪರಾ ದೇವಸ್ಥಾನ ಅಂದ್ ಬನ್ನಿಯರೆ ಓಲ್ಲಜ್ಜಿ. ಇಂಚ ಊರು ಪರ ಊರ್ದಕುಲು ಮುಲ್ಪಡ್ದು ದಾದಂಡಲ ಪೋದು ಅಲ್ಪದಾದಂಡಲ ಬೆಂದುದು ಉಂಡು ತಿಂದಿನ ಮಾತ್ರ ಎಂಕಲ್ಲ ಊರಿನ ದೈವ ದೇವೆರ್ನ ಬಂಡದು ಆ ಭಕ್ತಿ ಮಲ್ತದು ಅಲ್ಪದಾದಂಡಲ ರುಯ್ಯಾತಾರ ಒರ್ತುದು ನಮ್ಮ ದೈವ ದೇವರಿಗೆಂದು ಬಂಡದು ದೇವಸ್ಥಾನ ದೇವಸ್ಥಾನ ನಾಗಮಂಡಲ ಧರ್ಮ ನೇಮ ಮನೆ ದೈವಗು ನೇಮ ಊರ್ದ ದೈವಗು ನೇಮ ನೇನು ಮಾತ ಕೊರೊಂದು ಬರೊಂದುಳ್ಳೇರು. ಆನಿದ ನೇಮೋರ್ದುಲ ಇನಿ ಇತ್ತೆ ನೇಮ ಆಪಿನ ನೆಂಚಿತ್ತನೇ ಹೆಚ್ಚಂದೇ ಪಣೋಡಿ ಬೊಕ್ಕ ತುಳಿ ಈ ಕೊರನೋರ್ದ ಹತ್ರ ಒಂಜಿ ರಡ್ಡು ಮೂಜಿ ರಡ್ಡು ವರ್ಷ ನೇಮ ಉಂಟು ಓಡೆ ಮುಟ್ಟ ಅಂದಕೇಂಡ ಆ ಗುರ್ತುಗು ನೇಮದಕಲಿಗೆ ನೇಮ ಲಜ್ಜಿ ನೇಮ ಮಲ್ಪವನಕಲ್ನ ಇತ್ತೆ ಅಕಲು ಅಕಲು ಮಲ್ಪುನಂಚಿತ್ರ ಉದ್ಯೋಗ ಲಜ್ಜಿ ಕೈಟೆದ್ದು ಸಂಪಾದನೆ ಲಜ್ಜಿ ಸಂಪಾದನೆ ಇಜ್ಜಿಂದಿತ್ತು ನಾನಲ್ಲ ನೇಮನ ಆ ಪೊರ್ತುಡು ಉಂತಾದಿತ್ತೀರು ಪೂರ ಮಾತಗಳಿಟ್ಲ ಆ ನೇಮ ಉಂತಾದೇರಿಂದಿತ್ತು ನಾನಲ್ಲ ಇಂದೇ ಕೊರೋನಾ ಮಾತ ಬಿಡುಗಡೆ ಆಗಿ ಐದು ಮುಕ್ತಿ ತಿಕ್ಕು ನಮಕ್ ದೇಶೋಗು ಇಡೀ ರಾಜ್ಯೋಗು ಮುಕ್ತಿ ತಿಕ್ಕಿ ನೀಡಿದ ಬೊಕ್ಕ ಆ ರಡ್ಡು ವರ್ಷ ಉಂತಾದ ನಂಚಿತ್ತನ ನೇಮೋನು ಬಾಕಿ ದೀತು ಜೀರು ಬಾಕಿ ದೀತಿನ್ನಿಜ್ಜೀರು ಆ ಬಾಕಿ ಆತನ ನೇಮೊನ್ನ ಮಲ್ಪವನಡೆ ಮುಟ್ಟದ ದೈವ ದೇವರೇ ಕೊಡ್ತೀರು. ಎರೆಗು ಬೆನ್ಪಿನ ಕಡೆಗೆ ಸಂಪಾದನೆ ಒಯ್ನು ಆ ಒರಿನಂದಿತ್ತನ ನಮ್ಮ ಊರಿಗೂ ದೋಷ ಬರು ಕುಟುಂಬಕ್ಕೂ ದೋಷ ಬರು ನಮಕ್ ದೋಷ ಬರು ಬನ್ಪಿನಿಕ್ ಬೋಡಾದು ಐದು ಬೊಕ್ಕಂದಾಂಡಲ ಕೊರೋನಾದ ಮಾತ ಪೂರ ಸಮಸ್ಯೆ ಮುಗಿ ನೀಡಿದ ಬೊಕ್ಕಲ ನೇಮ ಮಲ್ತದನ ಯಥೋ ಜಾಗು ಒರಿದಿನ ನೇಮ ಅಪಗಂಡ ನಮ್ಮ ದೈವ ದೇವರ ಮಿತ್ತ ದೀತನಂಚಿತ್ರ ಅಪಾರವಾಯಿ ನಂಚಿತ್ರ ನಂಬಿಕೆ ಅವು ನನಲ ದೈವ ಸಂಸಾರನ್ನ ಗುರ್ತುಜಿ ಸಂಸಾರ ದೈವನ್ನ ಗುರ್ತುಜಿ ಇಂದು ನಮ್ಮ ತುಳುನಾಡ್ದ ಒಂಜಿ ಪೆರ್ಮೆದ ಒಂಜಿ ಸಂಗತಿ. ಅಂಚಾದ ಪುನಗ ದುಂಬುದ ನೇಮ ಬೇತೆ ಇತ್ತದ ನೇಮ ಬೇತೆ ಆಕಾರ ಬೇತೆ ಅದಕ್ಕೂ ದೈವದ ಆಕಾರವನ್ನು ತೂತಿನ ಕುಲಿಯರ್ಲಜ್ಜೇರು ದೈವ ಚಿತ್ರನೆ ಮತ ಆಭರಣ ಮತ ಕಟುಂಬ ಇದನ್ನೊಂದು ತೂತುನ ಕುಲಿಯರ್ಲಜ್ಜೇರು ಮೋನೆಗೆ ಚಿತ್ರನೆ ಅರ್ಧಲ ಪಾಡುಂಬ ಇದನ್ನೊಂದು ತೂತಿನ ಕುಲ್ಲ ಏರ್ಲಜ್ಜೇರು ಚಿತ್ರನೆ ಅಂಗಿಜಾರನ ಮತ ಪಾಡುಂಬ ಇದನ್ನೊಂದು ತೂತಿನ ಕುಲಿ ಏರ್ಲಜ್ಜೇರು. ತೋಟದ ಬಾಲೆಲ ಅಡ್ಕದ ಪೂನ ಇಂದು ಕೇಪುಲ ಪೂ ಇಂದು ಶ್ರೇಷ್ಠ ಅವು ಇತ್ತೆಲ ಕಟ್ಟೆನು ಗುರ್ತುಜ ಆ ಕೇಪುಲ ಪೂತ ಇತ್ತೆಲ ಕೈಕುಲ ಕೇಪುಲ ಪೂ ತರೆಕುಲ ಕೇಪುಲ ಪೂ ಕಟ್ವನಿ ಅಂಚ ಆ ಗುರ್ತುಡ್ಲ ಕೇಪುಲ ಪುಟ್ಟೇನೆ ಮಾತಿ ದುಂಬುದ ಕಾರು ಅಪಗಜಿ ಹೆಚ್ಚಿನ ಮದ ಅಬ್ಬೊಲಿಗೆನೇ ಇತ್ತೀನಿ ಮಲ್ಲಿಗೆ ಎಂದು ಮನ್ಪುನಂಚಿತನಾಥ ವಿಶೇಷದ ಇಜ್ಜಾನ ಅಬ್ಬೊಲಿಗೆದ ಪೂವಿ ಗೊಂಡೆ ಪೂವಿ ಇತ್ತೀನಿ ಇತ್ತೆ ನಾನಾ ನಮ್ಮನೆದ ಪೂವುಂಡು ಅವತ್ತು ಅಲಂಕಾರವು ಮಾತ ಬೋರ್ತು ನಂಚಿತನ ವ್ಯಕ್ತಿನಕುಲು ತೂಪುಲೆಕ ಸಂಪತ್ತು ಕೊಡ್ತೀರಿ ಆ ಸಂಪತ್ತನ್ನು ದೈವ ದೇವರು ಕೊಡ್ತೀನಿ ದೈವ ದೇವರಿಗೆ ಗಿರ ಕೊಡ್ತೀನಿ ಎಂದು ಮನ್ಪುನಂಚಿತನ ಆ ಆಶೆ ಮಾತ ನಮ್ಮ ದೈವ ದೇವರಿಗೆ ಹೂವುಲ ಕಡಿಮೆ ಬಲ್ಲಿಯಿಂದ ಬಂದದ್ದು ವಿಜೃಂಭಣೆ ಮಲ್ತೊಂದುಳ್ಳೆ. ಅಂಚೆನೆ ದುಂಬುದ ಕಾಲೋಡು ಒಂಜಿ ನೇಮಾಪಿನಿಂದಾಂಡ ಒಂಜಿ ಪೊರ್ತುದ ಅನ್ನದಾನ ಮಲ್ಪು ಕತ್ತಲೆದ ಪೊರ್ತು ಇತ್ತೆ ಅಂಚತ್ತೆ ಪಗೆಳ್ಳುದ ದಂಡಲ ಮಾತ ಊರುಗಳ ಬೊಕ್ಕ ಕುಟುಂಬಸ್ಥೆರೆಗಳ ಅನ್ನದಾನ ನಿರಂತರ ಮಧ್ಯಾಹ್ನದ ಬತ್ತಿನ ನೇಮ ಪಿರಿನೆಟ್ಟುಗಳ ಇತ್ತೆ ಕೆಲವು ತಿಂಗಳು ಅನ್ನದಾನ ಅವೇ ಮಲ್ಲದಾನ ನೇಮ ಬೊಕ್ಕ ಎಂಕಲೆಗಳ ಅಂಚೆನೆ ದುಂಬು ಏರ್ಲ ಒಂಜಿ ನಾಲಾಯಿಂದ ಐವತ್ತನೊಂದು ಒರಿಯಾಗ ಮುಂಡು ವೈರಸ್ ಕೊರೊಂತೇರು ಒರಿಯಾಗ ಮಲ್ಲ ಕಟ್ಟುನಾರೆ ಇತ್ತೆ ಅಂಚತ್ತೆ ಎಂಕಲೆಗೆ ಅತ್ತಂದೆ ಎಂಕಲ ಪಿರೌಡಿತ್ತನಕಲೆಗೆಲ ವಸ್ತ್ರವನ್ನು ಕೊರ್ದು ಆ ವಸ್ತ್ರದಾನ ನೇಮ ಮಲ್ಪವನಕೆಲ ಮಲ್ಲ ಮನಸ್ಸವು ಓ ದಾನ ಮಲ್ತಿ ನೀಡಿದ ಕಾರ್ಯ ಅನ್ನದಾನ ಅಂತೆ ವಸ್ತ್ರದಾನಲ ಮಲ್ಪೇರು ನೇಮದವರು ಕೆಲವು ಕೊಟ್ಟು ಗೋದಾನಲ ಮಲ್ಪೇರು ಸ್ವರ್ಣದಾನಲ ಮಲ್ಪೇರು ಅಂಚ ಇಂದೇನು ದುಂಬುಡು ದಿಂಚ ಮಲ್ತೊಂಬೈದನಂಚೆತ್ತನ ಕಟ್ಲೆ ದುಂಬುದ ನೇಮಲ ಇತ್ತೆದ ನೇಮಗಳ ದಾಲ ಒಂಜಿ ಚೂರ್ಲ ದಾಲ ಎತ್ತಿವಸ ಬನ್ಪಿನ ಅಂಚೆತ್ತನ ದಾಲ ಅಂಚಿ ಆನಿ ಎಂಚ ಆವೊಂದಿತ್ತನ ಇನಿಲ ಅಂಚೆನೆ ಆಪಿನಿ ನನ್ನ ಎಲ್ಲೆಲ್ಲ ಅಂಚೆನೆ ಆಪಿನಿ. ಐಟ್ ದಾಲ ಕೊರತೆ ಇಜ್ಜಿ. ತುಳುನಾಡ್ದ ದೈವದೇವೆರಿಗೆ ಈತೆಲ್ಯ ಬಾಲೆಗಳ ಗೊತ್ತುಂಡು. ಪ್ರತಿ ಒಂಜಿ ಕುಟುಂಬದ ಇಲ್ಲಲ್ಲ ಕುಟುಂಬದ ಶಕ್ತಿಲುಪ್ಪ ಕುಟುಂಬದ ದೈವ ದೇವೆರು ಅಲ್ಪ ವರ್ಷಗೊರಾನ ತಿಂಗೊಲುದ ಸಂಕ್ರಾಂತಿಗ ಅತ್ತೆ ದಾದಂಡಲ ಪರ್ವಾಪುನಂಚಿತ್ತನ ಬರ್ತುಡ ಮಾತೆರ್ಲ ಬೊಂಬಾಯ್ದ ಊರುಡು ಇತ್ತೇರಿಂದಿತ್ತನಾಡಲ ಅಥವಾ ಬೆಂಗಳೂರ್ದ ಊರುಡು ಇತ್ತೇರಿಂದಿತ್ತನಾಡಲ ಅಥವಾ ವಿದೇಶೋಡು ಇತ್ತೇರಿಂದಿತ್ತನಾಡಲ ಐಕೊಂಜಿ ಬರ್ಪುನಂಚಿತ್ತನ ಕಟ್ಲೆ ಅಂಡಕಲ ನಮ್ಮ ದೈವ ದೇವೆರ್ನ ಇನಿತಾತಿನ ವಿನಿಯೋಗ ಆಪುಂಡು ನಮ್ಮ ಇಕ ಮಾತ ಪೋದು ಭಾಗ್ಯಾವಡು ದೈವ ದೇವೆರ್ನ ಬೂಲ್ಯ ಪತ್ತೋಡು ಒಂದು ಪನ್ಪುನಂಚಿತ್ತನ ಹಿರಿಯಾಕುಲು ಪಂಡದು ಕೊರ್ನ ಪಾತೆರುನು ಎಲ್ಲಿಯಾಕುಲು ಕೇಂದು ಅಕುಲು ಅಪ್ಪೆಮ್ಮೆ ಕಲ್ಪಾಯಿನಂಚಿತ್ತನ ಬುದ್ಧಿ ಇಪ್ಪುನು ಕೆಲವು ಯುವಕರಿಗೆ. ಇತ್ತೆಲ್ಲ ಬೊಂಬಾಯಿ ಹಿಡ್ದು ಬತ್ತಿ ಇರಂದಿತ್ತನಾಂಡಲ ಅತ್ತ ಬಿದೇವರದ್ದು ಬತ್ತಿ ಇರಂದಿತ್ತನಾಂಡಲ ಊರುಗು ಬತ್ತಿ ನೀಡಿದು ಬೊಕ್ಕ ಇತ್ತದ ಯುವಕಲು ಮುಂಡು ತುತ್ವ ದೈವದ ಕೊಡಿಯಡಿಟ್ಟು ಪ್ಯಾಂಟ್ ಪಾಡೊಂದು ಪೂಜಾ ಮುಂಡು ತುತ್ತುದು ತರೆಕು ಮುಂಡಾಸು ಕಟ್ಟದು ದುಂಬುದ ಸಂಪ್ರದಾಯದ ಪ್ರಕಾರನೇ ಇತ್ತದ ಯುವಕರು ಮಸ್ತ್ ಉಳ್ಳೇರು. ಅಂಚಾದ ಪುನಗ ಇಂದು ಅಪ್ಪೆಮ್ಮೆ ಕಲ್ಪದ ನಂಚೆತ್ತನ ಸಂಸ್ಕಾರ ನಮ್ಮ ದೈವಂಚ ಅಂದ ಮನ್ಪಿನ ಅಂಚೆತ್ತನ ಐಡ್ದಲದಾನೆ ಎಂದಕ್ಕೆ ಇತ್ತ ಒಂಜಿ ದೈವದ ಕೊಡಿಯಡಿಟ್ಟು ಇತ್ತ ಏರೆಗುಲ ಭಕ್ತಿ ಇಜ್ಜಿ ಇಂದು ಪನಿಯರ ಇಜ್ಜಿ ಖಾಲಿ ನರ್ತನನು ತುಲಿಯರೆಂದೇ ಬರ್ಪಿನಿಂದತ್ತು ಇತ್ತದ ಜವನಿಯರು ಅಲ್ಪ ಕಾಂಡಿಡ್ದು ಬಯ್ಯ ಮುಟ್ಟಲ ಕೆಲವು ಊರು ಸೇರಿದಾಪು ನಂಚೆತ್ತನ ನೇಮ ರಾಜನ್ ದೈವದ ಅಥವಾ ಬಾಕಿತ್ತನ ದೈವದಲ ನೇಮವು ಕಾಂಡಿಡ್ದು ಬಯ್ಯ ಮುಟ್ಟ ಅಲ್ಪ ಸೊಂದುದು ಬೆಂದುದು ದೊಂಪ ಪಾಡ್ನತ್ತನ ದೊಂಪ ಪಾಡ್ದು ಜಾಲ್ಗ ಅಂಬಿ ಅಡಿಪೆರೆತ್ತಂಡ ಅಂಬಿ ಅಡ್ತದು ಇಂದೇನು ಮಾತ ಇತ್ತದ ಜವನಿಯೆಲ್ಲ ಇತ್ತದ ಪೊಣ್ಣು ಜೋಕುಲ್ಲ ಇಂದೇನು ಮಾತ ಮಲ್ತೊಂದುಲ್ಲೇರಿತ್ತೆ ಅವು ದುಂಬು ದುಂಬು ನಾಚಿಗೆ ಒಂದಿತ್ತವೆ ಕೆಲವರಿಗೆ ಅಲ್ಪ ದಾದಂಡಲ ಚಾಕಿರಿ ಮಲ್ಪುಣ ಇತ್ತೆ ಮೈಪು ಬರ್ತದೆ ಅಂಗನ ಅಡಿಪುವೇರು ಗಂಧ ಮುಟ್ಟವೇರು ಪೂರಲ ಮಲ್ಪುವೇರು ಚಾಕಿರಿಂದ ಬಂಡ ಪೂರಲ ಚಾಕಿರಿ ಅಂದು ಕಡೆ ಮುಟ್ಟಲ ಇತ್ತೆ ದುಂಬು ನೇಮದವರು ಗಗ್ಗರದ ಹೆಚ್ಚಿಗೆ ಬಿರಿದ ಆಯಿ ಏರಲ ಪೂಜೆಯರು ಐದು ಬೊಕ್ಕ ವಾದ್ಯದ ಕುಲ್ಲ ಚಾಕಿರಿದ ಕುಲ್ಲ ಮಾತ್ರ ಇತ್ತೀನಿ ಉಪ್ಪುನಿ ಬೊಕ್ಕ ಮುಕ್ಕಾಲು ದಿನಕುಲು ಒಂಜಿ ನಾಲು ಗುತ್ತುದಕುಲು ಬರ್ಕೆದಕುಲು ಇಂಚ ಮಾತ ಇತ್ತೀನಿ ಇತ್ತ ಅಂಚತ್ತು ಇತ್ತೆ ಪುಲ್ಯ ಮುಟ್ಟಲ ಮುಗಜಾದು ಬೂಲ್ಯ ಬೂಲ್ಯನು ಪತದು ಪೂರ ಆದು ಒತ್ತರ ಮಲ್ತದು ಪೋಪಿನಾಕು ಇತ್ತದ ಜವನೀರು ಪೂರ ಅಲ್ಪ ಅಂಗನ ಮಾತ ಅಡ್ತದು ಸುರುಟಿ ಎಂಚ ಕಜವು ಇತ್ತನೇನು ಅಡ್ತದೇರ ಬೊಕ್ಕಲ ಕಜವಾಯಿನೇನು ಅಡ್ತದು ಅಂಗನವನು ಮಾತ ಪೂರ ಸ್ವಚ್ಛ ಮಲ್ತದು ಪೋಪಿನಾಲ ಇತ್ತೆಲ ಪುಲ್ಯ ಹಿಡಿದು ಬೊಕ್ಕ ಪೋಪಿನ ಪುಲ್ಲ ಇತ್ತದ ಜವನೀರು ಲೇರು ಬೊಕ್ಕ ಆ ಪುರ್ತದ ಭಕ್ತಿ ಬೇತತ್ತೆ ಈ ಪುರ್ತದ ಭಕ್ತಿ ಬೇತೆ ಭಕ್ತಿ ಹಿಡಿದಲ್ಲ ಲೋಪಜ್ಜಿ ಏರ್ನಲ ಇತ್ತೆಲ ಅಂಚೆ ಮಾತೆಲ್ಲ ಇತ್ತದ ಜವನಿಯರು ಮಸ್ತ್ ಜನ ಮಾತೆಲ್ಲ ಆ ಪೊರ್ತುಗಾನಗ ನೇಮ ಆಪಿನಂಚಿತ್ತನ ಪೊರ್ತುಗಾನಗ ಮಾತೆಲ್ಲ ದೈವದ ಕೊಡಿಯಡಿಟ್ಟು ಗೀತದು ಆ ಕೊಡಿಯಡಿಟ್ಟು ವಾ ಕ್ರಮಟು ಉಪ್ಪೋಡ ಅವೇ ಕ್ರಮಟು ಉಪ್ಪೇರು ಭಕ್ತಿದಾಲ ಆಲಾತಿಚಿ ನನ ಮಿತ್ತುಗಳ ದೈವಾರಾಧನೆ ಇಂದು ಏಪಗಲ ಬೂರಿಯರಿಚ್ಚಿ ಅವು ನೀರಿಡು ಪಾಡ್ನ ಮುರ್ಕೇರ್ಲ ಅಜ್ಜಿ ದೊಂಬುಡು ನುಂಗೇರ್ಲ ಅಜ್ಜವು ಇಂದು ಶಾಶ್ವತ ಈ ಮಣ್ಣು ಶಾಶ್ವತ ಈ ದೈವಗಳು ಮಾತ್ರ ಶಾಶ್ವತ ಅವೇ ಭಕ್ತಿ ಇತ್ತಲ್ಲ ಜನಗಳಿಗೆ. ಇತ್ತದ ಎಂಕಲ ಜವನಿಯರೇ ದೊಂಬುದಲ್ಲ ಅಂಚಿನಿ ಎಂಕುಲು ಎಂಕಲ ಹಿರಿಯಾಕಲನೊಟ್ಟಿಗೆ ಪೋಂದು ಉಪ್ಪುನಾಗಲ ಮೂಜಿ ತಿಂಗೊಲ್ದ ನಾಲ್ ತಿಂಗೊಲ್ದ ಕಸ ಪುಂದಾಂಡ ಐಡ್ದ ಬೊಕ್ಕ ಎಂಕುಲು ದಾದಂಡಲ ಮತ್ತ ಆ ಪುರ್ತುಡು ಮಲ್ಲ ಮಲ್ಲ ನೇಮ ಕಟ್ಟೊಂದು ಇಜ್ಜಾಂಡ್ ಇಲ್ಲಿಂಜ ಮತ್ತ ನೇಮ ಕಟ್ಟೊಂದು ಉಪ್ಪುನಾಗ ಪೂರ ಪತ್ತನಾಜೆ ಕರಿ ನೀಡಿದ ಬೊಕ್ಕ ಎಂಕಲ್ನ ಎಂಕಲ್ನ ಮತ್ತ ಜೀವನಗೂ ಬಾಡಾದ ಬೇಲೆಗೆ ಪೋವೊಂದಿತ್ತ ಕೂಲಿ ಬೇಲೆಗೆಲ್ಲ ಪೋವೊಂದಿತ್ತ ಬೊಕ್ಕ ಒಲ್ಲ ಹೋಟೆಲ್ದ ಬೇಲೆಗೆಲ್ಲ ಪೋವೊಂದಿತ್ತ ಬೊಕ್ಕ ದಾದಂಡಲ ಬಂತೆ ಕಲ್ತಿನ ಕುಲಿತ್ತೀರಿಂದಿತ್ತೆನ್ನ ದಾದಂಡಲ ಎಡ್ಡೆ ಅಂತಿನ ಬೇಲೆಗೆ ಮಾತ ಪೋವೊಂದಿತ್ತೀರು ಇತ್ತೆಲ್ಲ ಅಂಚಿನೆ. ಎಂಕಲ್ನ ಊರ ಚಾಕಿರಿದಕುಲ್ಲ ಅವು ನಲಿಕೆ ಸಮುದಾಯದ ಬತ್ತಿನ ಪೊಂಬದ ಸಮುದಾಯ ಪರವ ಸಮುದಾಯದಕುಲು ಬೊಕ್ಕ ಬಾಕಿತ್ತಿನ ಮಾತ ಪೂಜಾರ್ನಕುಲು ಜೀಟಿಗೆ ಬತ್ತುನಕುಲು ನೆಕ್ ದೈವಗ್ ಮಾತ ಏರಾಯಿನಕುಲು ಮಾತ ಬೋಡ ಅಕಲಿಗೆ ನನ ಮರಿಯಲದ ದಾಲ ಕಸಬುಜ್ಜಿ ಇಂದೇನೇ ನಂಬುದುಪ್ಪುನಿ ನೇಮುನೇ ನಂಬುದುಪ್ಪುನಿ ಅಕಲ ಅಕಲ ಜೀಟಿಗೆನೇ ನಂಬುದುಪ್ಪುನಿ ವಾದ್ಯದಕುಲು ವಾದ್ಯವನೇ ನಂಬುದುಪ್ಪುನಿ ಅಂಚಾದಪ್ಪನಾಗ ಈ ದರ್ಶನದ ಪಾತ್ರೆನಕುಲು ಅಂಚಿನ ಅವೇನೇ ನಂಬುದುಪ್ಪುನಕುಲು ಅಕಲಿಗೆ ಬೇತೆ ಓಲ ಚಾಕಿರಿ ಆ ಒಂದು ಜುಟ್ಟು ದೀನಿ ಹಿಡ್ದು ಬೊಕ್ಕ ಬಲೆ ದೀನಿ ಹಿಡ್ದು ಬೊಕ್ಕ ಒಟ್ರಾಸಿ ಅಂಚ ಮತ ಚಾಕಿರಿ ಮತ ಮಲ್ಪೆರೆ ಇಜ್ಜಿ ಅಂಚ ಅದಪ್ಪನ ಅವೇನೇ ನಂಬುದು ಜೀವನ ಮಲ್ಪುನಕುಲು ಇತ್ತದ ಎಂಕೆಲ್ಲ ಮಾತ ಕಸಬದ ಜೋಕುಲು ಅಂಚಿನೆ ಅಕಲ ಅಕಲ ಬಂಜಿದ ಪಾಡಿಗೆ ಬೋಡದು ಅವು ಅಕಲ ಅಕಲ್ನ ಒಂಜಿ ದಾದನಲ ಉದ್ಯೋಗನು ಮಾತ ಮಲ್ತೊಂದು ಪೇಂಟ್ದ ಬೇಲೆನ ಕೂಲಿ ಬೇಲೆನ ಮೇಸ್ತ್ರಿ ಬೇಲೆನ ತೋಟದ ಬೇಲೆಗ್ ಮತ ಪೋಪಿನಕುಲು ಮಸ್ತ್ ಜನ ಉಲ್ಲೆರ್ ಬೊಕ್ಕದಲ ಕೆಲವು ಆಫೀಸ್ದ ಬೇಲೆ ಪೋಪಿನಕುಲ್ಲ ಉಲ್ಲೆರ್ ಅಂಚಾದಪ್ಪುನಗ ಅವು ಒಂಜಿ ಬಂಜಿದ ಭೂಷಣೆಗ್ ಬೋಡಾದ್ ಪೋಪಿನಿ ಅಂಚಾದಪ್ಪುನ ನನಲ ಅಂಚೆನೆ ಎಂಕುಲ್ಲ ಆ ಪೊರ್ತುಡು ಬೆಂತ ಇತ್ತೆದ ಜೋಕುಲ್ಲ ಬೆನೊಂದುಲ್ಲೆರ್ ಏತ್ ಸಂಪಾದನೆ ಒರಿ ಮಲ್ತೆರುಂದಿತ್ತನಾಂಡಲ ಚಾಕಿರಿಗೆ ಎಂಕಲ ಕುಲಕಸಬುಡು ಮಾತೆರ್ಲಲ ಈ ದೈವದ ಚಾಕಿರಿ ವರ್ಗೋಡು ಮಾತೆರ್ಲ ಬಡಪತ್ತದಕುಲು ಇಪ್ಪುನತ್ತು ಒಂತೆ ಮಲ್ಲಾಸ್ತಿಗೆ ಇಪ್ಪುನಕುಲ್ಲ ಉಲ್ಲೇರು ದೇವೆರ್ ಅಕಲೆಗೆಲ್ಲ ಕೊರ್ದುಪ್ಪುವೆರ್ ಅಂತೂ ಏರೆಗ್ ಎಂಚ ಇತ್ತನಂದು ಇತ್ತನಾಂಡಲ ಅವು ಅವು ಅಕಲ್ನ ಅಕಲ್ನ ಎಂಕಲ ಕುಲಕಸಬುನು ಬುಡ್ದು ಏರ್ಲಜ್ಜೆರ್ ಅವು ಇತ್ತೆಲ ಮಲ್ತೊಂದುಲ್ಲೆರ್ ನನಲ ಮಲ್ತೊಂದುಪ್ಪುವೆರ್ ಆ ಕುಲಕಸಬುನು ಏತ್ ಸಂಪಾದನೆ ಆನಂದ ಇತ್ತನಾಂಡ ಉಂದು ಎಂಕಲ್ನ ಕಸಬು ಇಂದೇನೆ ಎಂಕುಲು ಮಲ್ಪೊಡೇಂದ್ ಪನ್ಪಿನಂಚಿತ್ತನ ನೆಕ್ಕ್ದಲ ಜನ ಕಡಿಮೆ ಆಯೆರೆ ಏಪಲಂಚಿ ಒಂಜಿ ವರ್ಷ ಬತ್ತುದು ಎಂಕ್ ನನ ಬರ್ಪಿ ವರ್ಷ ಈ ಕಸಬೆ ಬೊರ್ಚಿ ನೆಟ್ಟಿ ಎಂಕ್ ತೃಪ್ತಿ ಇಜ್ಜಿ ಮನಸ್ಸಿಗೆ ನೆಮ್ಮದಿ ಇಜ್ಜಿ ಪಂತಿನಕುಲು ಏರ್ಲಜ್ಜೆರ್ ಏರಾಯಿನಕುಲು ಮೋನೆಗೊಂಜಿ ಅರ್ಧಲ ಪಾಡ್ವೆರ ಬೊಕ್ಕದ ವರ್ಷ ಆಗ್ ಬೊಕ್ಕಲಾತ್ ಒಂಚೂರು ಆ ದೈವದ ಮಿತ್ತ್ ಒಂಜಿ ಉಮೇದ್ ಬರ್ಪಿನಿ ಹೆಚ್ಚತ್ತಂದೆ ಐಟ್ ಕುಂದುದು ದಾಲ ನನ ಎಂಕ್ ಬೊರ್ಚಿಂದ್ ಪಂತಿನಕುಲು ಏರ್ಲಜ್ಜೆರ್ ಬೊಕ್ಕ ಆ ದೈವದ ಚಾಕಿರಿ ಮಲ್ತೊಂದು ಬೈದಿನಕುಲು ಇತ್ತಿನಟ್ಟಲ ಬತ್ತಿನಕುಲ್ಲ ನನ ಬರ್ಪಿನಕುಲ್ಲ ಏರ್ಲ ಆಲಾತಜೆರ್ ಮಾತೆರ್ಲ ಎಡ್ಡೆ ಮಲ್ದೇರ್ ದೈವಲು ನನ ಮಿತ್ತುಗಲ ಮಾತೆರೆನ್ನ ಎಡ್ಡೆ ಮಲ್ಪಡ್ ನಮ್ಮ ದೈವ ಚಾಕಿರಿದಕಲೆನಿಂದೆತ್ ದೈವನು ಆರಾಧನೆ ಮಲ್ಪುನಕಲೆನ್ನ ಮಾತೆರೆನ್ನ ಎಡ್ಡೆ ಮಲ್ಪಡ್ ನಕುಲು. ಎನ್ನ ಕಸಬುಡು ಯಾನ ಮಲ್ತೊಂಬೈದನಂಚಿತ್ತನ ಕಸಬುಡು ಎಂಕಲೆಗ್ ಮರಪೆರೆ ಆವಂದನಂಚಿತ್ತನ ವಿಷಯದಾದಂದಿಗೆಂಡ ಆ ವ್ಯಕ್ತಿ ಮರಪೆರೆ ಒಂಜಿ ಆಪುನೆಚ್ಚಿ ಆ ವ್ಯಕ್ತಿನಿ ಅವು ಏರಿಂದಿಗೆಂಡ ಎಂಕಲ್ನ ಕುಲ ಕಸಬುನು ಬಿರೆಲ್ ತೋಚ್ಪಾದ ಬಂತಿನಕುಲು ನಂಚಿತ್ತನ ಬೇಲೆನ್ ಮಲ್ತೊಂಬಲ ಅಂಚ ಮಲ್ತೊಂಬಲ ಈ ಕಾರ್ಯಗು ಜಪ್ಪುಲ ನಿನನು ದೈವ ದೇವೆರ್ ಎಡ್ಡೆ ಮಲ್ಪುವೆರಿಂದ್ ಆ ಪಂತಿರತ್ತೆ ಸುರುಟು ಒಂಜಿ ಸಾದಿ ತೋಚ್ಪಾದೆ ಏರ್ ಎಕಡೆ ಪಂಡೆ ಆ ಎಂಕಲ ಸುಬ್ಬಜ್ಜೆರ್ ಬೊಕ್ಕ ಎಂಕಲ ಅಮ್ಮೆರ್ ಚಿಕ್ಕಪ್ಪನಕುಲು ಅಣ್ಣನಕುಲು ಇಂದೇನು ಮಾತ ಮೊಕುಲೇನು ಮಾತ ಯಾನ್ ಎಕಡೆ ಪಂಡೆ ಮೋನೆಗ್ ಮುಂಡಗು ಅರ್ಧಲ ಮುಟ್ಟಾವುಡುಂದಾಂಡ ಅಕಲೆನ್ನ ದೈವ ದೇವೆರೆನ್ನ ನೆನೆಪಂದೆ ಆ ಅರ್ಧಲುನು ಇತನೆಟ್ಟ ಮುಟ್ಟಾದೆ ಜನ ಮುಂಡಗು ಅವದಾಯದಿಂದ ಬಂಡ ಅವೆನ್ನ ಏಪಲ ಮದ ಪೆರೆ ಸಾಧ್ಯ ಹೆಚ್ಚು ಅವನ್ ಸಾಧಿ ತೋಚ್ಪದಿರತೆ ಇತ ಅಶೋಕಿಯಿಂದ ಬಂದ್ಪುನಂಚೆತ್ತನ ಸಮಾಜಡು ಕುದರ್ಪೊಡುಂದಾಂಡ ಅವು ಯಾನ ಮಲ್ತನಂಚೆತ್ತನ ಸಾಧನೆ ಯಾನ ಆ ಮಲ್ತೊಂಬತ್ತನಂಚೆತ್ತನ ಚಾಕಿರಿಡು ದೈವದ ಅಶೋಕಿಯಿಂದ ಬಂದ್ಪುನಂಚೆತ್ತನ ಇಜಿನ ಸಾಮಾನ್ಯ ಯಾನ ಒಂದು ವ್ಯಕ್ತಿ ಆ ಕುದರೇ ಎಂಗಿದ್ದು ಅಂದು ಸಮಾಜಡು ಇದು ಆ ಕುದರ್ನ ಒಂದತ್ತದ ಆ ತೊಚ್ಪೈನಿ ಸಮಾಜಕ್ಕೂ ತೊಚ್ಪೈನಿಯರು ಅವು ಯಾನ ಪಂಡಿನ ಅಜ್ಜೇರು ಅಮ್ಮೇರು ಚಿಕ್ಕಪ್ಪನಕುಲು ಅಣ್ಣ ಮೊಕುಲು ಆ ಸಾದಿನ ತೋಚ್ಪಾದೇರು ಸಮಾಜಗ್ ಅಶೋಕಿ ಏರಿಂದ ಬಂದ್ಪುನಂಚೆತ್ತನ ತೋಚ್ಪಾದೇರು ಇಂದೇನು ಒಂಜಿ ಏಪಲ ಮದಪುಲೆಕ ಇಜ್ಜಿ ಬೊಕ್ಕ ಎಂಕಲ್ನ ಒಂಜಿ ಕುಲ ಕಸಬು ಎಂಕುಲು ಒಂಜಿ ಒಂಜೊಂಜಿ ಕ್ಷೇತ್ರೊಡು ಒಂಜಿ ಚಾಕಿರಿ ಮಲ್ತದನ ಇತ ಕಟ್ಟೆಜಾರಂದನ ಒಂಜಿ ಆ ಒಂಜಿ ಜಾಗು ಬಾರಿ ಮಲ್ಲ ಪವಿತ್ರವಾಯಿನ ಜಾಗು ಬೊಕ್ಕ ಮಸ್ತ್ ತಿಕ್ಕುಲಿಯಾನ ಚಾಕಿರಿನ ಮಾತ ಮಲ್ಪೆ ಅಂಚೆನೆ ಎಂಕು ತೃಪ್ತಿ ಕೊರ್ಪುನ ಒಂಜಿ ಜಾಗ ಮನಸ್ಸು ಒಂಜಿ ತೃಪ್ತಿ ಕೊರ್ಪುನ ಒಂಜಿ ಜಾಗ ಉಪ್ಪುಂಡು. ಅವಳು ಪೋದು ಎಂಕೊಂಜಿ ಅವೊಂಜಿ ಉಲ್ಲಾಸೆ ಬೇತೆ ಬೊಕ್ಕ ಅವಳು ಒಂಜಿ ಚಾಕಿರಿ ಮಲ್ಪುನ ಒಂಜಿ ಸಂತೋಷ ಇಂದು ಮತ್ತೆ ಕೆಲವು ಒಂಜಿ ಒಂಜಿ ಜಾಗುಲು ಉಂಡು. ಇತ್ತೆ ಪಟ್ಟೆ ಜಾರಂದೆ ಐದು ಬೊಕ್ಕ ಎಂಕಲ್ನ ಬಾಕಿತ್ತನ ಎಂಕಲ್ ಅಮ್ಮೇರ್ನ ಮಾತ ಕೆಲವು ಅಜಾಲು ಉಂಡು. ಅವಳು ಮಾತ ಸಂಬಳ ಕಡಿಮೆ ಇತ್ತನಾಡಲ ಒಂಜಿ ಮನಸ್ಸಿಗೆ ಒಂದು ಸಮಾಧಾನ ಉಂಡು. ಎಂಕಲ್ ಅಮ್ಮೇರ್ನ ನೇಮತ್ತ ಅಂದು ಅಮ್ಮೇರ್ ಕಟ್ಟೊಂದಿತ್ತನ ನೇಮತ್ತ ಅಮ್ಮೇರ್ ಕಟ್ಟದನ ತಲಪಟ ಅತ್ತ ಅಂದು ಪನ್ಪಿ ಅಮ್ಮೇರ್ ಪತ್ತದನ ಕಡ್ಸಲ ಎತ್ತ ಅಂದು ಪನ್ಪಿ ನಂಚಿತ್ತನ ಅಜ್ಜಿಯರ್ನ ಮಾತ ಕಡ್ಸಲೆ ಅಕುಲು ಪತ್ತದನ ಕಡ್ಸಲ ಎತ್ತ ನೇನು ಯಾನು ಒಂಜಿ ಪತ್ತನ ಇಂಕೊಂಜಿ ಯೋಗ ಅಂದ ಪನ್ಪಿ ನಂಚಿತ್ತನ ಅವೊಂಜಿ ಸಂತೋಷ. ಬೊಕ್ಕೊಂಜಿ ಕೆಲವೊಂಜಿ ಒಂಜಿ ಕ್ಷೇತ್ರದ ಅಲ್ಪ ಇತ್ತನಂಚಿತ್ತನ ದೈವದ ಒಂಜಿ ಮಹತ್ವ. ಇತ್ತ ಒಂಜಿ ಉದಾಹರಣೆಗೆ ಜಾರಿಗೆ ಕಟ್ಟೆ ಕಣಿಲ ಇನ್ನೊಂಜಿ ಪಿಲ್ಚಾಂಡಿ ಕಜೆ ಕಜೆಟ್ ಒಂಜಿ ಪಿಲ್ಚಾಂಡಿ ಜಾರಿಗೆ ಕಟ್ಟೆ ಇಡ್ಲಂಚೇನಿ ದಿವಕರ ಪೂಜಾರ್ಲೆನ ಆ ಕ್ಷೇತ್ರ ಅವಲ್ಲ ಒಂಜಿ ಈ ಒಂಜಿ ಪಿಲ್ಚಾಂಡಿ ಕಟ್ಟು ನೀವೆಲ್ಲ ಯಾನ ಕಟ್ಟುಜಿ ಎಂಕ್ ಅವು ಬಾರಿ ಬಂಗಾಪುನೊಂದು ಪಣ್ಣನೊಂದು ಇತ್ತನ್ನ ಅಂಡಲ ಅವು ಇತ್ತೆಲ್ಲ ಪನ್ಪೆರ್ ಅವು ಈಯೆ ಕಟ್ಟೋಡು ನಲಿಪುನ ಮತ ಒರ್ಚಿ ಅಬತರ ಮತ ದಾಲ ಮಲ್ಪೊಡೊಂದು ಇಜ್ಜಿ ಮೋನೆಗ್ ಒಂಜಿ ಅರ್ತಲ ಪಾಡ್ದ್ ಮುಗ ಹಿಡ್ದು ನುಡಿ ತಿಕ್ಕಂಡ ಯಾವುದು ಅಂಚ ಪನ್ಪಿನ ನೇಮದ ಕುಲ್ಲೊಲ್ಲೆ ಅವು ಒಂಜಿ ಖುಷಿ. ಆ ಜಾಗದ ಮಿತ್ತ್ ಒಂಜಿ ಅಭಿಮಾನ ನಮಕ್ ಅವಳು ಇತ್ತನ ದೈವದ ಮಿತ್ತ್ ಒಂಜಿ ಅಭಿಮಾನ ಅಡೆಗ್ ಒಂಜಿ ಪೋಪಿನನೆ ಒಂಜಿ ಸಂತೋಷ. ಅವು ನಮ್ಮ ಇಲ್ಲಡೆ ಪೋಯಿಲೆಕ ಅವು ನಮ್ಮ ನಮ್ಮ ಇಲ್ಲದ ಅಂದ್ ಪನ್ಪಿನ ಎಡ್ಡೆ ಮನಸ್ಸುಡು ಒಂಜಿ ಪೋದು ಚಾಕಿರಿ ಮಲ್ಪುಲೆಕ ಇಂಚಿತ್ತನ ಮತ ಎಂಕ್ ಅವು ಮಾತ ಬಾರಿ ಸಂತೋಷ. ಮತ್ತೆ ನೇಮದ ನೆಟ್ಟಿಗ್ ಒಂಜಿ ಘಟನೆಲು ಮಾತ ಆಪುಂಡು. ಯಾನ್ ಪಟ್ಟೆ ಜಾರಂದಾಯನ ಕ್ಷೇತ್ರಗ್ ಪೋದು ಒಂಜಿ ವರ್ಷ ಮರಿಯಲೊಡು ಚೌತಿದ ನೇಮಗು ಬತ್ತೆರ್ ದನಿಕಲ್ನಕುಲು ಇಡೀ ಮರಿಯಲ ಬರ್ಸ ಬರೊಂದುಂಡು ಚೌತಿರ್ದ್ ದುಂಬು ಯಾನ್ ಅಕುಲು ಒಂದೆ ಅಶೋಕ್ ಏರಿಂದ್ ಮಾತ ಕೇಂಡೇರ್ ಯಾನ್ ಮಾದುನ ಮಗೆ ಅತ್ತ ದುಂಬು ಮಾದು ಕಟ್ಟೊಂದಿತ್ತಿನ ನೇಮ ದುಂಬುಡ್ದಿಂಚಲ ನಿಕಲ ಅಜ್ಜೆರ್ಲ ಕಟ್ಟೊಂದಿತ್ತಿನ ನೇಮ ಎಂಕಲ್ನ ನೇಮೊನು ಒಂಜಿ ಕಟ್ಟೊಲಿಯ ಕೇಂಡೇರ್. ಯಾನ್ ಪಂಡೆ ಪಟ್ಟೆ ಓಲುಂದೇ ಎಂಕ್ ಗೊತ್ತುಜಿ ಪಟ್ಟೆದ ಊರುಲ ಯಾನ್ ತೂತುಜಿ ಪಟ್ಟೆದ ನೇಮಲ ತೂತುಜಿ ಯಾನ್ ಇಂಚಿನೇನ್ ಕಟ್ಟುನಿ ದನಿಕುಲೆಗ್ ಅಪಗ ಪಂಡೇರ್ ನಿಕ್ಕ್ ಗೊತ್ತುಜ್ಜಿಡಲ ಜಾರಂದಾಯಗ್ ಗೊತ್ತುಂಡು ನಿನ್ನ ಕೈಟ್ ಇಂಚ ಮಲ್ಪಾವೊಡುಂದು ಈ ಬಲ ಎಂಕುಲು ಮೂಜಿ ವರ್ಷ ನಿಂಡ ಒವ್ವೇ ತಪ್ಪಾವಡೆ ನೇಮೊಡು ಕಟ್ಲೇಡ್ ಲೆಪ್ಪೊಡು ಅವು ಎಂಕುಲು ಮೂಜಿ ವರ್ಷ ನಿಂಡ ದಾಲ ಬಾತೆರಜ್ಜಿ ಎಂಕುಲು ಆ ಮಣ್ಣುಗ್ ತಕ್ಕಲ ಜಾರಂದಾಯ ಬಂಟಾಗ್ ತಕ್ಕಲ ಮಲ್ತೊಂಬಲ ಪಂಡೇರ್ ಪೋಯೆ ಚಾಕಿರಿ ಮಲ್ತೆ ಆನಿಡ್ದ್ ಇನಿವರ ಮುಟ್ಟಲ ಒಂಜಿ ರಡ್ಡ್ ಮೂಜಿ ವರ್ಷ ಆಯಿನಿ ಯಾನ್ ಕಟ್ಟುದು ಯಾನ ಮಲ್ದಿನ ದಾಲತ್ ಅವು ಒಂಜಿ ನೆನೆಪಂದಿನಂಚಿತ್ತಿನ ಘಟನೆ. ಸಾನದ ಜೀರ್ಣೋದ್ಧಾರ ಆಂಡ್ ದೇವಸ್ಥಾನದ ಲೆಕ ಆಂಡ್ ಬೊಳ್ಳಿದಾನಿ ಕಡ್ಸಲೆ ಬಂಗಾರದ ಕಡ್ಸಲೆ ಪೂರ ಎಂಚೆಂಚಿನ ಮತ ಒಂಜೊಂಜಿ ವರ್ಷೊಡು ಎಂಚೆಂಚಿನ ಮತ ಆಂಡ್ ಅವುಲು ಅವೊಂಜಿ ಬಾರಿ ಮಲ್ಲ ಕ್ಷೇತ್ರದ ಲೆಕನೆ ಆಂಡ್ ಆ ಪಟ್ಟೆದ ಜಾರಂದಾಯನ ಮಣ್ಣು ಅವು ಮತ ನೆನೆಪಂದಿನಂಚಿತ್ತಿನ ವಿಷಯ. ಇಂದು ಗೀತಕಾಲೊಡು ಆವಂದನ ಅವೊಂಜಿ ವ್ಯಕ್ತಿ ಕಾಡ್ದೀತನಂಚಿತ್ತಿನ ಗುಣ ಅವೊಂಜಿ ಇಂದು ಮತ ಈತ್ ಮತ ಆಂಡತ್ತ ಅಂದ್ ಪನ್ಪಿನಂಚಿತ್ತಿನ ಅವುಲ ಒಂಜಿ ಬಾರಿ ಮಲ್ಲ ಖುಷಿ. ಅವು ನೆನೆಪಂದಿನಂಚಿತ್ತಿನ ಘಟನೆಲು ಮಾತ ಅವು ಇಂಚ ಆಪುನೋಡು ಒಂದ್ ನೆನೆತುಜ ಅಪಗ ಮಾಡದ ಇತ್ತುಂಡು ಐಡ್ದ್ ಬೊಕ್ಕ ಪೂರ ಜೀರ್ಣೋದ್ಧಾರ ಪೂರ ಆದ್ ಬೊಲ್ಲಿಡ್ ಬೊಲ್ಪು ಬಂಗಾರದ ಶೃಂಗಾರ ಪನ್ಲೆಕ ಅಲ್ಪ ಜಾರಂದಾಯೆ ಊರುನ್ನ ಬೆಳಗಾಂಡ್ ದೈವಲ ಬೆಳಗಂಡು ಆ ಮಣ್ಣುಲ ಬೆಳಗಂಡು ಎಂಕಲೆಗ್ಲ ಎಡ್ಡೆ ಮಲ್ದೆರ್. ಎಂಕಲೆಗ್ ಮೂಜಿ ತಿಂಗುಲ್ದ ನೇಮ ಮೂಜಿ ತಿಂಗುಲ್ದ ನೇಮೊಡು ಎಂಕಲೆಗ್ ಐತೆ ಆವೊಡು ಜೀವನ ಬೊಕ್ಕ ನೇಮ ದಾಂತಿನ ಪೊರ್ತುಡು ಮೂಲು ಎಂಕಲ್ನ ದೈವ ಉಂಡು ಮಂತ್ರ ದೇವತೆಲ ಕೊರಗಜ್ಜಿಲ ಆ ಮಂತ್ರ ಗುಳಿಗೆಲ ಅಕಲ್ನ ಸೇವೆನ್ ಅಕಲ್ನ ಚಾಕಿರ್ನಿ ಮಲ್ತುದು ಮೂಲು ಇಲ್ಲಲೇ ಕುಲ್ಲೊನ್ಯತ್ತಂದೆ ಬೇತೆ ಎಂಕಲೆಗ್ ಬೇತೆ ಊಲ ಬೇಲೆಗ್ ಪೋಪಿಲೆ ಕಜ್ಜಿ ಅಂಚಾದ ಪುನಗ ಆ ಸತ್ಯಗಳು ಕೈ ಬಿಡ್ತುಜೇರು ಎಂಕುಲು ಚಾಕಿರಿ ಮಲ್ದನ ಎಂಕುಲು ಆರಾಧನೆ ಮಲ್ಪುನಂಚೆತ್ತನ ದೈವಲ್ಲ ಎಂಕಲ ಕೈ ಬಿಡ್ತುಜೇರು ಅಂಚಾದ ಪುನ ಅವೇ ಎಂಕಲೆಗ್ ಕಸಬು ಎಂಕಲ ದೈವದ ಚಾಕಿರಿ ಮಲ್ಪುನ ಅವೇ ಕಸಬು ಬತ್ತಂದೆ ಬೇತೆ ಕಸಬು ಇಜ್ಜಿ ಎಂಕಲೆಗ್. ಜ್ಞಾನತ್ವಿನ ಪ್ರಕಾರ ದುಂಬುದ ಕಾಲೋಗುಲ ಇತ್ತದ ಕಾಲೋಗುಲ ದೈವದ ಕಟ್ಲೆಡ್ ಬದಲಾವಣೆ ಪನ್ಪಿನಂಚೆತ್ತನದ ಆಲಚ್ ದಯಂದಿಕೆಂಡ ಒಂಜಿ ಕುಟುಂಬದ ಎಟ್ಟಾವಡು ಅಥವಾ ಊರ್ದ ಎಟ್ಟಾವಡು ಒಂಜಿ ದೈವದಲ್ಪ ಒಂಜೊಂಜಿ ಇಲ್ಲಲು ಒಂಜೊಂಜಿ ಕುಟುಂಬಡು ಎಲೆನ್ಮ ದೈವಲುಪ್ಪ ಒಂಜೇ ರಾತ್ರಿ ಪುಲ್ಯಾವಡುಂದಾಂಡ ಆ ಎನ್ಮ ದೈವಗುಲ ನೇಮ ಆವಡು ಆ ಎನ್ಮ ದೈವಗುಲ ನೇಮ ಆಪಿನಲ್ಪ ಪನ್ಪೇರು ಕೆಲವು ನಾ ಉಗುರುಡು ಎಣ್ಣೆ ಗುರುಪಿನ ಗುರುಚಿ ಸಂಧಿ ಮತ ಮತ ಬುರ್ಚಿ ರಪ್ಪ ರಪ್ಪ ಅವಳು ಬೇಗ ಅವಳು ಅರ್ಧ ಗಂಟೆಯಲ್ಲಿ ಬಿರಿಯೋಡು ಒಂಜಿ ಗಂಟೆಯಲ್ಲಿ ಬಿರಿಯೋಡು ಪನ್ಪಿನ ಕೊಲ್ಲ ನಮಕ ಸುರು ಮಲ್ಪುನೇನಿಂದ ಅಂಡಲ ಪನೋಡಿ ಯಾನ್ ಈತ ಗಂಟೆಗೆ ಸುರು ಮಲ್ಪ ಯಾನ್ ಈತ ಗಂಟೆಗೆ ಅರ್ಧಲ ಬಾರ್ದಲ ಹಾಕುವೆ ಬಿರಿಪುನೇನು ಕಂಡ್ರೆ ಆಪುಜಿ ಈತ ಗಂಟೆಗೆ ಮುಗಿಯುವನ್ನು ಕಂಡ್ರೆ ಆಪುಜಿ ಆರಂಭ ಮಲ್ಪುನೇನು ಯಾನು ಖಂಡಿತ ಈತ ಗಂಟೆಗೆ ಹಾಕುವೆ ಎಂದು ಪನೋಡಿ ಇದೇ ಗಂಟೆಗೆ ಬಿರಿಪೆಂದು ಬಂದ್ರೆ ಆಪುಜಿ ಬೊಕ್ಕ ದುಂಬುದ ಕಟ್ಟುಕಟ್ಲೆ ಇಂದೇನು ಗುರ್ತುಡಿ ಎಂಕುಲು ಇತ್ತಾರ ಅವು ಮೀದು ಬತ್ತದು ಎಂಕಲ್ಲು ತೆಂಬರೆನ ಬುಗೆಲಿಗೆ ಬಾರ್ದೆ ಹೊಸ ಕೊಡಿ ತುತ್ತುದು ಎಂಕಲ್ನ ಅವು ಅವಲು ಪಂಡೇರಂದಿತ್ತನಾಡಲ್ಲ ಸಂಧಿ ಅವನು ಮತ್ತ ಓಲ ಬೊರ್ಚಿಂದು ಪಂಡೇರಂದಿತ್ತನಲ್ಲ ಎಂಕುಲು ಒಂತೆ ಅಂದಾಡಲ್ಲ ಸಂಧಿ ಕೊಡಿಯಡಿಟ್ಟು ಪನ್ಪಾಡು ದೇವಂಡ ಇಂದು ದಯ ಸಂಧಿ ಪನೋಡೊಂದು ಕೇಂದ್ರ ದೇವರನ್ನೇ ಮಂತ್ರೋಡು ಪಠಣೆ ಮಲ್ಪಡು ತಂತಿಡ್ದ ಭಟ್ರು ಆ ಮಂತ್ರ ಬಂಡಿ ಜೇರಿಂದಿತ್ತಂಡ ದೇವರನ್ನು ಒಲಿಸಾರೆ ಅದೇ ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪುನಿಂದ ಅಂಡಲ್ಲ ಆ ಸತ್ಯನಾರಾಯಣ ದೇವರನ್ನ ಸಾರಾಂಶ ಮತ ಪಣೊಂದು ಪಣೊಂದಿತ್ತಂಡ ಮಾತ್ರ ಆ ಪೂಜೆಗೆ ಸಾರ್ಥಕ. ನುಲಂಚಿನ ದೈವದ ಕೊಡಿಯಡಿಟ್ಟು ಪಾರ್ದನ ಪನ್ಪಿನ ಪಂಡಿಜಿಂದಿತ್ತಂಡ ಆ ಪಾರ್ದನ ಪನ್ಪಿನಿ ಒಯ್ಕು ಆ ದೈವನ ಅಲ್ಪ ಎಂಕುಲು ಲೆಪ್ಪುನಿ ಸಂಧಿ ಪಾರ್ದನ ಐದು ಪಕ್ಕ ದೈವದ ಕಟ್ಟೆ ಕಟ್ಲೆ ಆ ಪದ್ನಾಜಿ ಕಟ್ಲೆ ಅವೇನು ಪೂರ ಎಂಕುಲು ಮಲ್ತೊಂಬೋಪಿ ಅವು ನೇಮ ಮಲ್ಪವನ ಅಕಲೆಗ್ ಅವತ್ತಂದ ಬಾಕಿತ್ತನ ಚಾಕಿರಿದ ಅಕಲೆಗ್ ಪುರ್ತ ಹಾಕೊಂಡು ಅಮಸರ ಹಾಕೊಂಡು ಆ ಚಾ ಎಂಕುಲ್ನ ಕಟ್ಟೆ ಕಟ್ಲೇನು ಬುಡ್ರೆಚ್ಚಿ ಎಂಕುಲು ಅವು ಎಲ್ಲ ಮಟ್ಟದಿಂದ ಅಂಡಲ ಅವೇನು ಮಲ್ತದೆ ಅವತ್ತು ಅವು ಆವಡೆ ದೈವನ ನೇಮ ಮಲ್ಪಾಯಿನ ಕಡೆಗಿಲ್ಲ ಸಾರ್ಥಕ ಆವಡು ನೇಮ ಮಲ್ ಕೊರ್ಪಿನ ಕಡೆಗೆ ಎಂಗಲೆ ಕಟ್ಟಿನ ಕಡೆಗಿಲ್ಲ ಸಾರ್ಥಕ ಆವಡು ಐದು ಪಕ್ಕ ಅಣಿಬಾರ್ದಲ್ಲ ಅಂಚೆ ಅಣಿಬಾರ್ದ ಮುಗ ಏರೋಡು ಅಂತ ಎಂಕುಲು ಪಿರಾವಡಿತ್ತನಗಳು ಎಂಕಲ್ನ ಚಾಕಿರಿದಗಳು ತೆಂಬರೆ ಮುಗಿಯಲು ಬಾರ್ದು ಅವು ಸಂಧಿ ಪನೋಡಿ ಅವು ರಾಜಂದೀವದ ಕೊಡಿಯಟ್ಟಿಟ್ಟು ಇತ್ತಲ ಇತ್ತಲ ಪನ್ಪನೆ ಮುಗ ಏರ್ನಗ ಪಾಡ್ದನ ಪನ್ಪನೆ ಬೊಕ ಮನೆ ದೈವದ ಲಂಚಿ ಅಕುಲ್ ಲಂಚಿ ಸಂಧಿನ ಕೊಡ್ಪುಜೇರು ಬೇರೆ ನಲಿಕೆ ಸಮುದಾಯದವರು ಪರವ ಸಮುದಾಯದವರು ಲಂಚಿ ಸಂಧಿನ ಕೊಡ್ಪುಜೇರು ಆ ಪಾಡ್ದನನ್ನು ಏರ್ನ ಕೊಡ್ಪುಜೇರು ಅವು ಏತೆ ದೈವ ಪಾಡು ರಡ್ಡನ್ನ ತೆಂಬರ ಬಿಟ್ಟದ್ದು ಪನ್ಪನೆ ಅವೇನು ಬಿಟ್ರೇನೆ ಬರಲಿ ನಮ್ಮ ಅವನೇಂಜಿಯ ಕಟ್ಟು ಕಟ್ಲೇನು ಗುಡಂಬತ್ತ ಅಂದಿತ್ತಲ್ಲ ಅವಡಿಗೆ ಪದ್ನಾಜಿ ಕಟ್ಲೆಗೆ ಅರ್ಥನೇ ಪೂಜೆ ಏಕಪಡದು ಅವು ಎಂಕುಲು ಮಲ್ತೊಂದೇ ಉಲ್ಲ ಮಲ್ಪನೆ ನನ್ನವು ಬೊಕ್ಕ ಎಂಕಲ್ನ ದುಂಬುಡ್ದಿಂಚಲ್ಲ ಆ ಪದ್ಧತಿನ ಮಾತ ಇಂದೇನ ಮಾತ ಕೆಲವರು ಉಂತ ಒಂದು ಬರ್ಪೇರು ಕೆಲವು ನೇಮದವರು ಇತ್ತೆಲ್ಲ ಉಂಟು ಕೆಲವು ನೇಮದವರು ಅವು ಎಂಕುಲು ಇತ್ತೆಲ್ಲ ಅವೇನು ಉಂತಾವು ಎಂಕುಲು ಎಂಕಲ ದುಂಬುಡ್ದಿಂಚದಲ್ಲ ಕ್ರಮ ಅವು ಎಂಕುಲು ಹೊಸತ್ತಾದ ಮಲ್ತಂದಿತ್ತಲ್ಲ ಹೊಸತ್ತು ಎಂಕುಲು ಅಧಿಕ ಪ್ರಸಂಗಗಳು ಮಲ್ದಿನಿಂದ ಅವು ಎಂಕುಲು ಹೊಸತ್ತು ಓಲ ಮಲ್ದಿನತ್ತು ಇತ್ತ ದುಂಬುದ ಕಾಲುಂಚಲ ಬಟ್ಟಲ್ ಬತ್ತು ನಾವು ಗಗ್ಗಳದ ಹೆಚ್ಚಿಲಿ ಪಿರಿದಾದೆ ಅವು ನಟ್ಟು ನೆತ್ತದ ಈಗ ದುಂಬುಡ್ದಿಂಚಲ ಅವೊಂಜಿ ಪದ್ಧತಿ ಬಟ್ಟಲು ಬತ್ತುನ ಅವೇನು ಇತ್ತೆಲ್ಲ ಕೆಲವು ಕೊಟ್ಟು ಪನೊಂದುಲ್ಲೆರ್ ಅವೇನು ಉಂತಾವೊಡು ಎಂಕುಲು ಉಂತಾದಿಜ ಪತ್ವನೆ ಅವು ನಾಲ್ ಜನದ ಕೈತಡೆ ಗೊಂಡಲ ಮಲ್ಲೆಚ್ಚಿ ಇಡೀ ಸಭೆ ತಿರುಗಿಜಿಡಲ ಮಲ್ಲೆಚ್ಚಿ ನಾಲ್ ಜನದ ಕೈತಡೆ ಗೊಂಡಲ ಮಲ್ಪೊಡು ಅವು ಗಗ್ಗಡದ ಇಚ್ಚಿಡಿ ಬಿರಿದಾದ ಮಲ್ಪುನಿ ನೇಮೋಡು ಮಲ್ಪುನಿ ಅತ್ತಾವು ಅವು ಇತ್ತೆಲ್ಲ ಎಂಕುಲು ಮಲ್ತೊಂದುಲ್ಲ ಏನು ಮಾತ ಅವು ಕೆಲವು ತಿಕ್ಕಿಟ್ಟು ಸಂಬಳ ಕಡಿಮೆ ಇತ್ತನ್ನಾಡಲ್ಲ ಇತ್ತೆ ಒಂಜಿ ಒರಿ ಕಟ್ಟುನ ನೇಮಗು ಮೂಜಿ ಜನ ಬಿರವಡು ಪೋಯಿರು ಒಂಜಿ ಅನಿಮಲ್ ಬೇರೆ ಒರಿ ಬೊಕ ಬಿರವಡ್ದು ರಡ್ಡು ಜನ ಬಾಕಿತ್ತನ ಚಾಕಿರಿದಕುಲು ಅಕಲೆಗ್ ಕೊರ್ಪಿನ ಕೊರೊಡು ಅವ್ಲು ಸಂಬಳ ಕಮ್ಮಿಂದ್ ಇನಿ ಅವ್ಲು ಕೊರಂದೆಕುಲು ಇತ್ತನ ಎಲ್ಲದ ನೇಮು ಬರ್ಪುಜೆ ಕೋಡೆ ಕಮ್ಮಿ ಕೊಡ್ತೇನೆ ಏಕೆ ಪಾಡದೆ ಅವಿನ ಮತ್ತೆ ಐಟ್ ಒಂಚೂರು ಆನಂದ ಇತ್ತನ ಐಟ್ ಆಂಡಲ ಒಂತೆ ಕೊರೊಡ್ಲಿ. ದುಂಬುಡ್ದಿಂಚದ ಸಂಪ್ರದಾಯ ಎಂಚಿನ ಉಂಟ ಆ ಸಂಪ್ರದಾಯದ ಪ್ರಕಾರನೇ ಬೈದಿನತ್ತಂದೆ ಸಂಪ್ರದಾಯನು ಕೊಲ್ತುದುದಾಲ ಬೈದಿನ ಅಂಚೆತ್ತನ ಕಟ್ಲೆತ್ತು ಹೊಸತ್ತಾದ ತೋಡುನ್ನತ್ತು ಪರತ್ತಿನ ನಿಗಿಪುನ್ನತ್ತು ಬನ್ಪೀರು ಅಂಚಾದ ಹೊಸತ್ತಾದ ಕ್ರಮ ಮಲ್ದಿನ ಜೈತನಟ ಓವುಲ ಎಂಗುಲು ಓ ಅಂಡಲ ಒಂಜಿ ಹೊಸತ್ತು ಮಲ್ಪ ಅಂದ್ ಬನ್ಪುನ ಅಂಚೆತ್ತನ ಬೊಕ್ಕ ದುಂಬುದ ಸಂಪ್ರದಾಯ ಎಂಚಿನ ಉಂಟ ಅವೇನೇ ಮಲ್ತೊಂಬೈದಿನ ಅಕುಲು ಚಾಕಿರಿದಕುಲು ಏರ್ಲ ಪ್ರತಿ ಒಂಜಿ ವರ್ಗದಕುಲ್ಲ ಚಾಕಿರಿದಕುಲು ಹಿಡ್ದು ಅಜತಾತ ದಿನ ಅತ್ತ ಮುಲ್ಪ ಆತೇ ಬೆನ್ಪಿನ. ದೈವದ ಬಣ್ಣಗಾರಿಕೆ ಈ ಬಣ್ಣಗಾರಿಕೆಯನ್ನು ತೂತಿನ ಏರ್ಲಜ್ಜೆ ದೇವಲ ಅನಾದಿಡ್ದು ಮಂಜಾಲ ಪೂಜೆ ಬೈದನ ಅಂದ ಬನ್ಪುನ ಅಂಚಿತ್ತನ ದೇನ ತೂತಿನ ಕುಲು ಏರ್ಲಜ್ಜೆ ಅಂದೆ ಒಂಜಿತ್ತೆ ರಾಜನ್ ದೈವವು ರಾಜನ್ ದೈವವು ದುಂಬುದಕುಲು ದಾನೆ ಮಲ್ತೊಂತೀರು ಕಾಲಿ ಆನೆ ಮಂಜಲ್ದ ಮಂಜಲ್ಲ ಅವೇನು ಕಲ್ಲಡು ತರೆತದು ಅವೇನು ಮೋನೆಗೆ ತೊಡೆತದು ಐಕೆ ದಾಲ ಪೌಡರ್ ಹಾಕೊಂತೀರಾ ಇಜ್ಜಿ ಖಾಲಿ ಮಂಜಲ್ ಏಳು ಒಂದಿತ್ತನ ಅಪಗ ಮೋನೆಡು ಐದು ಪಕ್ಕ ಇಂದು ಚಿಮಿನಿದ ಕರಿಟ್ ಐಟ್ ಕರಿಟ್ ಕುರ್ಬು ಹೋಯ್ತು ಅಂತೀರಿ ಕುರ್ಬುಲ ತೂರ್ಲ ಐಕೆ ತಜಾಪು ಪಾಡು ಅಂತೀರಿ ಆತ ಅತ್ತಂದೆ ಬೊಕ್ಕದು ಇಂಗ್ಲಿಕ ಬಂದ್ಬೇರಿ ಕೆಂಪು ಕೆಂಪುಡು ಬಟ್ಟ ಕಪ್ಪು ಕೆಂಪು ಮಂಜಲ್ ಇಂದು ಈ ತತ್ತಂದೆ ಬೇತೆ ಓ ಲಜ್ಜ ಈತ ರೂಪನ್ ತೂತು ನಕುಲು ಏರ್ಲ ಉಪ್ಪೆರ್ ಲಜ್ಜೆ ಯಾನಂಚ ದೈವದ ರೂಪ ತೂತೆ ಅಂದ ಬಂದಿ ನಕುಲು ಏರ್ಲ ಆತ ಅಂಗಿಜಾರ ಪಾಡೊಂಬೈದನಂದು ಏರ್ಲ ತೂತಿ ನಕುಲು ಇಲ್ಲೇರ ಸಿರಿನ ಮಾತ ಕಟೊಂಬೈದನಂದು ಏರ್ಲ ತೂತಿ ನಕುಲು ಇಲ್ಲೇರ ಇಂದು ಇಚ್ಚಿ ಇಂದು ಪುಟಿನ ಬೇತೆನೆ ಬಣ್ಣ ಹಾಕೊಂಡು ಮಂತ್ರ ದೇವತೆನ ಬೇತೆನೆ ಬಣ್ಣ ಹಾಕೊಂಡು ಮೂಲ ಮಲ್ರಾಯನ ಬೇತೆನೆ ಬಣ್ಣ ಹಾಕೊಂಡು ರಕ್ತೇಶ್ವರನ ಬೇತೆನೆ ಬಣ್ಣ ಹಾಕೊಂಡು ಅವು ಅಂಚಿಕೆ ಎಲ್ಲ ಹಾಕೊಂಡಿದ್ದನ ಈತ ಕಪ್ಪು ಮಲ್ಪೇರು ಕಣ್ಣೆ ಕಪ್ಪು ಮಲ್ಪೇರು ಅವಾಗ ಅವದಯ ಕಪ್ಪು ಮಲ್ದಿನಿ ಅವದಯ ಡಂಚ ಅಂದ ಕೇಂಡ ಹಾಕುಜಾವು ಪ್ರಶ್ನೆ ಮಲ್ಪುಲಕ ಲಚ್ಚಿ ಬೇತೆ ಬೇತೆ ನಮ್ಮನೆದ ಉಂಟು ಆಮೇಲೆ ಬೊಕ್ಕೋಲಿನ ಬಣ್ಣಗೆ ಅನ್ ಬೆಲೆ ಕಟ್ಟಿರೆಚ್ಚಿ ಆಯ್ ಅಂಚ ಮಲ್ತೆ ಬಣ್ಣ ಅಂಬಿ ಇಂಚ ಮಲ್ತೆ ದೈವದ ವರ್ಣನೆಗಳ ನೆಕ್ಕಿಯಲ್ಲ ಬೆಲೆ ಕಟ್ಟದು ನಾವು ಚಿತ್ರನೇ ಪಾಡಂ ವೈದ್ಯ ನಂದು ತೂತಿನ ಇಲ್ಲ ಇರಲಚ್ಚಿ ತೂತಿನ ಇತ್ತನ ಇತ್ತನ ಬಣ್ಣಗಳು ನಂದು ದುಂಬುದ ಬಣ್ಣ ದೈವ ಬಣ್ಣ ಪಾಡಂ ವೈದ್ಯನ ಆಯ್ತಾ ಎರಡಲ್ಲ ಚಿತ್ರೀಕರಣ ಎರಡಲ್ಲ ಹೆಚ್ಚು. ವಿಶೇಷವಾದ ಇಂಚಿನ ಬಣ್ಣ ಇತ್ತೆ ಎಂಕುಲು ಒಂಜಿ ನೇಮ ಗೋಪಿನ ಅಂಚಿತ್ತನ ಕೊಡ್ತುಲು ದುಂಬು ಮತ ಬಸಟ್ ಪೋಂದಿತ್ತಲಿ ಬೊಕ್ಕ ನಡತೊಂಬು ಅಂತಲು ಇತ್ತೆ ಮತ ಅಕಲ್ನ ಅಕಲ್ನ ಮತ ವಾಹನಗಳು ಮತ ಉಂಡು ಮುಲ್ತುರ್ದು ಪೋಪಿನ ಬೊಕ್ಕ ಜನಕುಲೆಗ್ ಬೊಕ್ಕ ಕಟ್ಟಿನಾಗ್ ಮತ ಇತ್ತೆದ ಕೆಲವು ಕಡೆಟ್ ಸಂಬಳ ಮತ ಬಾರಿ ಕಡಿಮೆ ಬಾರಿ ಕಡಿಮೆ ಪಂಡ ಬಾರಿ ಕಡಿಮೆ ಸಂಬಳದ ನೇಮಲ್ಲ ಉಂಡು ಅವು ಅಕುಲು ಅರ್ಥ ಮಲ್ತೊನೊಡು ಓ ಅಕುಲು ಅರ್ಥ ಮಲ್ತೊನೊಡು ನೇಮ ಮಲ್ಪಾವನ ಅಕುಲು ಬೆಡಿ ಮಾಡ್ದಾಗ ಏತ್ಲ ಖರ್ಚಿ ಮಲ್ಪುವೆರ್ ಅವು ಪುಡಾದ ಪೊತ್ತುದು ಪೋಪಿನ ಅನ್ನದಾನ ಮಲ್ಪಾಡು ಅವು ಮಾತೆಲ್ಲ ಉಂಡುದು ಪೋಪಿನ ಪೊತ್ತುದು ಪೋಪಿನ ಸೊತ್ತು ಏತು ಖರ್ಚಿಲ್ಲ ಮಲ್ಪೇರು ಮಿತ್ತು ಬೋದು ಬುಡವನ ಒಂದು ಮಾತ ಚಾಕಿರಿದಕ್ಕಲು ಕೆಲವು ಕೊಡ್ಡು ಕೆಲವು ಕೊಡ್ಡು ಅವು ಜಾಗದ ಬಂದು ಕೆಲವು ಕೊಟ್ಟು ಬುಲ್ತೊಂಬ ಪೋಪಿನ ಅಲ್ಪನೆ ಪಟದ ಸಂಬಳೋಡು ಅವು ಬಾರಿ ಮಲ್ಲ ಬೇಜಾರದ ಸಂಗಾತಿ ಅವು ನೇಮ ಮಲ್ಪವನಕುಲು ಎನ್ಯೋಡು ನಮ್ಮ ಜಾಗಗೊಂದು ಒಂಜಿ ಶಾಪ ಎನಲೆಕನೆ ಬಾಕಿತ್ತನಕಲು ಲಂಚೇನೆ ಮುಕ್ಕಾಲ್ದಿಗೆ ಲಂಚೇನೆ ಪೂಜಾರ್ಲೆಗೆ ಲಂಚೇನೆ ವಾದ್ಯದಕಲೆಗೆ ಲಂಚೇನೆ ಜೀಟಿಗೆ ದಕಲೆಗೆ ಲಂಚೇನೆ ಅಕುಲ್ಲ ಮಾತ ಕೆಲವು ಕೊಟ್ಟು ಸಂಬಳಗೆ ಬುಲ್ತದು ಹೋಗಿನಕುಲು ಎನ್ನ ಅಜಲಾದಪ್ಪು ಎನ್ಕು ಒರಿಯಗ ಅಜಲಾದಪ್ಪು ಎನ್ನೊಟ್ಟಿಗೆ ಬಿರವಡು ಬರ್ಪಿನಗಲಿಗೆ ಅಜಲತ್ತು ಅಕಲೇ ಕೊರ್ಪಿನ ಕುರುಡಿದೆ ಅವು ಯಾನ್ ಪನ್ನೊಂಡು ಆಪುಂಡು ಅವಳು ಸಂಬಳ ಕಡಿಮೆ ಅಂದೆ ಏತೋ ತಿಕ್ಕುಡು ಬೇಜಾರುಡು ಬರ್ಪಿನ ಅಂಚಿತ್ತನ ನೇಮ ಎಂಗಲ ಮಸ್ತ್ ತಿಕ್ಕುಡು ಅಂತೂ ಎಂಗುಲು ಗುರ್ತುಜ ಅವು ಏರು ಆಲೋಚನೆ ಮಲ್ಪೋಡು ಆ ಊರು ಆಲೋಚನೆ ಮಲ್ಪೋಡು ನಮ್ಮ ಈತ ಕಮ್ಮಿ ಸಂಬಳಗು ನೇಮ ಕಟ್ಟೊಂದು ಉಲ್ಲೆ ತಮ್ಮಿ ಅವೇ ಮನೆ ದೈವ ಒಂಜಿ ನೇಮ ಮಲ್ಪಾಡು ಆ ಸಂಬಳ ಹೊಡೆದಿಗೆ ಒಂಜಿ ಬತ್ತದಿ ಎಲ್ಲ ನೇಮ ಕಟ್ಟಾಡು ಈಚೆ ಕಟ್ಟುಜೇರು ಅವೇನೆ ನೇಮ ಮಲ್ಪವನಕ್ಕಲು ಒಂಚೂರು ಆಲೋಚನೆ ಮಲ್ತದೆ ನೀನು ಅಕಲೆಲ್ಲ ಗೊತ್ತುಂಡು ಆನಿ ಆ ನೇಮ ಕಟ್ಟುನಾಗ ಆನಿದ ದಿನಕ್ಕೂ ಸಂಬಳ ಬಾರಿ ಕಡಿಮೆ ಅಕಲ್ನ ಇಲ್ಲಲು ಉಂಡತೆ ನೇಮ ಮಲ್ಪವನ ಅಕಲ್ನ ಇಲ್ಲಲು ಬತ್ತಿನ ಬಿನ್ನೆರೆಗ್ ಕೋರಿ ಮೀನು ಬೊಕ್ಕ ಬಾಕಿತ್ತನೆಗ್ ಮಾತ ಐದು ಎತ್ತೋ ಹೆಚ್ಚ ಖರ್ಚು ಮಲ್ಪುವೆರ್ ಮೂಲು ಕಟ್ಟುನ ಕಾಣೆ ಪುಟ್ಟ ಒಂಜಿ 10 ಗಂಟೆ ಶುರು ಆದ್ ಮನದನಿ 10 10 ಗಂಟೆ ಮುಟ್ಟ ಕಟ್ಟುದು ಇತ್ತಿನ ಗುಣ್ಣನ್ನು ದೆರ್ತದು ಆಗ ಮನದನಿ ಓ ಲಾಭ ಗೊತ್ತಾನೆ ಮೂಲ್ ದಿಕ್ಕುನ ಪೊರಿ ಪಡ್ದುಂಡತೆ ದೈವವು ಬಾರ್ನೆ ಪೊರಿ ಪಡ್ದಿಲ್ಲ ಬೆಗಾರ್ದವಂತೆ ಕುಂಟುಲ ಲಾಭ ಹಾಗೆ ಬೆಗಾರ್ದ ಅಂಗಿಜಾರು ಮಂದಿರಿ ಅವೇ ಲಾಭ ಬೊಕ್ಕ ಒಂತೆ ಮೋನೆಡು ಒರಿಂಡ ಅರ್ಧಲ ಅವೇ ಲಾಭ ಬೊಕ್ಕ ಬಾಕಿತ್ತನಕಲೆ ಕುರ್ಜಿಂದಿತ್ತಿನ ಬೊಕ್ಕ ಮನದಾನಿ ಆಯಗರ್ಬಿ ಆಯ ಬೊಕ್ಕ ನಟಿಗೆ ಹೋಗಿ ಅವು ಬರುಡಿಯರು ಕಟ್ಟುನಕುಲೆ ಬರಡ್ದೆ ಜೀಟಿಗೆ ಬತ್ತುನಕುಲು ಜೀಟಿಗೆ ಬತ್ತುನಕುಲೆ ಆವಡ್ದೆ ವಾದ್ಯ ಉರಿಪುನಕುಲು ಆ ಬೊಟ್ಟೆರು ಗೊತ್ತಿತ್ತನಕುಲೆ ತಂಬೋಡತ್ತಂದೆ ಎಂಚಲ ಬೊಟ್ಟುನಕುಲೆ ತಂಬುಂಡ ಅಪುನ ಅಕಲೆ ಕೊರಡತ್ತ ಜನಕುಲು ಅರ್ಥ ಮಲ್ತೊಂಜೆರ್ ಎಂಕಲ್ನ ನೇಮ ಅಂಡ ಅಂಡ್ ಬೊಕ್ಕ ಕೆಲವರಿಗೆ ಒಂಜಿ ಅಭ್ಯಾಸ ಉಂಡು ಆ ಎಂಕುಲು ಖರ್ಚಿ ಮಲ್ತಲೆಕ ಓಲ್ ಖರ್ಚಿ ಮಲ್ಪುಜೆರ್ ಖರ್ಚಿಂದು ಕೆಲವು ಗೊತ್ತೊಂದೆ ಗೋಪಿ ಒಕ್ಕಡೆ ಖರ್ಚಿ ಬೆಳಿ ಮರ್ದಕ್ಕೆ ಖರ್ಚಿ ಮಲ್ತಂಡ ಮೊಕಲೆಗ್ ಪಾಪ ಗುಣಿಪ್ತಂ ಪೋಪೆರತ್ತೆ ಅವಲೆ ಲೆಕ್ಕ ಮಲ್ತದ ಅಲ್ಪನೆ ಗೆಂತದು ಅಲ್ಪನೆ ಕೊರ್ದು ಅಕಲೇ ಕೊರಡಸು ಅಪಗ ದೈವಗುಲ ನೇಮ ಕೊರ್ನಲ ತೃಪ್ತಿ ಆಪುಂಡು ನೇಮ ಕೊರ್ಪಿನಕಲೆಗ್ಲ ಒಂಜಿ ದೇವೆರ್ಲ ದೈವಲ್ಲ ಒಂಜಿ ಅನುಗ್ರಹ ಮಲ್ಪುವೆರ್ ಈ ಕಟ್ಟಿನಕುಲ ಒಂಜಿ ಸಂತೋಷಡು ಪೋಪೆರ್ ಉಲ್ತೊಂದು ಪೋಪುಜೆರ್ ಅಕುಲು ಕಾನ ನೀರು ಪಾಡ್ದು ಪೋನುಂದಿತ್ತಿನ ಕೊರ್ನ ಪೇರ ವ್ಯರ್ಥ ಆಪುಜಿ ದೈವವು ಅವೆನ್ ಒಂಚೂರು ಅರ್ಥ ಮಲ್ತೊನೊಡು ಜನಕುಲು ಇಂದೆನ್ ಮಾತ ಅರ್ಥ ಮಲ್ತೊಂದು ನನ ಮಿತ್ತಗೆ ನಾಂಡಲ ಚಾಕಿರಿದಕಲೆಗ್ ಒಂಜಿ ಅಕಲೆನ್ ಪೊರ್ಲುಡು ತೂಪೆರ್ ತೂಪುಜೆರ್ ಮೆನ್ಪಿನತ್ತೆ ನನಾತ್ ಪೊರ್ಲುಡು ತೂವಡಂದು ನಟೊಡು ಅಂಚಾದ್ ಉಪ್ಪುನಗ ಯಾನ್ ಬೊಕ್ಕ ನೇಮುಡು ಎಂಕಲೆಗ್ ಎಂಕುಲು ಒಂಜಿ ಕಲಕ್ ನೇಮದ ಕಲಕ್ ಪೋಪಿನಲ್ಪ ಎಂಕಲೆಗ್ ದಾಲ ಎತ್ವಾಸ ಬರಂದಿಲೆಕ ಎಂಕಲೆಗ್ ದಾಲ ಕೊರತೆ ಆವಂದಿಲೆಕ ನೇಮ ಮಲ್ಪವುನಕುಲು ಖಾಲಿ ನೇಮದ ಪೊರ್ತುಡು ಮಾತ್ರ ನೇಮ ಕಟ್ಟುನ ಎಂದತ್ತೆ ಇಂಚಲ ಬಾಕಿ ಪೊರ್ತುಂಡ ಎಂಕುಲು ಬಡಪತ್ತಡು ಉಪ್ಪುನಗಲ ಎಂಕಲೆನ್ ಲೆತ್ತದಕೇನೊಂದು ಎಂಕಲೆಗ್ ತಕ್ಕಂತನ ಮಾತ ಸವಲತ್ತನ ಮಾತ ಕೊರೊಂದು ಮಾತ ಬೈದಿನಕುಲು ನೇಮದಕುಲು ದುಂಬು ಎಂಕಲ್ನ ಬಡಪತ್ತದ ಕಾಲೊಡು ಆ ಪೊರ್ತುಡು ಎಂಕುಲು ಮಾತ ನೇಮದ ಅಡೆಗ್ ಮಾತ ಪೋಪಿನ ಎಂಕಲ್ನ ಒಂಜಿ ಇಲ್ಲ್ ಕಟ್ಟುನ ಪೊರ್ತುಡ್ಲ ಅಂಚೆನೆ ಒಂಜಿ ಇಲ್ಲದ ಬೇಲೆ ಆಪುನ ಅಂಚೆತ್ತನ ಪೊರ್ತುಡ್ಲ ಎಂಕಲೆಗ್ ನೇಮ ಪುನಿ 4-5 ತಿಂಗಳು ಆ 4-5 ತಿಂಗಳುದ ನೇಮುಡು ಎಂಕುಲು ದಾಲ ಗಂಟೆ ಮಲ್ತದ ದೀಪು ಲೆಕ್ಕ ಇಜ್ಜ ಅವ್ಲ ನೇಮದ ಮತ ಪನಿಯರೆ ಆಪುಜಿ ಈ ಸರಿ ಒರಿಯನ್ ಕಟ್ಟಾಯಿರಂದಿತ್ತಂಡ ಬರ್ಪಿ ಸರಿ ಜನ ಚೇಂಜ್ ಮಲ್ಪುಗ ಬದಲಾವಣೆ ಮಲ್ಪುಗ ಆಯ ಬೊರ್ಚಿ ಕುಡೋರಿ ಬಿಡ್ಯ ಕಟ್ಟಾವುಗ ಅಂದ್ ಪನ್ನೊಂದಿತ್ತ ನಾವು ದಾಲ ಮಲ್ಪೆಲ್ಲ ಆಪುಜಿ ಎಂಕಲೆಗ್ ಬೊಕ್ಕ ಎಂಕಲ್ನ ಆ ದುಂಬುದ ಕಾಲದ ಅಜಲ್ ಇತ್ತೆಲ್ಲ ಉಂಡು ಅಜಲ್ದ ಅಲ್ಪ ಪೋದು ಎಂಕುಲು ಇತನೆಟ್ಟುಗಳು ಒಂಜಿ ಸಂಬಲವು ಎಂಕುಲು ಚರ್ಚೆ ಮಲ್ತದನ ಅದಪ್ಪು ಅತ ಓಲ್ಲ ನ್ಯಾಯ ಮಲ್ತದನ ಅದಪ್ಪು ಇತನೆಟ್ಟ ಓಲ್ಲ ಅಂಚ ಮಲ್ತೀಜ ಅವು ದುಂಬುದ ಸಂಪ್ರದಾಯ ಎಂಚಂಡ ಪದ್ಧತಿ ಎಂಚಂಡ ಅವೇ ಪ್ರಕಾರ ಇತ್ತೆಲ್ಲ ಎಂಕುಲು ಅವೇ ನೆಟ್ಟು ಪೋಂದುಲ್ಲ ಎಂಕಲ ಹಿರಿಯಾಕುಲು ಮಲ್ತೊಂಬೈದಿನ ಚಾಕಿರಿಯಿಂದ ಬಂದ ಎಂಕಲು ಅವೇನಿ ಎಂಕಲೆಗಿಲ ಬುಡಿಯರೆ ಗೊತ್ತುಂಜಿ ಎಂಕುಲು ಬುಡಿ ಅಂದಿತ್ತನ ಎಂಕಲೆಗಿಲ ದೋಷ ಉಂಡು ಏರು ಎಂಕಲ ದುಂಬುದ ಅಜಲ್ ಉಂಡು ಅಜ್ಜಿಯರ್ನಕಲ ಅಯ್ಯನಕಲ ಮತ ಅಕಲು ಎಂಕಲೇನು ಬುಡಿಯರಿಡ ಅಕಲೆಗಿಲ ದೋಷ ಉಂಡು ಆ ಮಣ್ಣುಗಿಲ ಅವು ಎಂಕಲ ಅಜಲ್ದ ನೇಮ ಅವು ದುಂಬುದ ಎಂಕುಲು ಅರಿಕು ಬೆಂತಿನಲ್ ಉಂಡು ಬಾರ್ಗ ಬೆಂತಿನಲ್ ಉಂಡು ಎಂಕಲ ಹಿರಿಯಾಕುಲು ಅವು ನೇಮ ಅದು ಖಾಲಿ ಅರಿ ಅದು ಪರ್ಬದ ಪಗ ಬಾರ್ ಕೊರ್ಪಿನ ಅಂಚಿತ್ತನ ಸಂಬಳುಳ್ಳ ಬೆಂತನಕುಲು ಎಂಕಲ ಅಮ್ಮೆರ್ನಕುಲು ಬೆಂತೀರು ಇತ್ತೆಲ್ಲ ಕೆಲವು ನೇಮದಲ್ಪ ಬುಕ್ಕುದೂದು ಸಂಬಳ ಕೊರ್ಪಿನನೇ ನೇಮ ಇತ್ತೆಲ್ಲ ಉಂಡು ದುಂಬುದ ಸಂಬಳವು ವಾ ಒಂಜಿ ವರ್ಷಕ್ಕೊಂಜಿ 100 ರೂಪಾಯಿ ಹೆಚ್ಚ ಮಲ್ಪುನಾನ ಅಂಚಿತ್ತನ ನೇಮಲ ಇತ್ತೆಲ್ಲ ಕಟ್ಟೊಂದುಲ್ಲ ಆ ಎಂಕುಲು ಬುಡುಪು ಲೆಕ್ಕಲಜ್ಜಿ ಅಕುಲು ಎಂಕಲೇನು ಬುಡುಪು ಲೆಕ್ಕಲಜ್ಜಿ ಅವು ಎಂಕಲೇನು ಆತ ಒಂಜಿ ಒಮ್ಮತ್ತಡು ಅಕುಲು ತೂವೊಂದುಲ್ಲೇರು ಎಂಕುಲ್ಲ ಕೊಡ್ತುಡು ಎಂಕಲೆಗ್ ವೀಳ್ಯ ಕೊರಂದನ ನೇಮಲಾಡು ವೀಳ್ಯ ಕೊರಜ್ಜಿ ಪನಿಯರಜ್ಜಿ ಆನಿದ ದಿನಕ್ಕೂ ಆ ಮಾಯದ ಪುನ್ನಮ್ಮೆಂದ ಅಂಡ ಆ ಮಾಯದ ಪುನ್ನಮ್ಮೆಗೆ ಎಂಕುಲು ಪೋದಾವು ಅಕುಲು ಪಂಡದ ಪೋಪಿನತಿ ಎಂಕುಲು ಗಂಟನ್ನು ಬತ್ತೊಂದು ಎಂಕಲ ಗಗ್ಗರ ಅಂಗಿಜಾರ ಮತ್ತಂದೇನು ಬತ್ತೊಂದು ಪೋಪಿನಿ ಅವು ಆನಿದ ದಿನ ಎಂಕಲಿಗೆ ಪನಿಯರಜ್ಜಿ ಅವು ಕಟ್ಲೆದ ನೇಮ ಐಕ್ ದಿನ ಮಾತ ಮಲ್ಪೆರಜ್ಜಿ ಅವೇ ದಿನ ಅಂದು ಪನ್ಪಿನ ಅಂಚಿತ್ರ ಒಂದು ನಿಗದಿ ದುಂಬು ಅಂಚದ ಅಂಚಾದ ಪುನಗ ಜ್ಞಾನ ಪನ್ಪಿನಿ ಇತ್ತೆ ದೈವನು ಆರಾಧನೆ ಮಲ್ಪುನಕುಲು ಮಾತೆಲ್ಲ ಒಂಜಿ ಒಗ್ಗಟ್ಟಾದ ಇತ್ತೆಂದಿ ಆಟದ ಕಡೆಗೆ ಸವಲತ್ತು ಉಂಡು ಯಕ್ಷಗಾನದ ಕಲಾವಿದೆಯನ್ನ ಕಡೆಗೆ ಮಾತ ಕಡೆಗೆ ದಾಲ ತೊಂದರೆ ಇಜ್ಜಿ ಸರಕಾರಲ ಕೊರ್ಪುಂಡು ಎಂಕಲ್ನ ಇತ್ತೆ ಎಂಕಲ್ನ ಜನಾಂಗಗಳು ಏತು ಚಾಕಿಡಿದಕುಲು ಉಲ್ಲೇರು ಮುಕ್ಕಾಲ್ದಿಲ್ಲೇರು ಮುಕ್ಕಾಲ್ದಿ ಬಂಡ ಬೈಕ್ ಅವು ಒಕ್ಕೆತ್ತೇರಿ ಬಣ್ಣ ಆಕರ ಸಂಸಾರ ಶೆಟ್ರು ಒಂಜಿ ಕೊಡಮಂದಾಯನ ಕೊಡಮಂದಾಯಕ ಪೂಜಾರಿ ಅತ್ತು ಕೊಡಮಂದಾಯಕ ಮುಕ್ಕಾಲ್ದಿ ಕಾಂತೇರ್ಜಿ ಮಾದಿಗ ಪೂಜಾರಿ ಅತ್ತು ಕಾಂತೇರ್ಜಿ ಮಾದಿಗ ಮುಕ್ಕಾಲ್ದಿ ಮುಕ್ಕಾಲ್ದಿ ಬಂಡ ಶೆಟ್ರು ನಕುಲು ಆವಡ ಅಂಚ ಇಂದು ಒಂಜಿ ಜನಾಂಗ ಜೈನೀರ್ ನಕಲ್ನೆಟ್ಲ ಉಂಡು ಜೈನ ಮಠಸ್ಥಾನವುಳ್ಳ ಕೊಡಮಂದಾಯಗ ಉಂಟುವೇರಿ ರಕ್ತೇಶ್ವರಿಗೆ ಉಂಟುವೇರಿ ಅಕಲ್ನೆಟ್ಲ ಇಂದು ಮಾತ ಚಾಕಿರಿ ವರ್ಗ ಎಂಗಲ್ಲ ಅಂಚಾದ ಪುನಃ ವಾ ಜಾತಿಗೆ ಮೂಲು ಚಾಕಿರಿ ಇಜ್ಜಿ ಮಾತೆರೆಗಿಲ್ಲ ಉಂಡು ಒಂಜಿ ಪೂಮಾರ್ನ ಪೊರ್ಬುಲು ಹಿಡ್ದು ಬತ್ತನ ಪೂಮಾರ್ನ ಬಾಯಿ ಹಿಡ್ದು ಬತ್ತನ ಗರ್ನಲ್ದ ಪುನಃ ಸಾಯಿಬ ನಡೆ ಮುಟ್ಟೋಗಳು ಅವುಲ ಒಂಜಿ ಚಾಕಿರಿ ಶೆಟ್ನಕುಲು ಭಟ್ರನಕುಲು ಬ್ರಹ್ಮತ್ತು ಜೈನೇರು ಮೊಯ್ಲಿ ಮೂಲೆ ನಕಲೇಡಿ ಬರ್ಕೆದ ಬಾಮ ಪೂಜಾರ್ ನಕಲೇಟಿ ವಿಶ್ವಕರ್ಮೆರೆಡಿ ಕಾಳಿಕಾಂಬ ಸಂಸಾರದಕುಲು ಅಕಲೆಗಿಲ ಚಾಕಿರಿ ಉಂಡು ಬೊಕ್ಕ ಮೊಗವೀರ ನಕಲೆಗ್ ಅಕಲೆಗಿಲ ಚಾಕಿರಿ ಉಂಡು ಐದು ಬೊಕ್ಕ ಸಪಲೇರ್ ನಕಲೆಗ್ ಪಲ್ಲೆಂಕಿ ಬತ್ತುನ ಅಧಿಕಾರ ಸಪಲೇರ್ ನಕಲೆಗ್ ಅವುಲ ಒಂಜಿ ಚಾಕಿರಿ ಇದ್ದ ವರ್ಗ ಮಾತ ಜನಾಂಗವು ಐದು ಬೊಕ್ಕ ಎಂಕಲ್ನೆಟ್ ಎಂಕುಲು ಒಂಬದ ಜನಾಂಗದಕುಲು ರಾಜನ್ ದೈವದ ನೇಮ ಕಟ್ಟುವ ನಲಿಕೆ ಜನಾಂಗದಕುಲು ಮೊಕುಲ್ಲ ಮತ ಮನೆ ದೈವದ ಕೋರ್ದಬ್ಬು ದೈವದ ಮಾತ ಒಂಜಿ ದೈವದಲ ಚಾಕಿರಿ ಮಲ್ತ ಒಂಬರ್ಪಿನಕುಲು ಐದು ಬೊಕ್ಕ ಪರವ ಜನಾಂಗದಕುಲು ಬೈದೆರ್ಲೆನ ಐದು ಬೊಕ್ಕ ಸತ್ಯದೇವತೆನ ಲೆಕ್ಕೇಸೇರ್ನ ರಾಜನ್ ದೈವದ ಮತ ಚಾಕಿರಿ ಮಲ್ತ ಒಂಬರ್ಪಿನಕುಲು ಅಂಚಾದ ಪುನಗ ವಾ ಜಾತಿಗಿಲ ಚಾಕಿರಿ ಈ ದೈವದ ಕೊಡಿಯಡಿಟ್ಟು ಇಜ್ಜಿಂದ ಬನಿಯರೆಚ್ಚಿ ಮಾತ ಜನಾಂಗದ ಕಲೆಗಲ ಮಾತ ಜಾತಿ ಜನಾಂಗದ ಕಲೆಗಲ ಚಾಕಿರಿ ಕೊರ್ಬುಲ್ನ ಕಲೆ ಬತ್ತಿನ ಸಾಯಿಬೆರ್ನ ಕಲೆ ಬತ್ತಿನ ಹಿಂದೂ ಸಮಾಜ ಉಂಟುಗುಲ ಚಾಕಿರಿನ ಮಲ್ತೊಂಬರ್ಪುನ ಅಂಚಿತ್ರ ಒಂಜಿ ಅಧಿಕಾರ ಇಂದು ದೈವ ದೇವರ ಆ ಪೊರ್ತುಡೆ ನಿಗದಿ ಮಲ್ತೊಂಬೈದಿನಿ ಅಂಚಾದ ಪುನಗ ಯಾನ ಈತೆ ಬನ್ಪಿನಿ ಈ ದೈವದ ಎಂಕಲ್ನ ಚಾಕಿರಿ ದಾಕುಲು ಈತ ಮಾತ ಉಲ್ಲೇರಿ ಚಾಕಿರಿ ದಾಕಲೆನ್ನ ಒಂಜಿ ಸರಕಾರ ಒಂಜಿ ಲೆತ್ತದಕ್ಕೆ ಎಂದೆ ಅಕಲೆಗಲಂದು ಎಂಕಲ ಕೆಲವು ಪ್ರಾಯ ಆದ ಒಂಚೂರು ನೇಮ ಕಟ್ಟಿಯರೆ ತೀರಂದೆ ಒಂಜಿ ಮೂಲೆಯಲ್ಲಿ ಬೂರಿಯರಿಂದಿತ್ತಂಡ ಅರಕಡೆಯಲ್ಲಿ ಲೆತ್ತದಿಗೆ ಅಂಚಿತ್ತನ ಗತಿ ಪೂಜಿ ಕೆಲವರಿಗೆ ಸನ್ಮಾನ ಬೊಕ್ಕ ಆಯ ಪೂರ ದಾಲ ಆವರ ಆಯನ ಕೈಟ್ ಆವಂದನ ಪೊರ್ತುಡು ಸನ್ಮಾನಲ ಮಲ್ಪೇರು ಪ್ರಶಸ್ತಿಲ ಕೊಡ್ತೀರ ಅವತ್ತು ఆయన ಜೀವಮಾನೋಡುದಾದಂಡಲ ಸಾಧನೆ ಮಲ್ತಿನಿಕ್ ಅಪಗ ಸನ್ಮಾನ ಮಲ್ತನಂದೆತ್ತನ ಒಂಜಿ ಖುಷಿ ಪುನ ಎನ್ನ ನೇಮ ಕಟ್ಟುನ ಕಾಲೋಡಿ ಇಂಕೊಂಜಿ ಲೆತ್ತುಂಜಿ ವೇದಿಕೆಡು ಸನ್ಮಾನ ಮಲ್ತಿರತ್ತ ಪನ್ಪಿನಂಚಿತ ಒಂಜಿ ಸಂತೋಷ ಆ ಒಂಚೂರು ಮೇಯ್ ಕುಂದುದು ಇತ್ತನಂದಿತ್ತನಲ್ಲ ಆ ಪೊರ್ತುಡು ಒಂಜಿ ಶಕ್ತಿ ಬರ್ಪುಂಡು ಆ ಒಂಜಿ ಆ ಇಂಕೊಂದು ಸನ್ಮಾನ ಈತ ಸಾರ ಜನ ಎದುರುಡು ಇಂಕೊಂದು ಸನ್ಮಾನ ಮಲ್ತಿರತ್ತ ಪ್ರಶಸ್ತಿ ಕೊರಿಯಿರತ್ತ ಪನ್ಪಿನಂಚಿತ ಪ್ರಶಸ್ತಿನ ನಮ ನಾಡು ಪೋತುಜ ಇತನೆಟಲ್ಲ ಅವು ನಮ ನಾಡು ಬರೋಡು ನಮ್ಮ ಕಾತುಗುಲ್ದ ನಮ್ಮದಲಾವಿನ ಪ್ರಶಸ್ತಿದ ಬಿರವಡು ಸನ್ಮಾನದ ಬಿರವಡು ಇತನೆಟ್ಟೋಗಲ ಪೋತುಜ ನಮ್ಮ ಅಂಚಾದ ಪುನಃ ಮಾತೆರಿಗಳ ಚಾಕಿರಿ ವರ್ಗದ ಕಡೆಗೆ ವಾದ್ಯದ ಕಡೆಗೆ ಕೊಂಬುದ ಕಡೆಗೆ ದೋಲ್ದ ಕಡೆಗೆ ಮಾತೆರಿಗಳ ಬ್ಯಾಂಡ್ದ ಕಡೆಗೆ ಪೂರೇರಿಗಳ ಚಾಕಿರಿ ಒಂಜಿ ಗಂಧ ಮುಟ್ಟಾವುನ ಕುಲ್ಲ ಚಾಕಿರಿ ದಾಕಲೆ ಅಂಚಾದ ಮಾತೆರನ್ನ ಒಂಜಿ ಸರಕಾರ ಮಾತ ಒಂಜಿ ಲೆತ್ತದಕ್ಕೆ ಎಂದು ಎಂಕಲೆಗೆ ತಕ್ಕಂತ ಇತ್ತೆ ಒಲೆ ಮರಿಯಲೋಡು ಎಂಕಲೆಗೆ ದಾಲಜ್ಜಿ ನೇಮಲಜ್ಜಿ ಬೊಕ್ಕ ಬಾಕಿತ್ತನ ಎಂಕಲೆಗೆ ದಾಲ ಗೊಬ್ಬರ ತುಂಬೆರೆ ಪೋಯರ್ಲ ಪೂಜಿ ಉಲ್ಲ ಬೇತೆದಲ ಎಂಕಲೆಗೆ ಬೇರೆ ಪೋಯರ್ಲ ಪೂಜಿ ಇತ್ತೆ ಕುಲ್ಲಿ ಅಂದಿತ್ತನ ಇಲ್ಲ ಒಂಜಿ ದೈವದ ಚಾಕಿರಿನ ಮಾತ ಮಲ್ತಿರುಂದು ಎಂಕುಲು ದಾದಂಡಲ ಬರ್ಪಿನ ಕಡೆಗೆ ಒಂಜಿ ಪ್ರಸಾದ ಮಾತ ಕೊರೊಂದು ಇತ್ತನೆಟ್ಟಲ ಮುಲ್ಪ ಉಲ್ಲ ಗಂಧ ಕಾಡದ ಮಣ್ಣು ಪದಂಗಟ್ಟಿ ಅಂಚಾದ ಪುನಃ ಮಾತೆರೆಗಳ ಒಂಜಿ ಸರಕಾರ ಒಂಜಿ ಲೆತ್ತದಿಕೆಯಿಂದ ಅಕಲೆ ಅಕಲೆಗೆ ತಕ್ಕಂತನ ಜೀವಮಾನವು ಪ್ರಾಯದ ಪೊರ್ತುಗು ಅಕಲೆಗಳ ಒಂಜಿ ದಾದಾಂಡಲ ಬೊಕ್ಕೋರಿಯನ ಕೈ ತೀರ್ತದ ಇತ್ತು ಇತನೆಟ್ಟ ಬೆಂತಂದ ಇತ್ತನಾಡಲ ಆ ಬೆಂದನೆಗೆ ತಕ್ಕಂತನ ಬತ್ತೆ ಕೊಡ್ತೀರಿ ಮಾತಿರಲ್ಲ ಮಾತಿರಲ್ಲ ಖುಷಿಟ್ಲ ಕೆಲವು ನೇಮದವರು ಸಂಬಳದ ಹೆಚ್ಚ ಇಂದ ಪತೊನೊಂದು ಪನ್ಪಿನ ಅಂಚಿತ್ತನ ಕುಲ್ಲ ಮಸ್ತ್ ಜನ ಉಲ್ಲೇರು ಖುಷಿ ಆದೆ ಎಂಕಲ ಚಾಕಿರಿ ಅಂಚಾದ ಪುನಗ ಇಂಚಲ ಬಾಕಿ ಉಲ್ಲ ತಿಕ್ಕಿರಿಂದ ಇತ್ತನಾಡಲ ಎಂಕಲೆನ್ ತೂದು ಅಂಚಿ ತೂವೊಂದು ಹೋಗುಜೇರು ನಮ್ಮ ಇಲ್ಲ ನೇಮ ಕಟ್ಟದ ಎಂದು ಪಂಡದು ದಾದಂಡಲ ಲೆತ್ತದು ಇತ್ತೆಲ ಕೊರ್ಪೇರು ಆ ಗೌರವ ಎಂಕಲೆಗ್ ಮರ್ಯಾದೆ ಇತ್ತೆಲ ನಾಲ್ ರಾಜ್ಯೋಡ್ಲ ಉಂಡು ಆ ನನ ಇತ್ತೆಗಲ ಯಾನ್ ಈತೆ ನಟ್ಟುಂಡು ಮಾತಾಡಲ್ಲ ನೇಮ ಮಲ್ಪವನಾಗಲ್ಲ ಒಂಜಿ ಚಾಕಿರಿ ದಕಲೆನೆ ಎಂಕಲೆನ ಒಂಜಿ ಲೆತ್ತದಕ್ಕೆ ಎನ್ನೆ ಎಂಕಲೆಗೆ ತಕ್ಕಂತನ ಒಂಜಿ ಸ್ಥಾನಮಾನ ಕೊರ್ಪಲೆ ನಿಕಲ್ಡೊಂದು ಸಾಧ್ಯತೆ ಉಂಡು ನಮ್ಮ ಇಲ್ಲಲ ಚಾಕಿರಿ ಮಲ್ಪುನ ನಮ್ಮ ಊರ್ದ ಚಾಕಿರಿ ಮಲ್ಪುನ ಅಕುಲು ಇಂದು ಪನ್ಪಿನಂಚಿತ್ತನ ಮೊಮ್ಮಕಾರ ಇತ್ತನೆಟ್ಟಲ ದೀತಾರೆ ನನ್ನ ಮಿತ್ತಿಗಳ ದೀಪಾರಂದು ಪನ್ಪಿನಂಚಿತ್ತನ ಒಂಜಿ ನಂಬಿಕೆ. ದೈವಾರಾಧನೆ ನೇಮ ಕೋಲ ಕುಟುಂಬದ ದೈವಲಿಗೆ ಕೋಲ ಮತ ದುಮ್ಮುರ್ದುಂಚಲ ಮಲ್ತೊಂಬೈದನಂಚಿತ್ತನೊಂದು ಪದ್ಧತಿ ಅವೇನದಲ ಕೊಲಿಪೆರೆ ಆಪುಜಿ. ಕುಟುಂಬದ ದೈವಗೂ ಕೊರ್ಪಿನ ಕುಟುಂಬದ ದೈವಗೂ ಕೊರೊಡೆ ಊರ್ದ ದೈವಗೂ ಕೊರ್ಪಿನ ರಾಜನ್ ದೈವಲಿಗೂ ಕೊರ್ಪಿನ ರಾಜನ್ ದೈವಲಿಗೂ ಕೊರೊಡೆ ಬೊಕ್ಕ ಇತ್ತೆದಾನೆ ಆತನಂದಿಕೆಯಂಡ ಹೆಚ್ಚಿನವಾದ ನಮ ತೋಪಿನ ಮಟ್ಟಡು ಈ ಕಲಿಯುಗೊಟ್ಟು ಏತೋ ಪಾರ್ಪಡಿಲು ಬೂರ್ದು ನಂಚಿತ್ತನ ಒಂಜಿ ಕುಟುಂಬದ ದೈವಲು ದೈವಲು ಏತೋ ಪಾರ್ಪಡಿಲು ಬೂರ್ದು ನಂಚಿತ್ತನ ಮಣ್ಣು ದಡಿಟ್ಟು ಬೂರ್ದು ನಂಚಿತ್ತನ ನಾಗಿ ಮಣ್ಣು ದಡಿಟ್ಟು ಬೂರ್ದು ನಂಚಿತ್ತನ ದೇವಸ್ಥಾನಗಳು ಮಣ್ಣು ದಡಿಟ್ಟು ಬೂರ್ದು ನಂಚಿತ್ತನ ದೇವಸ್ಥಾನಗಳು ಇಂದು ಮಾತ ಜೀರ್ಣೋದ್ಧಾರ ಮತ ಅವನೊಂದು ಅಲ್ಪದ ದಂಡಲ ಪ್ರಶ್ನೆ ಚಿಂತನೆನ ಅತಗೆ ವಿಮರ್ಶೆ ಮಲ್ತದ ಮತ ಆದ ಐಕ ತಕ್ಕಂತನ ಮತ ಪ್ರಾಯಚಿತ ಮತ ಮಲ್ತದು ಐಕ ಐಕ ತಕ್ಕಂತನ ಸ್ಥಾನಮಾನ ಕೊರುದು ఆయన ಜೀರ್ಣೋದ್ಧಾರ ಮಲ್ತದು ಬ್ರಹ್ಮ ಕಲಶ ಮತ ಮಲ್ತದು ಇಂದೇನು ಮತ ಆರಾಧನೆ ಮಲ್ತು ಬರೊಂದುಳ್ಳೆ ಅವು ಅಡಿಕ ಬೂರ್ದುನೇನೆ ಅವೆನ್ ಮಿತ್ತಲಕ್ಕಾದೆ ಒಂಜಿ ಊರುಗೊಂಜಿ ದೇವಸ್ಥಾನ ಊರುಗೊಂಜಿ ದೇವಸ್ಥಾನ ಇಂದು ಮಾತ ಇತ್ತನ ಚಿತ್ತನಾನೆ ಕಟ್ಲೆ ಬೊಕ್ಕ ಕೆಲವು ಮನೆ ದೈವಲೇಡು ಮನೆ ದೈವಲೇಡು ಮತ ಕೆಲವು ಬರ್ಪುನಂಚಿತ್ತನ ಕೆಲವು ದೈವಲುಲ್ಲ ಕೆಲವು ಬುರ್ತುನಂಚಿತ್ತನ ದೈವಲು ಪೂಯೆ ಹಿರಿಯಾಕನ ಕಾರೋಡು ಕೆಲವು ಆ ದೈವಲೇನು ಮಾತ ಬೊರ್ಚಿಂದು ಬಂಡದು ಬುರ್ದು ಉಪ್ಪೆರ್ಲೆ ಅವು ಬೊಕ್ಕ ದಾದಂಡಲ ಆ ದೈವನು ಆಲ್ಯರೆ ಬಾಲ್ಯರೆ ಬಂಗ ಆಪುನಿಕ್ ಬಡದು ಬುಡ್ದುಪ್ಪೆರೆ ಐದು ಬೊಕ್ಕ ಕಾಲಕ್ರಮೇಣ ವಿಚಿತ್ರನ ಪುರ್ತುಡು ನಿಗಳು ಒಂಜಿ ದೈವಲೇನ್ ಮತ ಬರಿಗೆ ದೀತಾರೆ ಆ ದೈವದ ಮತ ಬಾಧಕ ಸ್ಥಾನ ಕುಟುಂಬಕ್ಕೂ ಬರ್ಪುನೊಂದು ಮನ್ಪುನ ಅಂಚೆತ್ತನ ನಿರ್ಧಾರ ಆದ್ ಐದು ಬೊಕ್ಕ ಪಿರಾ ಆ ದೈವನು ದೈವಲಿಗೆ ಒಂಜಿ ಸ್ಥಾನಮಾನ ಕೊರ್ಪುನ ಅಂಚೆತ್ತನ ಕೆಲವು ಕಟ್ಲೆ ಉಲ್ಲ ನಮ್ಮ ಇತ್ತೆ ಹೊಸತ್ತಾದ ನಂಬುನ ಅಂಚೆತ್ತನ ಕೆಲವು ದೈವಗಳು ಬೊಕ್ಕ ಕೆಲವು ದೈವ ಈ ಮಂತ್ರ ದೇವತೆ ಬನ್ಪಿನ ಅಂಚೆತ್ತನ ಶಕ್ತಿ ಈ ಕೆಲವು ದೈವಗಳು ಈ ಮಂತ್ರ ದೇವತೆ ಮತ ಕೆಲವು ಇಲ್ಲೆಲ್ಲಡೆ ಬರ್ಪುನ ಅಂಚೆತ್ತನ ಕುಟುಂಬೋಡು ಇತ್ತನಂದಿತ್ತನ್ನ ಕುಟುಂಬಡು ಆ ಮಂತ್ರ ದೇವತೆ ಒಪ್ಪುಡು ಕುಟುಂಬದ ದೈವದೊಟ್ಟಿಗೆ ಅಂತೂ ಕುಟುಂಬದ ಇಲ್ಲದ ಕಲ್ಲ ಇಲ್ಲಾಗಲ ಪೊಗ್ಗು ನಾಡಿ ಮುಟ್ಟೋಗ ಕೆಲವು ಬಾಧಕ ಸ್ಥಾನಗಳು ದೋಷಗಳು ಮತ್ತ ಪೊಗ್ಗುನ ಪೊಗ್ಗುದನೆ ಆರಾಧನೆ ಮಲ್ಪುನಕುಲು ಆರಾಧನೆ ಮಲ್ತೊಂದೇ ಉಳ್ಳೇರು నేను ಮಾತ ಇಂದು ಮಾತ ದುಂಬುಡ್ದು ವೈದ್ಯನ ಮಂತ್ರ ದೇವತಲ ಇನಿ ಮೂಡಿನ ವೈದ್ಯನ ಶಕ್ತಿ ಅತ್ತ ಆರಾಧನೆ ಮಲ್ಪುನಕುಲು ಮಲ್ತೊಂದೇ ಉಳ್ಳೇರು ಹೊಸತ್ತಾದ ನಂಬುನಕುಲು ನಮ್ಮೊಂದೇ ಉಳ್ಳೇರು ಇಂದು ಮುಗಿಯರಜ್ಜಿ ಈ ದೈವಲಿಗ ಅಂತ್ಯ ಮನ್ಪುನಂಚಿತ್ತನ ಇಚ್ಚಿ ದೇವರಿಗಳ ಅಂತ್ಯ ಇಚ್ಚಿ ಅವು ದೇವರಿಗಳ ದೈವಲಿಗಳ ಅಂತ್ಯ ಯಾಪ ಅಂದ್ರೆ ಕೇಂದ್ರ ಈ ಭೂಮಿಗೆ ಯಾಪ ಅಂತ್ಯ ಆಗುಡ ಆ ಪೊರ್ತುಡು ಆ ಸೂರ್ಯಚಂದ್ರ ದೇವರಿಗೆ ಯಾಪ ಅಂತ್ಯ ಬರ್ಪುನ ಆ ಪೊರ್ತುಡೆ ಅಂತ್ಯ. ನಮ್ಮ ತುಳುನಾಡ್ದ ದೈವನು ಆರಾಧನೆ ಮಲ್ತೊಂಬರ್ಪುನಂಚಿತ್ತನ ಮಾತ ಸದ್ಭಕ್ತಿಯರಿಗಳ ರಾಜನ್ ದೈವ ಆದಪ್ಪು ಅವತ್ತಂದೆ ಮನೆ ದೈವ ಆದಪ್ಪು ಕುಟುಂಬದ ದೈವ ಆದಪ್ಪು ಜಾಗದ ದೈವ ಆದಪ್ಪು ಕೋರ್ದಪ್ಪು ದೇವಸ್ಥಾನ ಆದಪ್ಪು ಇಂದು ಮಾತ ಮಾತ ಆರಾಧನೆ ಮಲ್ತೊಂಬರ್ಪುನಂಚಿತ್ತನ ಪ್ರತಿ ಒಂಜಿ ದೈವ ನಂಬುನಂಚಿತ್ತನ ಭಕ್ತಿಯರಿಗೆ ಎನ್ನ ಒಂಜಿ ಪಾತೆರೆ ದಾನೆ ಎಂದಿಗೆ ನಮ್ಮ ಹೊಸತೇನೆ ತೋಡಂದೆ ಪರತ್ತೇನೆ ನಿಗುಪಂದೆ ಪೂರ್ವಕಾಲದ ಕಟ್ಲೆದ ಪ್ರಕಾರವಾದ ನಮ್ಮ ಎಂಚ ಮತ ಆರಾಧನೆ ಪದ್ಧತಿ ದುಂಬುದ ಕಟ್ಲೆ ಮತ ಎಂಚ ಮತ ಮಲ್ತೊಂದು ಬೈದಾನ ಅವೇ ಕಟ್ಲೆನ ಮಲ್ತೊಂದು ಪೋಯಿ ಅಂಚೆನೆ ಆರಾಧನೆ ಮಲ್ತೊಂದು ಪೋಯಿ ಬೊಕ್ಕೊರಿ ನಮಕ ಪಣಂದಿಲಕ ಬೊಕ್ಕೊಂಜಿ ಧರ್ಮ ನಮಕ ಟೀಕೆ ಮಲ್ಪಂದಿಲಕ ಬಿರೇಲು ತೊಜ್ಪವಂದಿಲಕ ನಮ್ಮ ದೈವನು ನಮ್ಮ ಮಾರುನ ಬುರ್ಚಿ ನಮ್ಮ ದೈವ ದೇವರನ್ನು ಬೊಕ್ಕೊಂಜಿ ಧರ್ಮಗೂ ನಮ್ಮ ಮಾರಂದಿಲಕ ನಮ್ಮ ರಕ್ಷಣೆ ನಮ್ಮ ಹಿರಿಯಾಕುಲು ಇಂಚ ರಕ್ಷಣೆ ಮಲ್ತೊಂದು ಬೈದಿರ ಆ ದೈವಲೇನು ಪೊರ್ಲುಡು ಒಂಜಿ ಒಂಜಿ ಗಿಂಡೆ ನೀರ್ಲ ಒಂಜಿ ಆ ಪುರ್ಪೊನ್ನ ದೀದಿ ಇಂಚ ಆರಾಧನೆ ಮಲ್ತೊಂದು ಬೈದಿರ ಅವೇ ಪ್ರಕಾರವಾದ ನನ ನಮಲ ಆರಾಧನೆ ಮಲ್ಪುಗ ನಮ್ಮ ನನದ ಜೋಕುಲೆಗುಲ ಅವಿನ ಪನ್ನೊಂದು ಬರ್ಕ ಅಕುಲ್ಲ ಅಂದ್ವೇ ಪದ್ಧತಿನ ಕಲ್ಪಾಡು ಇಂಚೇನು ನಮ್ಮ ದೈವ ತುಳುನಾಡಿತ್ತನಂಚಿತ್ತನ ದೈವ ದೇವಿರು ಮೆರೆವಾಡು ನಮನ್ನ ಮೆರೆಪವಾಡು ಊರನ್ನ ಎಡ್ಡೆ ಮಲ್ಪಾಡು ರಾಜ್ಯವನ್ನ ಎಡ್ಡೆ ಮಲ್ಪಾಡು ಮಾತ ಊರು ಪರವರು ಇತ್ತನಂಚಿತ್ತನ ದೈವನು ಆರಾಧನೆ ಮಲ್ತೊಂಬರ್ಪುನಂಚಿತ್ತನ ಸದ್ಭಕ್ತಿರನೆ ಒಲ್ಪ ಇತ್ತಿರಂದು ಇತ್ತನ್ನ ಆಡಲ ಅಪ್ಪೆ ಆದ ರಕ್ಷಣೆ ಮಲ್ಪಾಡಂದು ಗಿನಿ ಕೋಡಿದಲ ಶುರುವಾತಿನತ್ತು ಇಂದು ಕೆಲವು ಕಾಲುಂಚ ಆರಂಭ ಮಲ್ತದು ಇಂದು ಬಾರಿ ಮಲ್ಲ ಪುಗಾಡ್ತೀನಿ ಕೇಂದ್ರ ಖಾಲಿ ನಮ್ಮ ತುಳುನಾಡ್ದಕುಲು ದೇಶ ವಿದೇಶೊಡ್ಲ నేను ತೂದು ಮೆಚ್ಚಿಗೆ ಪಡೆತನಕುಲು ನೆಕ್ ಬೋರ್ತುನಂಚೆತ್ತನ ಆ ಯಶ್ವಿನ ಬನ್ಪುನಂಚೆತ್ತನ ಎಲ್ಯ ಪ್ರಾಯದ ಬಾಲೆ ಆನೆ ಆರಂಭ ಮಲ್ದಿನ ಎಲ್ಯ ಪ್ರಾಯಡೆ ಇನಿ ಮುಟ್ಟಲ ನೀನು ನಡಪ ಒಂದು ಪೋಂದುಳ್ಳೇರು ಯಶ್ವಿನ ಬನ್ಪಿನ ಬಾಲೆ ಇಲ್ಲು ಅಂಚಾದಪ್ಪನಗ ಅಲ್ಪ ಎಂಕಲ್ನ ಅಣ್ಣೆ ಉಮೇಶನ್ನಿ ನೇಮ ಕಟ್ಟೊಂದು ಉಪ್ಪುನಾಗ ಆ ಬರ್ತುಡು ಕಟ್ಟುನಾಗ ಈ ಬಾಲೆ ಬರ್ತದೆ ಒಂಜಿ ಎಲ್ಯ ಕ್ಯಾಮರೋಡು ಒಂಜಿ ಎಲ್ಯ ಮೊಬೈಲ್ ಪಟ ದೆತ್ತೊಂದು ಅವೇನ ಮಾತ ಸಾಧಾರಣ ಮಾತೆರೆಗಿಲ್ಲ ಕಡಪಡೊಂದು ಮತ ಇತ್ತನಂಚಿತ್ತನ ಬಾಲೆ ಐದು ಪಕ್ಕ ಎಂಕಲ್ನ ಒಟ್ಟುಗು ಆರು ಜಾತಿಲೆ ಆಗಲು ಇಂದು ನಮ್ಮ ದೇವಾಡಿಗೇರು ಆ ದೇವಾಡಿಗೇರಿಂದ ಅಂಡಲ ದೇವ ಎಂಕಲ್ನ ಒಟ್ಟಿಗೆ ಉಪ್ಪುನಾಗ ದೇವಾಡಿಗೇರಿಂದ ಪನ್ಪುನಂಚೆತ್ತನ ಏರ್ಲ ಪಣೊಂದುಜ್ಜಾನು ಅವ ಅಕಲ್ನೇ ಬಾಲೆ ಆದ ಉಪ್ಪು ಒಂದು ಪಣೊಂದು ಇತ್ತೀನಿ ಎಂಕಲ್ನ ಒಟ್ಟಿಗೆ ಅಂಚ ಇತ್ತೀನಿ ತಿರಿತ ಬೇಲೆ ಮಲ್ತೊಂದ ಅವು ಒಂದು ಮತ ಮಲ್ತೊಂದು ಮತ ಪಟ ಮತ ದೆತ್ತೊಂದು ಒಲ್ತುಡ್ದು ಓಡಿಗಿಲ್ಲ ಬರೊಂದು ಮತ ಇತ್ತನಂಚೆತ್ತನ ಬಾಲೆ. ಆತ ಒಂಜಿ ಒಮ್ಮತ್ತಡಿ ಇತ್ತದು ಎಂಕಲ್ನ ಇಲ್ಲಲ್ಲ ಮತ ಇತ್ತದು ಅಕಲ್ನ ಇಲ್ಲಡೆ ಎಂಕುಲ್ಲ ಮತ ಪೋದು ಒಂಜಿ ಸಂಬಂಧದ ಲೆಕ್ಕ ಇತ್ತನಂಚೆತ್ತನ ಬಾಲೆಗೆ ದೇವರು ಒಂಜಿ ಆ ದೈವಲ್ಲ ಮತ ಏಳ್ ಕಡಲ್ದ ಬಿದಾಯಿ ದಂಡದ ರಾಜುಗಳು ಹೋದು ಬೆನ್ಪುನಂಚೆತ್ತನ ಒಂಜಿ ಆ ವಿಚಾರವನ್ನು ದೇವರು ಕೊಡ್ತೀರಿ ಅಲ್ಪ ಎಡ್ಡೆಡ್ ಬೆಂದದು ಪೊರ್ಲುಡು ಇಲ್ಲು ಮಡಸ್ಥಾನ ತೂವೊಂದು ಮತ ಐತ ಇಡೇಟ್ ಆ ಬೆನ್ಪುನೆತ್ತ ಇಡೇಟ್ ಚಿತ್ರೀಕರಣ ಮತ ಮಲ್ತದು ಐತ ಇಡೇಟ್ಲ ಈ ಗಗ್ಗರ ಅಂದು ಪನ್ಪುನಂಚೆತ್ತನ ಚಾನಲ್ ಒರಿಪೆರೆ ಪಾಡದು ಅಲ್ಪ ಬೆಂದದು ಮುಲ್ಪ ನೆಕ್ಕು ಪಾಡದು ದುಡ್ಡು ಖರ್ಚಿ ಮತ ಮಲ್ತದು ಇಂದೇನು ಮಾತ ನಮ್ಮ ಸಮಾಜಕ್ಕೂ ತೆರಿಯೋಡು ದೈವ ದೇವರ ದಾದಂದ ಪನ್ಪುನಂಚೆತ್ತನ ಗೊತ್ತಾವಡಂದು ಪನ್ಪುನಂಚೆತ್ತನ ನಿರೀಕ್ಷೆಗೆ ಪಾಡದು ನೀನು ಮಾತ ಈತ ಮಾತ ಮಲ್ತೊಂದು ಬೈದಡ ಬಾಲೆ ಈ ಖಾಲಿ ನಮ್ಮ ತುಳುನಾಡದ ಅಂದತ್ತು ಮಲಯಾಳ ಸೀಮೆ ಕೇರಳದ ಬತ್ತಿನ ಉಡುಪಿ ಕುಂದಾಪುರ ಮುಟ್ಟೋಗುಲ ಒಲ್ಪೊಲ್ಪ ದೈವ ದೇವರನ ದಾನೆ ಮತ್ತ ಒಲ್ಪೊಲ್ಪದ ಕಟ್ಲೆ ಎಂಚ ದಾನೆ ಅಲ್ಪದ ಆ ಊರ್ದ ಪದ್ಧತಿ ಎಂಚ ಅಂದ್ ಪಂಡದು ಈ ನಮ್ಮ ಚಾನಲ್ ಇತನೆಟ್ಟಲ ತೋಜೊಂದುಂಡು ತೂವೊಂದುಲ್ಲ ತೂವೊಂದುಲ್ಲರೆ ನಾನಾತು ತೂದು ನೆಕ್ ಆಶೀರ್ವಾದ ನೆಕಲ್ನ ಉಪ್ಪಡೆ ನಾನಾತು ಪ್ರೋತ್ಸಾಹ ಕೊರ್ಲೆ ನನಮಿತ್ತಗಲ ಆ ಬಾಲೆಗ್ ಚಿತ್ತನ ಸೇವೆ ಮಲ್ಪುನ ಚಿತ್ರ ಭಾಗ್ಯನ್ನ ಯೋಗನ್ನ ನಮ್ಮ ತುಳುನಾಡದ ದೈವ ದೇವರು ಆ ಪದ್ನಾಜಿ ಕಟ್ಲೆ ಆ ಗಗ್ಗರದ ಒಂಜಿ ಸ್ವರ ಎಂಚ ನಾಲ್ರಾಜುಳ್ಳ ಕೇಂಡ ಅವೇ ಪ್ರಕಾರವಾದ ನನಮಿತ್ತಗಲ ಈ ಗಗ್ಗರ ಪನ್ಪುನಂಚತ್ರ ಇಂದು ನನಾತ್ ನಾಲ್ರಾಜುಳ್ಳ ಮೆರೆಪುಲೆಕ ಮಲ್ಪಾವೆ.